ಅರುಣ ಪಂಡಂಜಿ ಅರುಣ್ ಆಯ್ತು ಅರುಣ್ ಲೆಪ್ಪಡದ್ದು ಮರ್ಯಾದೆ ನೋಡಿ ಇರೇಗ ಹೊರ ಜೀವನನೇ ಬರ್ಚಿಂದವ್ರ ರಾಪುಜ ಅಂಚಾತಿ ಜಿರಿ ಅದೇ ಅವಳು ಹುಟ್ಟದ ಬೊಕ್ಕ ಬೊಕ್ಕ ಇಲ್ಲ ಇಲ್ಲ ಕೊನೆ ಮಾರೆ ಬೊಕ್ಕ ಇಲ್ಲ 15 ದಿನ ಎದ್ದು ನೋಡ್ದು ಬೊಕ್ಕ 14 ತೊಟಿಲ್ ಪಾಡ ಮಾರ್ರೆ ಕಲಾವಿದರು ರಡ್ಡು ನಮ್ಮನೆ ಕಲಾವಿದರು ಕೊಂಚ ಅದ್ಭುತ ಕಲಾವಿದರು ಕೊಂಚ ಅರ್ಬುದ ಕರೆಕ್ಟ್ ಯಪ್ಪ ವಾಡೇಟಿಗೆ 29 ಎನ್ನಲ್ಲ 29 ಹೋಗಿ ಎಲ್ಲ 29 ತಾರೀಕು 10 ಏಜ್ ಬಂದು 29 ಏಜ್ ಎಲ್ಲ ಕಣ್ಣು ಕುಡದಿನೇ ಇವ ನೋಡಿ ಮಾತ್ರ 43 ಜನ ಮೋನೆ ನೆರಿ ಉಂಡಿ ಐಕ್ಯತೆ ಗಡ್ಡದಿತಿ ನೀರು ತೇಜಿರ್ ಬರ್ತದೆ ನಮ್ಮ ಬೇನೆ ಮೇಜರ್ ತಚ್ಕೊಂಡು ನಾನು ನಮ್ಮ ರಡ್ಡರೆ 3 ಗಂಟೆ ಹೊತ್ತು ನೆಟ್ಟು ನಮ್ಮ ಬೇನೆ ಬೇಜಾರು ಗೊತ್ತಿರ ಅಲ್ಲ ನಮ್ಮ ತೆಲಿಪೋಡು ಬಲಿಪೋಡು 3 ಗಂಟೆ ಬಿಟ್ಟು ಎಂಟರ್ಟೈನ್ಮೆಂಟ್ ಕೊಡು ಆನುಲಿಗೆ 8 ಗಂಟೆದ ನಿದ್ರೆ ಬೋಡಿ 7 ಗಂಟೆದ ಪುಂಡುಲಿಗೆ 6 ಗಂಟೆದ ಹೌದೇ ಅವ್ರು 2 ಗಂಟೆ ಬೇಗ ಕಾಂಡೆ ಅಡಿಗೆ ಬಿಡಕ ಗಾಂಧೀಜಿ ವಾಚಿತಿ ಕಾಂತೆ ఒక సొంటడు వాచిచ్చారున ఆరు వాచితో నాకు ఇంచ తూపుని ఇంచ గంటే తన నన్ను ఇంచ తూదు పనిపినారు ಇಂಚ ಗಂಟೆ ಎಲ್ಲ ತೂಪೇರ ತಿತ್ತೊಪ್ಪುನ ತಾರನ ಮುಲ್ಪ ಅಂತ್ಯ ಸೊಂಟಡಿಯ ಮುಲ್ಪೆ ಅಂತ್ಯ ಸೊಂಟಡಿಯ ಮುಲ್ಪೆ This program is brought to you by Karnataka Bank, ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ. Pure Masthi with Manju Rai. ಹಾಯ್ ಹಲೋ ನಮಸ್ಕಾರ. ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಇನ್ನಿತ ಎಪಿಸೋಡ್ಗೂ ಮಾತೆರೆಲ್ಲ ಸ್ವಾಗತ ಮಂತೊಂದುಲ್ಲ ನಮ್ಮ ಪ್ಯೂರ್ ಮಸ್ತಿಡ್ ಬೇತೆ ಬೇತೆ ಕಲಾವಿದರಲ್ಲಿ ತುಂಬತ್ತದು ನಮ್ಮ ಒಂಜಾತ್ ಪಾತ್ರ ಕತೆ ಇನ್ನಿತ ಈ ಒಂಜಿ ನಮ್ಮ ಎಪಿಸೋಡು ಸ್ಪೆಷಲ್ ಗೆಸ್ಟ್ ಆದ ಬೈದೇರು ನಮ್ಮೊಟ್ಟಿಗೂ ಆರು ಚಿತ್ರರಂಗ ಆದುಪಡು ನಾಟಕ ರಂಗ ಆದುಪಡು ಐಟ್ ಬಾರಿ ಪುಗರ್ಮೇನು ಪಡೆ ನಂಚಿತ್ತಿ ಕಲಾವಿದೆ ಅರೇನು ವೆಲ್ಕಮ್ ಮಲ್ಪ ನಂಚಿತ್ತಿ ಪೊರ್ತು ಅರುಣ್ ಚಂದ್ರ ಬಿಸಿರೋಡು ಕಾರ್ಯಕ್ರಮ ಸ್ವಾಗತ ನಿಖಿಲ ಸ್ವಾಗತ ಅರುಣ ಪಂಡಂಜಿ ಅರುಣ್ ಆಯ್ತು ಅರುಣ್ ಲೆಪ್ಪಡದ್ದು ಮರ್ಯಾದೆ ನೋಡಿ ಶುರು ಮಾಡ್ತು ಅರುಣೆ ಪಂಡ ಅಂಚತ್ತಿ ಅನೇನು ಅವ್ರಿಗೆ ಸ್ಪೆಷಲ್ ಬಂದಾಗ ಮೋನೆ ಒಂಚೂರು ಫುಲ್ ಚಟ್ಲಾಗ ಹೌದಾನೆ ವಿಜಯ್ ಸ್ಪೆಷಲ್ ಅಂದು ಸರಿ ಯಾವ ಅರುಣ ಒಂದು ಅತ್ತ ಅರುಣೇರು ಅಂಚ ಇರ್ನ ಅರುಣೇನ್ ಪುದಾರ್ ಎಂಜಿನ ಅರುಣಾಸುರನ ಅಂದು ಇಂಚದಿ ಅರುಣಾಸುರ ರಕ್ಕ ಸೆತ್ತು ಮಾರೆ ಅರುಣ್ ಚಂದ್ರ ಬಿಸಿರು ಅತ್ತ ಅವು ಅರುಣ ಆಯ್ತ ಅರ್ಥ ಅರುಣೆ ಬಣ್ಣದ ಸೂರ್ಯನ ಸಾರಥಿ ಅರುಣೆ ಬಣ್ಣ ಸೂರ್ಯನ ಸಾರಥಿ ಸೂರ್ಯ ಒಪ್ಪನಡು ತುಂಬು ಬಾನ ಕೆಂಪಾಪುನತೆ ಸೂರ್ಯ ಕಂತನಾಗ ಬಾನ ಕೆಂಪಾಪುನತೆ ಅವು ಅರುಣೋದಯ ಈ ರಂಚ ಕೆಂಪು ಕಂಪೇರ್ ಇಂಚಿನ ಮಾರ ಲೈಟ್ ಮಾಡ್ತಾನೆ ಕೆಂಪುದ ಅಂಚತ್ತೆ ಸುರುಕು ಬರ್ಪನ ಕೆಂಪು ಅವು ಅರುಣೆ ಅರುಣೋದಯ ಪಂಡ ಅರುಣೋದಯ ಪಂಡ ಸೂರ್ಯನ ಕೊನೊನ್ನಗ ಅದು ಸೂರ್ಯ ಲೆತಂದು ಪೋನಾಗ ಬರ್ಪನ ಸುರುಕೆ ಅವು ಉದಯಪ್ನೆ ಅರುಣೋದಯ ಸುರುಕು ಅರುಣೆ ಬರ್ಪನ ಬೊಕ್ಕ ಸೂರ್ಯ ಬರ್ಪನ ಅರುಣ ಚಂದ್ರೆ ಪಂಡ ಚಂದ್ರೆ ಬಣ್ಣದ ನವ್ವೆ ಇಂದಿ ಮೂನ್ ನಮ್ಮ ರಾತ್ರಿ ಕತ್ತಲೆ ತೋಜುನ ಅಮಾಸದ ಪಕ್ಕ ತೋಜವು ಕತ್ತಲೆ ಆತ ಅರುಣ ಚಂದ್ರ ಇರ್ನ ಅರುಣ್ ಚಂದ್ರ ಅಂದ್ರೆ ಅರುಣ್ ಚಂದ್ರ ಈರಿಗೆ ಅರುಣ ಸೂರ್ಯ ಅಂದಿ ಹೊಡಿತಾನೆ ಸೂರ್ಯ ತುಂಬತ್ತೆ ಬರ್ಪುನು ಚಂದ್ರ ತುಂಬ ಈರ್ ನೆಟ್ಟು ಎಪ್ಪರ ದುಂಬು ಬರ ಅರುಣ್ ಚಂದ್ರ ಪಪ್ಪ ಅಮ್ಮ ದೀತಿನ ಪುದರೆಂಕ್ ನಾನು ಆ ಕಡೆ ಕುಲ್ಲದೆ ಕೇಂದ್ರ ನ್ಯಾಯ ಅಂಚಿನ ಪುದರ್ದಿಯಾರ ತವೆ ಆಯ್ತಾ ಎಂಕ ಅರ್ಥ ಎಂಕ್ ಬನ್ನಗನೆ ಅನ ಬೇತೆ ಬೇತೆ ಅರ್ಥೋಲು ಪುಂಡತೆ ಅಂಚ ಅರುಣ ಚಂದ್ರ ಹೆಚ್ಚಿನ ಅಂಶ ಚಂದ್ರದ ದುಂಬು ಬರ್ಪನ ಬೋಲ್ಪ ಅದು ಪೋಡು ಚಂದ್ರೆ ಬನ್ನ ಚಂದ್ರದ ದುಂಬು ಬರ್ಪನ ಬೋಲ್ಪ ನಮ್ಮ ಅರುಣೆಲ್ಲ ತಂದು ಬರ್ಪಿನಿ ಸೂರ್ಯನ ಬೊಕ ಚಂದ್ರ ಇಂಚ ಬತ್ತಿ ಎಂಚಿನ ಬೇತೆ ಬಾತಿರ್ಲೆ ಮಾರೆ ಸೂರ್ಯ ಅರುಣನ್ಲೆ ತೊಂದು ಬರ್ಪುನು ಅರುಣೆ ಸೂರ್ಯನ್ಲೆ ಬರ್ಪುನು ಅರುಣ ಚಂದ್ರ ಎಂಚ ಬತ್ತನಂದು ಅರುಣ ಚಂದ್ರ ಅವು ಹೆಂಗ್ ಜ್ಞಾನಪ್ಪ ಎಲ್ಲಿ ಎತ್ತಿ ಇತ್ತೆ ಮಲ್ಲ ತರತೆ ಮಾರ ಇತ್ತೆ ಐತೆ ಅರ್ಥ ಗೊತ್ತು ಮಲ್ಲ ಬಕ್ಕ ಪುರ ಆಧಾರ್ ಕಾರ್ಡ್ ಪುರ ಪುದರ್ ಪೂದಾತನತೆ ನನ್ನದು ಆದಾನ್ ಪೆರ್ ಲಾಪಿಜವು ಏನನ್ನು ತೊಟ್ಟಿಲು ಬಣ್ಣ ಹಿಂಗೆ ಗೊತ್ತಿತ್ತು ನಾ ಪಂತು ಅವು ಬೊಚ್ಚವು ಪುದ ಬೇತೆ ದೀಲಿ ಮಂಜು ಪನ್ಪುನೆ ಕೇಳ್ವಿ ಎಂದು ಬಂದ ಹಿಂಗೆ ನಂಗೆ ಕನಗಟ್ಟದಿತ್ತನ ಅರ್ಥ ಗೊತ್ತಿದ್ದೆ ಪುದರ್ ದೀಪನೆ ಮಾರ್ರೆ ನಮ್ಮ ಫಾಲೋ ಪೋಡ ಕೇಳಿ ಫೋನಿನ್ ಎರಡು ಮೊಬೈಲ್ 50 ಇಂಜಿನ ಕೌನ್ ಮನೆ ಕರಡು ಬತ್ತೀನಿ ಆವಡು ಓಣಿ ಪುದರ್ ದೀತೇರೆ ಉಂಡದ ಯಾನಿರ ನೆಂಚಲೆ ಪೋಡು ಚಂದ್ರ ಲೆಪ್ಪೋಡು ಅರುಣೆ ಲೆಪ್ಪೋಡು ಸೂರ್ಯ ಬಡ್ಚಿ ಎಂಚಲ ಲೆಪ್ಪುಲಿ ಅರುಣೆರೆ ಲೆಪ್ಪುಲಿ ಅರುಣೆರೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಒಂದು ಈರು ನಮ್ಮ ಕಾರ್ಯಕ್ರಮ ಬೈದಾರು ಅಂತ ಬತ್ತದು ಇತ್ತು ಒಂಜಾತ ಪಾತ್ರ ಕತೆ ಪಾತ್ರ ಉಂಡು ಅಂತ ಸುರುಕು ನಮ್ಮ ಇರ್ನ ಬಾಲ್ಯ ಬಣ್ಣ ಎಲ್ಲೆತ್ತೆ ಅವಾಗ
ಎಲ್ಲ ಪುದರ್ ದಿನ ಟೈಮ್ ಹಿಡಿದು ದಿನ ಟೈಮ್ ಹಿಡಿದು ಐದು ಬಕ್ಕ ಅಪಗ ನೆನಪಿದ್ದೆ ನೆಂಚೆತ್ತೆ ಬಂಡದ ಐದಕ್ಕ ಶಾಲೆ 5 ವರ್ಷಕ್ಕೆ ಶಾಲೆ ಹೋಯ್ ಶಾಲೆ ಕಲ್ತೀನಿ ಒಡಂಗ ಫ್ರೆಂಡ್ 5 ವರ್ಷ ಹಿಡ್ದಾಯಿ పోయి ನೀರು 5 ವರ್ಷ అనగానే ಒಂದನೇ ಕ್ಲಾಸ್ ಹೋಗ್ನತಿ 5 ವರ್ಷ ಪೂಜಾ ಎಂಕ 5 ವರ್ಷ అనగానే ನಾನು ಒಂದನೇ ಕ್ಲಾಸ್ ಸೇರ್ಪದಿರಿ ನಾನು ಗೊತ್ತಾನತಿ ಅಂಚೆ ಎನ್ನ ಪ್ರಾಥಮಿಕ ಶಿಕ್ಷಣ ಇನ್ಫೆಂಟ್ ಜಸ್ ಬೊಡಂಗ ಅప్పుడు ಅಂಡ್ ಈ ರೋಲ್ ಪುಟ್ಟದಿನಿ ಅವಳು ಆಸ್ಪತ್ರೆ ಅತ್ತಿ ಪ್ಲೇಂದು ಆಸ್ಪತ್ರೆ ಇರಬಹುದು ಪುಟ್ಟದ ಬೈದಿದೆ ಇರ ಪ್ಲೇಸ್ ಬಿ ಸಿ ರೋಡ್ ಆಸ್ಪತ್ರೆ ಬಿ ಸಿ ರೋಡ್ ಆಸ್ಪತ್ರೆ ಲಾವಣ್ಯ ನರ್ಸಿಂಗ್ ಹೋಮ್ ಬಂದದ್ದು ಪುಟ್ಟದಿಗೆ ಆಸ್ಪತ್ರೆ ಅವಳು ಪುಟ್ಟದ ಬೊಕ್ಕ ಒಕ್ಕ ಇಲ್ಲ ಕೊನೆ ಮಾರೆ ಬೊಕ್ಕ ಇಲ್ಲ 15 ದಿನ ಎದ್ದು ನೋಡಿದ ಬೊಕ್ಕ 14 ತೊಟಿಲ್ ಪಾಡ ಮಾರೆ 40 ದಿನ ಕಾಪಾಡದ 14 ಎಂಚಿ ನಾವು ಇದು ಲಾವಣ್ಯ ನರಸಿಂಹ ಮೃದು 14 ಇದೆ ಇಲ್ಲದೆಲ್ಲ ಇಲ್ಲಿ ತಂಪೋಯ್ರು ಎಲ್ಲಿಡೆ ಐದು ತೊಟಿಲ್ ಬಾಡಿಯರು ತೊಟಿಲ್ ಬಾಡಿದ ಐದಕ್ಕ ಮಲ್ಲಯ ಐದಕ್ಕ ತೊಟಿಲ್ ಮಲ್ಲಯ ನತ್ತಿ ಎಂಚಿನೇ ರೋಬೋಟ್ ಅವು ಅಂಚೆ ತೊಟಿಲ್ ಬಾಡಿರ ಐದಕ್ಕ ಮಲ್ಲಯ ಐದಕ್ಕ ಅವೇ ಪ್ರಾಥಮಿಕ ಶಿಕ್ಷಣ ಬಣಂಕ ಬಿಡ್ದಂತೆ ಹೈಸ್ಕೂಲ್ ಶಿಕ್ಷಣ ನೇಕಪುರ ಹೋದ ಜರ ಎಲ್ಲಿ ಪುನಗ ಅಂಗನವಾಡಿ ಪೂಜಿತ್ತೆ ಮರತಾರೆ ಅಂಗನವಾಡಿ ಅದ ಅಪ್ಪಗ ಬಾಲವಾಡಿ ಬೊಕ್ಕ ಅಂಗನವಾಡಿ ಅಯ್ಯ ಅಂದ ಗೊತ್ತು ಜೇನು ಯಾನ ಫೋನಾಗ ಬಾಲವಾಡಿ ಹತ್ತಿ ಅವು ಸೇಮಾ ಬಾಲವಾಡಿ ಬಾಲ ಎಲ್ಲಿ ಬಾಲೆ ಬಾಲೆ ಬಾಲವಾಡಿ ಬೀಚ್ ರೋಡ್ ಅಂದು ಅಂಗನವಾಡಿ ಬಾಲವಾಡಿ ಪುರ ಒಂಜಾಪು ಇತ್ತೆ ಮಾಂಟೆಸರಿ ಎಲಿಮೆಂಟ್ಸ್ ಬೇತೆ ಬೇತೆ ಬರ್ತನತೆ ಅವು ಇಂಜಿನ ಮಾಂಟೆಸರಿ ಎಲಿಮೆಂಟ್ಸ್ ಮಾಂಟೆಸರಿ ಪಂಡ ಅವು ಅಂಗನವಾಡಿ ಬಾಲವಾಡಿ ಅಂಚ ದುಂಬುವಾಡಿ ಗೈಡಿ ಅಂಚಿನ ಬರ್ತೈತೆ ಅಂಚ ಬೀಚ್ ರೋಡ್ ಓ ಅಂಗನವಾಡಿ ಈರು ಮೊಡಂಕ ಪುಡ್ದು ಅಂಗನವಾಡಿಗೆ ಬೀಚ್ ರೋಡ್ಗೆ ಹೋಗ್ತೀನಿ ಮೊಡಂಕ ಬತ್ತೆ ತುಂಬ ಅಂಕಲ್ನಲ್ಲಿ ಬೀಚ್ ರೋಡ್ ಎತ್ತೀನಿ ಮೊಡಂಕ ಬೊಕ್ಕ ಬರ್ತೀನಿ ಅಂಕಲ್ ಅಂಗನವಾಡಿಗೆ ಬರ್ರೆ ಅತ್ತು ಶಾಲೆ ಇಂದು ನಮ್ಮ ಪ್ರೈಮರಿ ಎಜುಕೇಷನ್ ಅದಕ್ಕೋಸ್ಕರ ಮೊಡಂಕ ಬರ್ತೀನಿ ಇರ್ನ ಎಜುಕೇಷನ್ಗೋಸ್ಕರನೇ ಮೊಡಂಕಪ್ಪ ಬರ್ತೀನಿ ಅಂದಂದು ಮೊಡಂಕಪ್ಪ ಬರ್ತೀನಿ ಎನ್ನ ಎಜುಕೇಷನ್ಗೋಸ್ಕರ ಹತ್ತು ಮಾರೆ ನಾನು ದಾಯಿ ತರ ತಿನ್ಕೊಂಡು ಮಾರೆ ಮೊಡಂಕಪ್ಪಗೆ ದಾಯ ಪೋಯಿನಿ ಮಾರೆ ಮೊಡಂಕಪ್ಪು ದಾಯ ಪೋಯಿನಿ ಇರ್ನ ಇಲ್ಲಿ ಕರೆಕ್ಟ್ ಓಲು ಎನ್ನ ಇಲ್ಲಕ್ಕೆ ಇತ್ತೆ ಕರೆಕ್ಟ್ ಪರಂಗಿ ಬಿಟ್ಟು ಮಾರಿಕೊಳ್ಳ ಸುರು ಡಿಸೈಡ್ ಅಲ್ಲಿ ಇರ್ನ ಇಲ್ಲ ಓಲು ಎನ್ನ ಇಲ್ಲಿ ಫಸ್ಟ್ಗೆ ಇರ್ತೀನಿ ಬಿ ಸಿ ರೋಡ್ ಬೈಪಾಸ್ ಇರ್ತೀನಿ ಐದು ಬೊಕ್ಕ ಬಾಡಿಗೆ ದಿಲ್ಲಲ್ಲಿ ಮೊಡಂಕಾಪುಡು ಇತ್ತ ಐದು ಒಂದು ಬಿ ಸಿ ರೋಡ್ ಅಂಡರ್ ಪಾಸ್ ಅಂಡರ್ ಪಾಸ್ ಎಂಚಿನಿ ಅಂಡರ್ ಪಾಸ್ ತಲ್ಪತ್ತಿ ಇಲ್ಲಲ್ಲಿ ಇತ್ತ ಎಂಕುಲು ಬೈಪಾಸ್ ಅಂದೇಟೆ ಈ ಒಂಜಿ ಇಂಚಿ ಪೋಪುಂಡು ನಮ್ಮ ಬಂಟ್ವಾಳ ಸೈಡ್ ಪೋಪುನ ಅಡೆಗೆ ಬೈಪಾಸ್ ಅಂತ ನಾರಾಯಣ ಗುರು ಒಂದು ಹಾಲ್ ಉಂಟು ಲೆಫ್ಟ್ ಸೈಡ್ ಲೆಫ್ಟ್ ಸೈಡ್ ಐತ ಕೈತಲ್ಲಿ ಐದು ಪಕ್ಕ ಮೊಡಂಕಾಪು ಕೈತಲ್ಲಿ ಐದು ಪಕ್ಕ ಇಡೆ ಬಿ ಸಿ ರೋಡ್ ಇಡೆ ಪರಂಗಿಪೇಟೆ ಬ್ರಹ್ಮರ್ಗೊಟ್ಲು ಐದು ಪಕ್ಕ ಪರಂಗಿಪೇಟೆ ಇತ್ತೆ ಪರಂಗ ಅಲ್ಲ ನಂಚ ಅವು ಒಪ್ಪಡಗೆ ನೋಡುದು ಅದೊಂದು ಪರಂಗಿಪೇಟೆ ಸ್ವಂತ ಇಲ್ವಂತ ಹಿಂಗು ಅಂದ ಜಾಗದ ಸ್ವಂತ ಇಲ್ವಂತ ಅಂಗನವಾಡಿ ಮೂಲು ಬಿ ಸಿ ರೋಡ್ 8ನೇ ಕ್ಲಾಸ್ ಮಟ್ಟ ಅಂಗನವಾಡಿ ಬರ್ತಾರೆ ಎಂಚಿನಿ ಅಂಗನವಾಡಿ 8ನೇ ಕ್ಲಾಸ್ ಪಡ್ದು ಉಂಡ 2 ವರ್ಷ 3 ವರ್ಷ ಬರ್ತಾರೆ ಹೌದಲ್ಲ ಇತ್ತೆ ಉಂಡೆ ಆಕ್ಚುಲಿ ಗೊತ್ತುಂಡೆ M1 M2 M3 ಇನ್ ಪಂಡದು ಅಂಗನವಾಡಿ ಬೇತೆ ಬೇತೆ ಉಂಡು ಇತ್ತೆ ಈರ 5 ವರ್ಷ ಪಾಡ್ದೇನತೆ ಇತ್ತೆ 2 ವರ್ಷ ಪಾಡ್ಬೇರು 2 ವರ್ಷ 1 ವರ್ಷ ಪಾಡ್ಬೇರು ಅಂದ ಮುರಣಿ ಮುಲ್ತು ಲೇಡಿ ಕ್ವಶನ್ ಸೀದಾ ಗೊಂದು ಪಾಡ್ದೇರು ತೊಟಿಲ್ಗ ಅತ್ ಶಾಲೆಗ ಇರಾಗ ಇತ್ತೆದ ಎಜುಕೇಶನ್ ಫ್ರಂಚ ಪುಟ್ಟಿ ಗುಡ್ಲೆ ಕಲ್ಪೋಡು ಅಂಚ ಯಾನ್ ಓಲಿತ್ತೆ ಅವೇ ಪರ್ದು ತೂಪುನಾಗ ಅತ್ತ ದುಂಬು ಅಂಗನವಾಡಿ ಬಿ ಸಿ ರೋಡ್ ಅಂಗನವಾಡಿ ಅಂಡ್ ಬಿ ಸಿ ರೋಡ್ ಅಂಗನವಾಡಿ ಅಂಡ್ ಐದು ಪಕ್ಕ ಬೊಡಂಕಾಪುಡು ಪ್ರಾಥಮಿಕ ಶಿಕ್ಷಣ ಐದಕ್ಕ ಹೈಸ್ಕೂಲ್ ಅವಲಿ ಬೊಡಂಕಾಪುಡು ಐದು ಸ್ಟಡೀಸ್ ಬರ ಎಂಚ ಸ್ಕೂಲಿಂಗ್ ಸ್ಟಡೀಸ್ ತೊಂದರೆ ಜಡ್ ಎತ್ತು ನೆನ್ನ ವೈಟ್ಲ ನೀಕಲ್ ಈರೆ ಪನೊಂತುನೆ ಅಡ ಅತ್ತಕಲ್ ಮೂಲ ಪೇರೆಂಟ್ಸ್ ನಕಲ್ ಪನೊಂತೆರ ಟೀಚರ್ಸ್ ನಕಲ್ ತೀರ ಪನೊಂತೆರ ಈಗ ಮಾರ್ಕ್ಸ್ ಕಾರ್ಡ್ ತಿಕ್ಕುನದೆ ನಂದು ವೈಟ್ಲ ಫೈಲ್ ಆದಿಜ್ಜ ಬಕ ಕಾಲೇಜ್ ಫೈಲ್ ದುಂಬು ಎಲ್ಲ ಮಲ್ತೊಂದು ಜನತೆ ಫೈಲ್ ಮಲ್ ಪೆರ್ ಇಜ್ಜತೆ ಅವು ಇತ್ತೆ ಫೈಲ್ ಮಲ್ ಪೆರ್ ಇಜ್ಜಿ ದುಂಬು ಫೈಲ್ ಅನ್ನದ ನಾವೇ ಕ್ಲಾಸ್ ಕೂಡ ಕುಳ್ರೆ ಅಂಚ ಪಪ್ಪ ಮನ ಪುದರ್ ಎನ್ನ ಪಪ್ಪನ ಪುದರ್ ರಮೇಶ್ ಮಾಸ್ಟರ್ ಬರ್ದಾರು ಆರ್ಲ ನಾಟಕದ ಕಲಾವಿದೆ ರಮಾ ಬಿ ಸಿ ರೋಡ್ ಬಂಡದು ಆರು ಮಾಸ್ಟರ್ ಆತೆ ಮಾಸ್ಟರ್ ಓ ಸ್ಕೂಲ್ ಮಾಸ್ಟರ್ ಆಗಿತ್ತು ಆರು ಸುರುಕು ಮುಲ್ಪ ಗೋರಿಗುಡ್ಡೆ ಶಾಲೆಡ್ ಮಾಸ್ಟರ್ ಆದಿತ್ತು
ಅವು ಹಿಡಿದು ಬೊಕ್ಕ ಕೋಣಜೆಡ್ ಮಾಸ್ಟರ್ ಆಗಿದ್ದರು ಹಿಡಿದು ಬೊಕ್ಕ ಗೌರ್ಮೆಂಟಾ ಗೌರ್ಮೆಂಟ್ ಹಿಡಿದಕ್ಕ ಪುತ್ತೂರು ಮಂಜಲ್ ಭಟ್ಪು ಶಾಲೆಡ್ ಮಾಸ್ಟರ್ ಆಗಿದ್ರು VM ಸ್ಕೂಲ್ ಪಂಡದು ಮತ್ತು ಕಲ್ಪ ರಿಟೈರ್ಡ್ ಆಯ್ರು ಹಾಂ ಆಯ್ತಾ ಒಟ್ಟಿಗೂ ಕಲಾವಿದರು ಆಯ್ತು ಒಟ್ಟು ಕಲಾವಿದರು ಚಾಪರ್ಕ ತಂದು ಹೊಡಿತೀರು ದೇವದಾಸ್ ಕಾಪಿ ಗಾರ್ಡ್ನ ಟೀಮ್ ಹೊಡಿತಾರೆ ತಮ್ಮ ಬೇಸರ ಅರ್ನ ಬಗ್ಗೆ ಕೇಂದ್ರ ಬಟ್ ಈರು ಒಂಜಿ ಮಗೆ ಅಮ್ಮೇರನ ಬಗ್ಗೆ ಪನ್ಪುನ ಬಂದಾಗ ಒಂಜಿ ಖುಷಿತವಿ ಪೆರ್ಮೆ ಪಂಡ ಕಲಾವಿದೆ ಇರಡಕ್ಕೆ ನೋಡೊಂದಿಜ್ಜಿ ಈರು ಎಂಚ ಕಲಾವಿದ ಕಲಾಕ್ಷೇತ್ರಕ್ಕೆ ಬರ್ತಾರೆ ಅದನ್ನ ಕಲಾವಿದ ಎಂಚಾರ ಪಂಡ ಇರನ್ನ ನೆತ್ತೆರಡು ಉಂಡು ಎಂಜಿನ ಒಂದು ಕಲೆ ಅಂದೇಟೆ ಬೈದೇನೆ ಇಲ್ಲದ ತೊಟ್ಟಿಲ್ ಹಿಡಿದೆ ಬೈದೇನೆ ಅಂಚ ಸ್ಕೂಲ್ಡು ಪೂರ ಬಾರಿ ಹುಷಾರಿದ್ದಾರೆ ಪಪ್ಪನ ಸ್ಕೂಲ್ಡು ಕಲ್ತಿದ್ದಾರ ಹಾಂ ಅರ್ನ ಸ್ಕೂಲ್ಡು ಕಲ್ತಿಚ್ಚೆ ಅರ್ನ ಸ್ಕೂಲ್ಗೆ ನಾನು ಪಾಡ್ದಿಚ್ಚೆ ದೇಪನೆ ಮಸ್ತ್ ಕಲ್ಪೇನು ಮಸ್ತ್ ಕಲ್ಪೇಂದ ಕಲ್ಪವೇನು ಅಂಚ ತಾಲೇಜಿ ಯಾರು ಪಂಡ ದೂರ ಅರ್ನೊಟ್ಟಿಗೆ ಪೋಡತ್ತ ನಿಂಕ್ ಲಿತ್ತಿನಿ ಬಡಂಕ ಬಿಡತ್ತ ಅಂಚ ಇರೆಗ್ ಸ್ಕೂಲ್ ಡುಪ್ನಾಗ ಇರ ಇಂಚ ಆಕ್ಟಿವಿಟೀಸ್ ಪೂರ ಐತಲ್ಲ ಸ್ಕೂಲ್ ಡುಪ್ನಾಗ ಸ್ಕೂಲ್ದ ಟೈಮ್ ಪೂರ ನಾಟಕ ಬರ ಬಂತು ಅಂತ ಹಿಡಿದು ಬಕ್ಕ ಛದ್ಮವೇಷ ಸ್ಪರ್ಧೆ ಪ್ರತಿ ವರ್ಷ ಯಾನೇ ಪ್ರೈಸ್ ಹಾಕೊಂಡಿತ್ತೆ ಯಾಕೆನ್ನ ಪಪ್ಪ ಅಮ್ಮನ ಸಪೋರ್ಟ್ ಇತ್ತು ಅಂಚ ಛದ್ಮೇಶಡ್ ಇರ್ನ ಮಲ್ಲವೇಷ ಬಂಡ ಆಟ ಹತ್ತು ಮಾರೆ ಛದ್ಮವೇಷ ಸುರುತ್ತ ಛದ್ಮವೇಷ ಬಣ್ಣದ ಯಾನು ಸುರುಪಾಟಿ ಮಾಡಿದ್ರೆ ಟಿಪ್ಪು ಸುಲ್ತಾನ್ನ ಸುರು ಕಾಂಡೇನ್ ಇಂದು ಕಾಂಡೇನ ಎಲ್ಲಿ ಒಪ್ಪನಾಗನೆ ಫಸ್ಟ್ 5ನೇ ಕ್ಲಾಸ್ ರೂಪನಾಗ ಟಿಪ್ಪು ಸುಲ್ತಾನ್ನ ಸುರು ಇರ್ನ ರಂಗ ಪ್ರವೇಶ 5ನೇ ಕ್ಲಾಸ್ 5ನೇ ಕ್ಲಾಸ್ ಟಿಪ್ಪು ಸುಲ್ತಾನ್ನ ವೇಷ ಬಾಡಿ ಛದ್ಮವೇಷ ಅಂಚ ಐಟ್ ಫಸ್ಟ್ ಪ್ರೈಸ್ ಏನು ಒಂದು ದಾದ ಮಲ್ತಾರೆ ಬರ್ತದೆ ಅಲ್ಲೇ ತಲ್ವರ್ ದತ್ತೀನಿ ಇಂಚೆ ಪತ್ತೀನಿ ಆತೇನು ಟೀಚರ್ ನಾವು ಪೂರ ಹೊಡಿದ್ದೀರಿ ಇದ್ರದ್ದು ಅಂಚೆರಿ ಫಸ್ಟ್ ಕೊರ್ನಿ ಅಂಚ ಫಸ್ಟ್ ಕೊರ್ನ ಆತು ತಲ್ವಾರ್ಡ್ ತಲ್ವಾರ್ ದೆತ್ತೀನಿ ಇಂಚೆ ತೊಚ್ಪಾಯಿನಿ ಹೋಗು ಬಂದಿರ ಅದು ಖಾಲಿ ಆತಿ ಅಪ್ಪ ಛದ್ಮೇಶ್ವರದಲ್ಲ ಪಾತೆ ರಜ್ಜದೆ ಖಾಲಿ ಆ ಡ್ರೆಸ್ ಹಿಡಿದು ಖುಷಿ ಅವಳು ಐಕ್ ಫಸ್ಟ್ ಪ್ರೈಸ್ ತಿಕ್ಕಂಡು ಖಾಲಿ ಒಂಜಿ ನಿಮಿಷದ ಒಂದು ಡ್ಯೂರೇಷನು ಒಂದು ತಲ್ವಾರ್ ಉಲ್ತು ಬರ್ತದೆ ನೀನು ತಲ್ವಾರು ಮುಲ್ತು ಆಡ್ಸದ ಹಂಗಾಡ್ದು ಮಾರ್ರೆ ಬೀಚ್ ರೋಡ್ ಆಡ್ಸದ ಹಂಗೆ ಒಳ್ಳೆ ಆಡ್ಸಿತ್ತು ಅಲ್ಪ ತಲ್ವಾರ್ ಇತ್ತು ಅಂಚ ತಲ್ವಾರ್ ಪೆಟ್ಟಿಸ್ನಾಗ್ಲು ಕೊಡ್ತೀನಿ ತಲ್ವಾರ ಇಂಚಿನ ತಲ್ವಾರ್ ಡಮ್ಮಿ ತಲ್ವಾರ್ ಈರ ತಲ್ವಾರ್ ತೂತಾಕ್ಲೇ ಪೋಡಿಗೆ ಟೀಚರ್ನಾಕ್ಲೇ ನೀನು ಫಸ್ಟ್ ಬಂದಿರು ಅಂಚತ್ತಿ ವೇಷ ತೂತು ಖುಷಿ ಆತು ಗೊತ್ತಾನದ ಅಂಚ ಕೊರ್ನಿ ಪೋಡಿದು ದಲ ಕೊರ್ತೀನಿ ಆತದಲ್ಲ ತಲ್ವಾರ್ ಇಂಚ ತೋಚ್ಪಾಯಿ ಇಂಚ ಟಿಪ್ಪು ಸುಲ್ತಾನ್ ಡೈಲಾಗ್ ದಾಲೇಜ್ ಡೈಲಾಗ್ ಪೂರ ಪಂಟ್ರಿ ಐದು ಬಕ್ಕ ನೆಕ್ಸ್ಟ್ ಏನು 5ನೇ ಕ್ಲಾಸ್ ರೂಪನಾಗ ಐಟಿಂಗ್ ಪ್ರೈಸ್ ತಿಕ್ಕಿಜಾನ್ ಐಟಿ ಮಹಾತ್ಮ ಗಾಂಧಿ ಟಿಪ್ಪು ಸುಲ್ತಾನ್ ಅತ್ತಿ ಪನ್ಪುನ ಕೇಳಿ ನೀನು ತಲ್ವಾರ್ ಬೀರ ಕೊಡ್ತಾರೆ ತಲ್ವಾರ ಕೊರದಕ್ಕೆ ಬಾಡಿಗೆ ದತ್ತ ತಲ್ವಾರ 5 ಬಕ್ಕ ನೆಕ್ಸ್ಟ್ 5ನೇ ಕ್ಲಾಸ್ ಏನಟ್ಟಿ ಒಂದು ಎಂಜಿನ ಮಹಾತ್ಮ ಗಾಂಧೀಜಿನ ಛದ್ಮವೇಷ ಮಾಡಿದ್ದೇನೆ ತಲ್ವಾರ್ ಇಜ್ಜಾನ್ ಕೊರ್ಜೇರು ಅಂಚತ್ತು ಮಹಾತ್ಮ ಗಾಂಧೀಜಿನ ಒಂಜಿ ಮುಖವಾಡ ಇತ್ತು ನೇನಡ ಅರ್ಲಕನ ಡ್ರೆಸ್ ಪೂರ ಪಾಡ್ದಿತ್ತೇನು 5 ದಕ್ಕ ಮುಖವಾಡದ ಪಿರಿಯಡ್ ಪಿರ ಮೇಕಪ್ ಮಾಡಿದ್ದೀನಿ ಮೇಕಪ್ ಕಪ್ಪು ಗಿಪ್ಪು ಪೂರ ಮೇಕಪ್ ಅನ್ಪೇರೆ ಬಾರಿ ಆಸೆ ಅಲ್ಪ ದಾಯ ಮಾಡ್ತೀನಿ ನನಗೆ ಮೇಕಪ್ ಅನ್ಪುಗ ಒಂದು ಆಸೆ ಅವು ಎನ್ನ ದೋಸ್ತಿನ ಪೂರ ಉಳ್ಳಾಡ್ ಮೇಕಪ್ ಪೂರ ಮಲ್ಪಿ ಅಂಚ ಮುಖವಾಡ ತೋದು ಟೀಚರ್ ನಕ್ಲಿಗೆ ಬಾರಿ ಖುಷಿ ಆತಂದು ಬಾರಿ ಶೋಕ್ ತೋಜುನು ಈ ಡೇಟ್ ಒಂಜಿ ಕಪ್ಪು ತೋಜುನು ಅದು ಒಮ್ಮೆ ತೆಗಿಯಿಂದ ಬಂಡೇರು ದೆತ್ತೆ ಚೆಕ್ ಫಸ್ಟ್ ನಿತ್ತು ಮುಸುಂಡು ತೋದು ಗೆಟೌಟ್ ಬಂಡೇರು ಇರಬೇಕಾದ ಒಂದು ಮೇಕಪ್ ಮಾಡ್ಕೊಂಡು ಒಂಜಿ ಮೇಕಪ್ ಅನ್ನು ಒಂಜಿ ಅರ್ಬು ಅವಾಗ ಅತ್ತೆ ಮೋನೆಗೆ ಬಣ್ಣ ಪನ್ಕನಾಂಡು ಬರ್ಚಿ ಎಂಜಿನ ಅದೇ ಅರ್ಬುಂದು ಅಂದ ಅವು ಯಾನೆ ಬಂಡೈತೆ ಕೂಡ ಕಲಾವಿದರು ರಡ್ಡು ನಮ್ಮಿಂದ ಕಲಾವಿದರು ಇಲ್ಲ ಒಂಜಿ ಅದ್ಭುತ ಕಲಾವಿದರು ಒಂಜಿ ಅರ್ಬುದ ಕರೆಕ್ಟ್ ಅಂಚ ಐತೆ ಇಡೇಟ್ಲ ಮೇಕಪ್ ಮಂತ್ ಐಟ್ ಪೋನ್ ಗಾಂಧೀಜಿಗೆ ಒಂಜಿ ಪ್ರೈಸ್ ಸಿಕ್ಕಿச்சு ಪ್ರೈಸ್ ಗಾಂಧಿ ಕೋಲ್ ಬತ್ತೊಂದಾರ ಕೋಲ್ ಬತ್ತೊಂದೆ ಸೊಂಟೋಡು ವಾಚ್ ಕೋಲ್ ಎಂಚ ಬತ್ತೊಂದನಿ ಇಂಚ ತೀರ್ಥಗೆ ಇರ್ ಕೋಲ್ ಇಂಚ ಮಿತ್ತ ಬತ್ತೊಂಡಿರ್ತಾನೆ ಎಂಚಿನ ಯಾನ್ ಗಾಂಧೀಜಿ ಮನಕ್ಲು ಒನಕೆ ಒಬ್ಬ ಜರ್ಜಸ್ನಾಗಿ ಪೋಡಿದ್ವಿ ನೀನು ಫಸ್ಟ್ ಪೋ ಬಂತು ಸುರು ತಲ್ವಾರ್ ಬತ್ತೊಂಡ್ಲಕ್ಕ ಗಾಂಧೀಜಿ ಅಹಿಂಸವಾದಿ ಇಂಚ ಬತ್ತೊಂಡು ನಾನು ಹಿಂಸೆ ಇಂಚ ಬತ್ತೊಂದು ಸೊಂಟಗೆ ವಾಚಿಲ ದಿಕ್ಕದೆ ಗಾಂಧೀಜಿ ವಾಚಿ ದಿಕ್ಕ ಅಂತ ఒక ಸೊಂಟೋಡು ವಾಚ್ ಇಜ್ಜಾರ್ನ ಅಂತ ಆರು ವಾಚ್ ಕೈ ಕಟ್ಟೊಂದಿಜ್ಜಾನು ಸೊಂಟ ಇಂಚ ಕರೆಕ್ಟ್ ತುಲಿ ಅಬ್ಸರ್ವ್ ಆಗಲಿ ಅವು ವಾಕಿ ಟಾಕಿ ಎಂಚಿನ ಟ್ರಾಫಿಕ್ ಪೊಲೀಸ್ ಯಾರು ಹೆಚ್ಚಿನ ಪಾತಿರುವರು ಮೇರೆ ಮಂಜರೆ ಮೂಲು ವಾಚ್ ಕಟ್ಟು ನಿಂಚೆ ವಾಚ್ ಆರು ಸ್ವಲ್ಪ ವಾಚ್ ತಲಕನೆ ಒಂಜಿ ಗಂಟೆ ಇತ್ತು ನಾನು ಅಲ್ಪ ಆರು ವಾಚ್ ನಂಗೆ ಇಂಚ ತೂಪುನಿ ಇಂಚ ಗಂಟೆ ತಗೊಂಡು ನಾನು ಇಂಚ ತೂದು ಬಂದ್ಪಿನಿ ಆರು ಇಂಚ ಗಂಟೆ ಎಲ್ಲ ತೂಪೇರ ತಿರ್ತುಪ್ಪುನ ತಾರನ ಮುಲ್ಪ ಅಂಚೆ ಸೊಂಟಡಿ ಮುಲ್ಪೆ ಸುಂಟಡು ಮಾರೆ
ಎಂಚಿನ ಮಂಜಾರೆ ಹಾಂ ಇರೊಂಚೂರು ನೀರು ಬರಲೆ ದೇ ಎಂಕ ಬಾಜಲ್ಲ ಪೂಜಿ ಇದನ್ನೊಂದು ಒಬ್ಸರ್ವೇಷನ್ ಮನ್ಮನು ಒರಿ ವ್ಯಕ್ತಿ ಒಂಜಿ ಒಬ್ಸರ್ವೇಷನ್ ಪಂಡ ಇರ್ ಮೂಲ ದಾದನ ಹೊಡಿತೆ ನೀರು ದಾಪಣ ಪ್ರತಿ ಒಂಜಿ ಇಂಚು ನೀರು ಒಬ್ಸರ್ವ್ ಮಲ್ಪೋರ ಈತನ ಏರೆಗ್ಲ ಗೊತ್ತಪ್ಪ ಅಂದ್ರೆ ಗಾಂಧೀಜಿ ಒಂದು ವಾಚಿನ ಮೂಲ ಕಟ್ಟು ಚೆಕ್ ಬೊಕ್ಕ ಕಟ್ಬೇರು ಇರ್ ಒಂಜಿ ಗಾಂಧೀಜಿನ ಪ್ರೊಫೈಲ್ ಚೆಕ್ ಮಂತೂಲೆ ಹೋಯ್ತು ಫೇಸ್ಬುಕ್ ಫೇಸ್ಬುಕ್ ಇಜ್ಜರಿಯೇ ಗಾಂಧೀಜಿ ಪ್ರೊಫೈಲ್ ಹೋಯ್ತು ಚೆಕ್ ಒಂಜಿ ನೆಟ್ ಗೂಗಲ್ ಹೋದು ಗಾಂಧೀಜಿನ ಇಮೇಜ್ ಚೆಕ್ ಮನ್ಪುಲೆ ಅಪ್ಪ ಗೊಪ್ಪುಂಡು ಇಜ್ಜಪ್ಪ ಈರೆ ಪೊಕ್ಕಡೆ ಬಂದು ಟೈಮ್ ಇರೆ ಗೊತ್ತುಂಡು ಪೊಕ್ಕ ಇನ್ಫಾರ್ಮೇಶನ್ ಕಲೆಕ್ಟ್ ಮಾಡ್ಕೊಡದ ಹಾಂ ಅಂಚ ಆಜಿನೇಟ್ ಅಂಚ ಗಾಂಧೀಜಿ ಐದು ಪಕ್ಕ ಏಳ್ನೆಟ್ ಇಂದು ಅಂತೀನಿ ನಾನು ಏಳ್ನೆಟ್ ಇಜ್ಜಿ ಇಂದು 8ನೇ ಕ್ಲಾಸದು BR ಅಂಬೇಡ್ಕರ್ನದ್ದೆ ಐಕ್ಲ ಫಸ್ಟ್ ಪ್ರೈಸ್ ಏನು ಮಾಡು ಏಳಕ್ಕಿದ ಇಜ್ಜಿ ಏಳೆಟಪ್ಪಾಗ ಜದ್ವೇಷ ಮಲ್ತೀನಿ ನೆನಪಿದ್ದೆ ಅಂಕೆ ಎಂಜಿನ ಮಲ್ದೇನು ಗೊತ್ತು ಚಿಂಕ್ ಅಂಚ ಹುಷಾರಿದ್ದಾನೆ ಜ್ವರ ಮಿನಿ ಬಟ್ ಅಂಚಿನದೆಲ್ಲ ಸೀನ್ ಇಜ್ಜಾಂಡು ಅಂಚ ನೆನಪಿದ್ದೆ ಆತ ಇಂಕ್ ಅದೆಲ್ಲ ಮಂತುಪ್ಪೆ ಅಂಚ 5ನೇ ಕ್ಲಾಸ್ ಮಾತ್ರ ನೆನಪುಂಡು ದಯಪಂಡು ನಾನು ಇಲ್ಲಲ್ಲಿ ಒಂಜರ ಗಂಟೆ ಮೇಕಪ್ ಅದು ಇಲ್ಲಲ್ಲೇ ಹೋಗ್ತೀನಿ ನಾನು 5ನೇ ಕ್ಲಾಸ್ ಸುರುತ್ತಾತೆ ಸುರುತ್ತ ಇದು ಅಂಬೇಡ್ಕರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ನ ನೆಕ್ಲ ಪ್ರೈಸ್ ಫಸ್ಟ್ ಪ್ರೈಸ್ ಅವು ಎನ್ನನೇ ಸಿಲೆಕ್ಷನ್ ಯಾನೇ ದೂರ ಬಂತು ಯಾನೇ ಮಾಡ್ತೀನಿ ಆತ ನೆಟ್ ಡ್ರಾಮಾ ಸ್ಕಿಟ್ ಗಿಟ್ ದಾಲ್ ಮಲ್ದಿದ್ದಾರೆ ಸ್ಕಿಟ್ ಆ ಪಕ್ಕ ನೆಟ್ ಪ್ರೈಮರಿ ಸ್ಕೂಲ್ಡು ಡ್ರಾಮಾ ಮತ್ತು ನಿಂತರು ಹಿಲರಿ ಮಾಸ್ಟರ್ ಬಂದಿತ್ತೇರು ಆರೆ ಡ್ರಾಮಾ ಮತ್ತು ಬರೆದು ಎಂಕ್ ಮೇಯ್ನ್ ಪಾತ್ರ ಪ್ರಕರ ನಿಂತೇರು ಅಂಚ ಅವಾಗ ಹಿಡ್ದಕ್ಕ ಸ್ಕೂಲ್ ರತ್ನಾವಳಿ ಬಣ್ಣದ ಪೌರಾಣಿಕ ನಾಟಕ ಇತ್ತು ಐತಿಹಾಸಿಕ ನಾಟಕ ಐಟು ಒಂಜಿ ಸೀನ್ ಅದನ್ನು ಒಂಜಿ ಎಂದಿತ್ತು ಪಾತ್ರ ಇತ್ತು ಎಂಕ್ ದಾದ ಪಾತ್ರ ಒಂಜಿ ಸೈನಿಕನ ಪಾತ್ರ ಆತೆ ಐಟ್ಲ ತಲ್ವಾರ್ ಐಟ್ಲ ತಲ್ವಾರು ತಲ್ವಾರ್ ಏನನ್ನು ಬಿಡ್ತಿಚ್ಚಿ ಇರೇನು ಅರುಣ್ ಚಂದ್ರ ದೀಪನ ತಲ್ವಾರ್ ಚಂದ್ರ ದೀಪ ತಲ್ವಾರ್ ಚಂದ್ರ ಎಂಚಿನೇ ಹತ್ತಿರ ಒಂಜಿ ತಲ್ವಾರ್ ಒಂಜಿ ದಾದನ ತಲ್ವಾರ್ ದಾದನ ಒಂಜಿ ಅವಿನಾಭಾವ ಸಂಬಂಧ ನಾನು ಅದೇ ಅದು ಕೂಡ ದಯಪಡ ಪ್ರತಿಯೊಂದು ಎಟ್ಲ ಇರು ತಲ್ವಾರ್ ಸೈನಿಕರೆಲ್ಲ ತಲ್ವಾರ್ ಬದ ಒಪ್ಪೆರ ಮಾರ್ರೆ ಎಂಜಿನ ಕೋರ್ದಂಗ ಡುಪ್ಪುನ ಪಕ್ಕ ಸೈನಿಕರಿಗೆ ಈಟಿ ಬರ್ಚಿ ಬರ್ಚಿ ಬರ್ಜಿ ಬರ್ಜಿ ಬಜ್ಜಿ ತಿನ್ಪುನ ಅವು ಬುರ್ಜಿ ಈಟಿ ಗೊತ್ತಾನ ಅಂಚ ಚೂಪುನ ಅವು ಸೈನಿಕ ತಲ್ವಾರ್ ಬದ ಸೈನಿಕತಿ ಅನ್ ಸೇನಾಧಿಪತಿ ಅಂಚ ಬನ್ನಿ ಐದು ಪಕ್ಕ ಐದು ಪಕ್ಕ ಕಾಲೇಜ್ ನಾನು ಅಂತೀನಿ ಫ್ಯಾನ್ಸಿ ಡ್ರೆಸ್ ಮಾಡ್ತೀನಿ ನಾನು ಮೂಲ ಮಲ್ತಿದ್ದಾರ 10th 9th 10th ಎಂಕ್ 9th 10th ಮಲ್ದೆ ಬಟ್ ಹೆಂಗೆ ಪ್ರೈಸ್ ತಿಕ್ಕಿಜಂಡು ಸ್ವಾಮಿ ಏನು ನೆಡ್ಡೆ ಅದು ಜಂದ ಅದನ್ನು ಪ್ರತಿ ವರ್ಷದಲ್ಲಿ ಎಂಕೆ ತಿಕ್ಕೊಡು ತಾನೆ ಅಂಚದಲ್ಲ ಬಾಕಿ ಸ್ಟೂಡೆಂಟ್ ಟ್ಯಾಲೆಂಟ್ ಉಪ್ಪುಜಾರ 9th ದಾನೆ ತೆಗೆದಿದ್ದಿ 9th ದಾನೆ ತೆಗಿಜಿ ಮುಂದೆ ಏನು ನೆಡ್ಡೆ ಅದು ನಾನು ಫ್ಯಾನ್ಸಿ ಡ್ರೆಸ್ ಚೂಸ್ ಮಾಡ್ತೀನ ವಸ್ತು ಸರಿ ಇಜ್ಜಂಡು ಮಾಮೂಲಿ ಅದೇನು ಫ್ಯಾನ್ಸಿ ಡ್ರೆಸ್ದ ವಸ್ತುನ ಚೂಸ್ ಮಾಡ್ತೆ ಅಂಚೆ ಹೆಂಗೆ ಅದನ್ನು ತೆಗಿ ನೆನಪಿಜ್ಜಿ ಒಬ್ಬೊಂದು ಮಲ್ದೆ ಅಂದು ಐದು ಕಾಲೇಜಿನ ಮಲ್ದೆ ಕಾಲೇಜಿದು ಪಿ ಯು ಸಿ ಒಡೆ ನೀರು SVS ಕಾಲೇಜ್ ಬಂಟ್ವಾಳ ಟರ್ನಡ್ ಟರ್ನಡ್ ರೈಟ್ ಸೈಡ್ ಮಿತ್ ಬೆದ್ರಾಬಪ್ಪನ ರೋಡ್ ಬೆದ್ರಾಬಪ್ಪ ಅಂತ ಅಂಚ ಬಂಟ್ವಾಳ ಹಿಡ್ದು ಅಂದ್ ಬಂಟ್ವಾಳ ಹಿಡ್ದು ಅಲ್ಪ ಏನು PUC ಇನ್ನೂ ಫ್ಯಾನ್ಸಿ ಡ್ರೆಸ್ ಮಾಡಿದೆ ನೆಂಚಿನ ಚಾರ್ಟೆಡ್ ಹಾಕೊಂಡು ಒಂಜಿ ಬರ್ಪುನದ ದೇವೇರನ್ ಅವು ಹಿರೇಕಾಕಲ್ನ ಗುರ್ತ ಉಂಡ ಏನ ಅಕ್ಕಲ್ನ ಗುರ್ತ ಉಂಡ ತೂದು ಗೊತ್ತಿಜ್ಜ ನಮ್ಮ ತೂದು ಕಲ್ತು ಇಂಚದಲ್ಲ ಕನೆಕ್ಷನ್ ಇಜ್ಜಿ ಕನೆಕ್ಷನ್ ದಾಲ ಇಜ್ಜಿ ಕನೆಕ್ಷನ್ ಅತ್ತಿ ಪಂಡ ಅಕಲ್ನ ಗುರ್ತದಲ್ಲ ಇಜ್ಜಿ ಅಂಚದಲ್ಲ ಇಜ್ಜಿ ಅಕ್ಲಿನ ತೂದು ಅನಕ್ ಸರಿಗೆ ಪುರ ಪಾಡ್ಬೇರತ ಸರಿಗೆ ಪಾಡ್ದಾರ ಸರಿಗೆ ಪುರ ಪಾಡ್ದ ಸೆಟ್ಟಿಂಗ್ ಪಡ ಸರಿಗೆ ಬಂದು ಕುತ್ತುದು ಸರಿಗೆ ಪಾಡ್ದಿನ ಒಂದು ಸೆಟ್ಟಿಂಗ್ ಪುರ ಮಂದಿತ್ತೆ ಅಂಚ ಈರೆ ಮಲ್ತೀನಿ ಅವು ಎಣ್ಣೆ ಮಲ್ತೀನಿ ಬಾರಿ ಲೈಕ್ ಆಗಿತ್ತು ನಾವು ಅಂಚ ಐದು ಪಕ್ಕ ಡೈರೆಕ್ಟ್ ಮಾಸ್ಟರ್ನ ಚಾಟಿಪುರ ಹಾಕೊಂಡು ಐದು ಪಕ್ಕ ಕಾಲೇಜ್ ರೂಪನಾಗ ಕಾಪಿ ಕಾರ್ಡ್ ಮಾಸ್ಟರ್ನ ಟೀಮ್ ಜಾಯ್ನ್ ಆಯ್ಯ ಕಾಲೇಜ್ ರೂಪನಾಗನೇ ಜಾಯ್ನ್ ಆಗ್ತಾರ ಕಾಲೇಜ್ ರೂಪನಾನೆ ಜಾಯ್ನ್ ಆಗ್ತೇನೆ ಅವ್ರು SCS ರೂಪನಾಗ SPS ರೂಪನ SCS ಹಾಸ್ಪಿಟಲ್ ಸೀಕ ಇಂಕ ಕಾಲೇಜ್ ಏನು ಕಲ್ಪೇರಿ ಯಾವತ್ತು SCS ರೂಪನ ಏನೇ ಅಂದು ಪಲ್ಲಿ ಅಂಚ ವೆರಿ ಗುಡ್ ಅಂಚ ಐದು ಕಾಲೇಜ್ ಅವಲೆ ಏನೈತೆ ಕಾಲೇಜ್ ಅವಲೆ ಬಂಟ್ವಾಲಡಿ ಎಂಚ ಇರೆ ಗಾಡಿಗೆ ಕನೆಕ್ಷನ್ ಆಯ್ನಿ ಪಂಡ ಒಂದು ಓ ಕಾಲೇಜ್ ಹತ್ತತ್ತಿ ಮಾಸ್ಟರ್ ನಡೆ ಕಾಪಿಗಾಡ್ ಮಾಸ್ಟರ್ ಒಂಜಿ ಚಾಪರ್ಕ ಬೀತಂಡ ಒಂದು ಟೀಮ್ ಶುರು ಮಾಡ್ತಿತ್ತು ಮಲ್ದೇರು ಐಕ ಕಲಾವಿದರ ಬೂಡುಂದಾರು ಪಾಡ್ದಿತ್ತೇರು ಅಂಚ ಯಾರನ್ನ ಇಂಟ್ರ್ವ್ಯೂಗೆ ಹೋಗಿತ್ತೆ ಯಾನ್ ಐಟಿ ಇಂಟ್ರ್ವ್ಯೂ ಸೆಲೆಕ್ಟ್ ಆಗಿನಕ್ಲು ಯಾನ್ ಸತೀಶ್ ಬಂದಲೆ ಶೋಭರಾಜ್
ರಾಜೇಶ್ ಕೆಂಚನಕೆರೆ ಶಿವಾನಂದ್ ಶೆಟ್ಟಿ ಮಂಗಲ್ಪಾಡಿ ಪೂರ ಸೆಲೆಕ್ಟ್ ಆಯ್ನಕ್ಲು ಅವಾಗ ಆರು ಒಂಜಿ ಟೀಮ್ ಮಲ್ತೇರು ಚಾಪರ್ಕ ಬಿ ತಂಡ ಬಂದ ಆ ಟೀಮ್ ಫ್ರೆಂಡ್ಸ್ ಬಂದ ನಾಟಕ ಬರ್ತದೆ ಆ ಟೈಮ್ ಪಪ್ಪ ಐಟಿತ್ತಾರ ಪಪ್ಪ ಐಟಿಜ್ ಪಪ್ಪ ಏ ತಂಡ ಇತ್ತು ನತಾಕಲ್ನ ನವೀನ ಅಣ್ಣೆ ಪುರ ಇತ್ತಿನಟ ಅಂದು ಆ ಟೈಮ್ ಆರು ಕಾಪಿಗಡ್ ಮಾಸ್ಟರ್ ನೆಟ್ ಇತ್ತು ಟೀಮ್ ಹಿಡಿತೇರು ಎರಡದಲ್ಲ ಪಂಡಿಜಾರ ಇನ್ಫ್ಲುಯೆನ್ಸ್ ಈ ಜಾರ್ದಾರ ಇನ್ಫ್ಲುಯೆನ್ಸ್ ಫಸ್ಟ್ ನೆಟ್ ಇಂಟ್ರೊಡ್ಯೂಸ್ ಯಾನ್ ಸೆಲೆಕ್ಟ್ ಆದಿಜ್ಜಾನ್ ಬೊಕ್ಕ ಏರವರಿ ಸರಿ ಮಲ್ಪಂದಿನಕ್ಕೆ ನಾನು ಲೆತ್ತೀನಿ ಯಾರು ಮಾಸ್ಟರ್ ಕಾಪಿಗಡ್ ಮಾಸ್ಟರ್ ಬಲ್ಲ ಮಲ್ಪ್ಲಾನ್ ಸುರುತ ಕಾಪಿಗಡ್ ಮಾಸ್ಟರ್ ಗೊತ್ತಿತ್ತಂಡ ಇರು ರಮ ಬಿಸ್ರೋಡ್ ಮಗೇನು ಆರೇ ನಾನು ಎಲ್ಲಿ ಹಿಡ್ದಿನ ಚಲ ತೂತೇರು ಆರು ಮಸ್ತ್ ರಮ ಬಿಸ್ರೋಡ್ ಮಸ್ತ್ ವರ್ಷ ಹೊಡ್ದಿನಿ ಇತ್ತೇರು ಅಂಚ ಆಯ್ತು ಸುರುತ ನಾಟಕ ಫ್ರೆಂಡ್ಸ್ ನಾಟಕ ಅಂಚ ಅಲ್ಪಡ್ದೊಕ್ಕೇನ ನಾಟಕದ ಜರ್ನಿ ಸ್ಟಾರ್ಟ್ ಐದಕ್ಕೆ ಏನು ಗುರುತಿ ಸಹಾಯ ಶುರು ಮಾಡಿ ಗುರ್ತಿ ಸರ್ ಬಂದ ಕಾಪಿಗಡ್ ಮಾಸ್ಟರ್ ನಾನು ಡ್ರಾಮಾ ಅಲ್ಪ ಒಂದಿತ್ತು ನತೆ ಅಂಚ ಗುರ್ತಿ ಸರ್ ಶುರು ಮಾಡ್ತೇವೆ ಗುರುತಿ ಸಹಾಯ ಒಂಜಿ ನೆನಪುಲು ಗುರ್ತಿ ಸಾಯಿನವರ ನೆನಪುಲು ಅವು ಅಪ್ಪ ಆ ಟೈಮುಡು ಪಂಡ ಐದು ಬೊಕ್ಕ ಕಾಪಿಗಡ್ ನಾಟಕ ಮಲ್ದು ಐದು ಬೊಕ್ಕ ಯಾನ್ಲ ನಾಟಕ ಬರೆಯೋದು ಶುರು ಮಾಡಿದೆ ಅಂಚ ಗುರ್ತಿ ಸಾಯಿನ ನೆನಪು ಮಾಡಿದಾನ ಈ ಏನನ್ನು ಜಾಸ್ತಿ ಗುರ್ತಿ ಸಾರಿಗೆ ಕಾರಣದ ಮಾಡಿದಾನ ನಮ್ಮ ಟಿವಿದ ರಿಯಾಲಿಟಿ ಶೋ BaleTelipale ಎನ್ನನ್ನು ಬರೀ ನನ್ನ ಮಾತ್ರ ಮಾತೇರೆ ಅನ್ನ ಹೀರೆಲ್ನ ಗೊತ್ತಾನತೆ ಅಂಚ ಮಾತೇರೆಲ್ಲ ಗುರ್ತಿ ಸಾರಿ ಶುರು ಮಾಡ್ತೇವೆ ಅಂಚ ಅವು ಒಂಜಿ ಎಂಕಲೆಗೆ ಒಂಜಿ ಪ್ಲಾಟ್ಫಾರ್ಮ್ BaleTelipale ಅಂಚೆ ಒಂಜಿ ಹೊರ ಅಂಚನೆ ಆದಿತ್ತು ಅಂಚೆ ಮಾಡಿದಾನ ಏನು ಬೇಲೆದ ಪಗ ಏನು ಸ್ಟೇಟ್ ಬ್ಯಾಂಕ್ ಇಡಿತ್ತೇನೆ ಸ್ಟೇಟ್ ಬ್ಯಾಂಕ್ ಇಡುಪ್ಪನಾಗ ಒಂಜಾನ ತೂಣೆ ನಾನು ಇರು ಬೇರೆ ಆರತ ಮಾರ ಆ್ಯಕ್ಟರ್ ಹತ್ತ ಇರು ಅಂದು ಅಡ್ಡಾಪು ಮಾರ ಶಾ ಸೂಪರ್ ಆಪುನ ನೀ ಬಲ್ಲಿ ಚಾವರ್ಕ ಒಂಚೂರು ಬಿಸಿ ಇಲ್ಲ ಅಂಡೆ ಅಡ್ಡಾಪ್ ನೀರು ಹೊಲ್ತಾರ್ಗೆ ಅಂಡೆ ಯಾನು ಅರೆ ಕಳದೆ ಅಪ್ಪ 51 ನಂಬರ್ ಬಸ್ ಪಾಸ್ ಅಲ್ಲಿ ಬಸ್ ಬಂದು ಬಸ್ ಏತ್ಲ ಉಂಡಿ ನಿಕುಲ್ ತಿಕ್ಕೋರ ಮಾರೆ ಕಲಾವಿದ್ರ ಅಡ್ಡಾಪ್ನ ಹತ್ರ ಸೂಪರ್ ಅಂದ ಓದ್ತಾರೆ ಅವು ಇರ್ನ ನಾಟಕ ಟೌನ್ ಹಾಲ್ ತುದಿತ್ತೆ ಅವು ಐಟ್ ಲಾಸ್ಟ್ ಬಾಲ್ಯ ಸೈನಾಗ ಇರೊಂದು ಬುಲಿಪ್ಪುನ ಒಂಜಿ ಸೀನ್ ಉಂಡತೆ ಎನ್ನ ನಾಟಕ ಆ ಒಂದು ಎರೆಕಾಲ ಓ ಟೌನ್ ಹಾಲ್ಡ್ మీరు ಅವು ನಾಟಕ ಹೋಗುತ್ತೆ ನಂಗೆ ಮಾತಾರಲ್ಲ ಬೋರ್ಡ್ ನಾಟಕ ಲಕ್ಕುಮಿದಾಕನ ಐಟ್ ಎಲ್ಲ ಕನೆ ಒಂದು ಜನ ಉಂಡು ಗಿರೀಶ್ ಶೆಟ್ಟಿ ಚಿಲಂಗೋಡು ಅರ್ತು ಇರು ಎಲ್ಲ ಕನೆ ಇರು ಅರೆಂಟು ಉದುಪ್ಪೋಡು ಅಂದ ఆయన ರಿಪ್ಲೈ ಅಂದ ಶಾ ಬಸ್ ಇತ್ತು ಮಾರೆ పోతు ಅಂದ ಮಾರೆ ಹೆಂಗೆ ಸೈತು ಎಲ್ಲ ಗಾತನ ಇದು ಅಂದು ಬಣ್ಣ ಚಾ ಬರ್ತಾರ ಮತ್ತೆ ಅಂದ ಹೆಂಗೆ ಕೋಲು ಕೊಡ್ತು ಬೆಟ್ಟಿ ತಿಂದಿಲ್ಲ ಗಾತನ ಐದು ಪಕ್ಕ ನಾಟಕದ ಜರ್ನಿ ಇಂಚೆನೆ ಹೊಂದಿತ್ತು ಇದೇನು ಇಂಚೆನೆ ಕಾನ್ಸೆಪ್ಟ್ ಬೊಕ್ಕ ಲಾಸ್ಟ್ ಮಲ್ತಾರ ಅಂದ ನಿಖಿಲ್ BaleTelipale ಅವೇ ಕಾನ್ಸೆಪ್ಟ್ ಮಲ್ತೀನಿ ಎನ್ನ ಒಂಜಿ ಫ್ರೆಂಡ್ ಇತ್ತು ನಿತಿನ್ ಬಂಡದು ನಿತಿನ್ ಬಂಡ ಇಂಚೆ ಅವೇನೆ ಮನ್ಪುಗ ಮಾರೆ ಬಂಡೆ ಇಂಚ ಅವೇನೆ ಮಲ್ತೀನಿ ಇಂಚ ಐದಕ್ಕೆ ನಾಟಕ ಒಂಜಿ ಇಂಚನೆ ನಿತಿನ್ ಪಂಡದೆ ನಮ್ಮ ನಿತಿನ್ ನೆಟ್ ಬೈದ್ಯರು ನಿತಿನ್ ತುಂಬೆ ನಮ್ಮ ಎಂಕಲ್ ಕ್ಲಾಸ್ಮೇಟ್ಸ್ ಅಂದ ಅಂದಂದು ಒಟ್ಟಿಗೆ ಐದನೇ ಹಿಡ್ದು ಒಂದು ಒಂಜಿನ ಹಿಡ್ದು 7ನೇ ಮಟ್ಟ ಕ್ಲಾಸ್ಮೇಟ್ ಅಡುಟ್ಟು ಹೈಸ್ಕೂಲ್ ಡೆಂಗ್ಲೋ ಬಟ್ ತುಂಬೇರು ಅದು ತುಂಬೇರೆ ದೆಕ್ ನಿಖಿಲ್ ಪೋಂತು ನೀವು ಇಡತೆ ಆರು ತುಂಬೇರೆ ಮೂಲು ಇಡೆ ಪೋಂತು ನತೆ ಓಡಿ ತುಂಬೇಡತೆ ಇತ್ತೇನೆ ಆಯ್ PUC ಮಲ್ದಿನ ತುಂಬೆ ಬೊಕ್ಕ ಪಿರ ಎಂಕುಲು ಹೈಸ್ಕೂಲು PUC ಮಲ್ದಿನ ತುಂಬೇಡು ಹಿಡ್ದು ಪಿರ ಕಾಲೇಜ್ ಒಟ್ಟಾಯ ಎಂಕುಲು 5 ವರ್ಷ ಒಟ್ಟಿಗಿತ್ತ ಕಾಲೇಜ್ ತುಂಬೇಡು ಹತ್ತತ್ತು ಬಂಟ್ವಾಳ ಬಂಟ್ವಾಳ ಇಲ್ಲ ನೆನಪು ಶಕ್ತಿ ಕಮ್ಮಿ ಆಗ್ಬಿಡ ಅಟ್ ಹೆಂಗೆ ಅವು ಕನ್ಫ್ಯೂಷನ್ ಆಯ್ತು ಆರು ತುಂಬೆ ಇರು ಬೊಕ್ಕ ಒಟ್ಟಿಗೆ ಎಂಕುಲು ಒಟ್ಟಿಗೆ ಅಂತ ಅಂಚ ಐದಕ್ಕೆ ಎಂಕುಲಿ ನಾಟಕ ಯಾನ ಎಲ್ಲ ಒಟ್ಟಿಗೆ ಸೇರ್ತು ನಾಟಕ ಬರ ಅಂತ ಅಂಚ ನಾಟಕ ಶುರು ಒಂಜಿ ನಾಟಕ ಬರೆದಿತ್ತೇನೆ ಈ ಎತ್ತನೇ ವರ್ಷ ನಾಟಕ ಬರೆಯ ನಾನು ಕಾಲೇಜ್ ದ ಟೈಮ್ ನಾನು ಫೈನಲ್ ಇಯರ್ ಡಿಗ್ರಿ ಆನಾಗ ನಾಟಕ ಬರೆಯ ಶುರು ಮಾಡ್ತೆ ಒಂಜಲ ಶೋ ಆತಿಜು ಅವು ಶೋ ಆ ಒಂದು ಪೇರೆ ಕಾರಣ ಉಂಡು ಸುರುತ್ತ ನಾಟಕದ ಬುದ್ಧ ಇಜ್ಜಿನ್ ಅಂಚೆ ನಾಟಕದ ದಿನ ತಾನಿ ರಿಕ್ಷೋಡ್ ಅನೌನ್ಸ್ ಮಾಡ್ತೀನಿ ಇನ್ನು ಬೈ 6 ಗಂಟೆಗೆ ಬೀಸ್ ರೋಡ್ದ ರಂಗೋಲಿಡು ನಾಟಕ ಇಜ್ಜಿನ್ ಜನ ಏರ್ಲ ವೈದ್ಯರು ಇಜ್ಜಿನ್ ಅವಳ ಉಂಡು ಅಂತನೇ ವೈದ್ಯರ ಇನ್ನು ರಂಗೋಲಿ ನಾಟಕ ಉಂಡು ಎಟ್ಟೆ ನಾಟಕ ಇಜ್ಜಿನ್ ಐದಕ್ಕೆ ನಾಟಕನೇ ಇಜ್ಜಿ ಐದಕ್ಕೆ ಒಕ್ಕ ಅಂದು ಜನಕ್ಲಿಂಜಿನ ನಾಟಕ ಇಜ್ಜಿನ್ ಜನ ವೈದ್ಯರು ಅಂಚ ಐದಕ್ಕೆ ನಾಟಕ ಬರೇ ಎನ್ನ ಒಂಜಿ ಹಿಟ್ಟು ನಾಟಕ ಮಾಡಿದ ಬಂಗಾರ ಬಾಬು ಸುಮಾರು ನಾಟಕ ಬರುತ್ತೆ ಸುರುತ ನಾಟಕ ಇಜ್ಜಿ ಐದು ಬೊಕ್ಕ ಹೂ ನಾಟಕ ಐದಕ್ಕೆ ನಿಕ್ಕುಲೇನು ಜಿತ್ತರ ಬಂದ ಸುರುತ ನಾಟಕ ನಾವು ನಮ್ಮ ವೈಷ್ಣವಿ ಕಲಾವಿದರು ಪ್ರೀತಿ ಉಪ್ಪಾಡು ಬಂದದ ನಾಟಕ ಮಾಡ್ತಾರೆ ದಿನೇಶ್ ಅವರನ್ನ ನಿರ್ದೇಶನ ಒಂದು ನಿಖುಲೇನು ಜಿತ್ತರ ನಾಟಕ ಪ್ರೀತಿ ಉಪ್ಪಾಡು ಅದು ಸುಮಾರು ನಾಟಕ ಬರೀ ಮಾನಸ ಕಲಾವಿದರು ಪರಂಗಿಪೇಟೆ ಬಂದದ್ದು ಹೆಂಗೆ ಡ್ರಾಮಾ ಬರೆಯೋರಿಗೆ ಅವಕಾಶ ಕೊರ್ನಂಚಿನ ತಂಡ ಐದಕ್ಕೆ ಸುಮಾರು ತಂಡೋಲಕ್ಕೆ ನಾಟಕ ಬರೆದಿತ್ತು ಆ್ಯಕ್ಟ್ಲ ಮಂದೆ ನಮ್ಮ ಕಲಾವಿದರು ನೆಲ್ಲಿಯಾಡಿ ರಂಗಭೂಮಿ BC ರೋಡ್ ಬಂದ ಟೀಮ್ ಇತ್ತು ಇತ್ತೆ ಪ್ರಸ್ತುತವಾದ ನಮ್ಮ ಕಲಾವಿದರು ಇತ್ತೆ ನೆಲ್ಲಿಯಾಡಿ ಟೀಮ್ ನಾಟಕ ಹೊಂದಿದ್ದೆ ನೆಲ್ಲಿಯಾಡಿ ಟೀಮ್ ನಾಟಕ ಹೊಂದಿದ್ದೆ ದಯಪಣದಂತೆ ಆ ಟೀಮ್ ಇಜ್ಜಿತ್ತೆ ಇಜಿನ ಐಟೆ ಆ್ಯಕ್ಟ್ ಮಾಡ್ತೊಂತಾರ ಐಟೆ ಆ್ಯಕ್ಟ್ ಮಾಡ್ತಂತೆ ಮಾನಸ ಕಲಾವಿದರು ಆ್ಯಕ್ಟ್ ಮಾಡ್ತಂತೆ
ಅವು ನಿಖಿಲ್ನ ಟೀಮ್ ಆಯ್ತು ಓನ್ ಟೀಮ್ ಆಯ್ತು ಓಲ್ಡ್ ಟೀಮ್ ಅಂತ ಅಂದ್ರೆ ನಿಖಿಲೇ ಮಲ್ತಾನೆ ಅಂಕ್ಲೆ ಮಂತಿನ ಟೀಮ್ ಐಟ್ ಬಂಗಾರ ಬಾಬು ಐಟ್ ಬಂಗಾರ ಬಾಬು ನಾಟಕ ಬಾರಿ ಹಿಟ್ ಆಯ್ನ ಡ್ರಾಮ ಆ ನಾಟಕ ಕುವೇಟಿಡ್ಲ ಪ್ರದರ್ಶನ ಆತ ಅಂಚ ಬರ ನಾಡು ಇತ್ತೇನು ಪ್ರಸ್ತುತವಾದ ಅಮ್ಮ ಕಲಾವಿದರು ಮಂಗಳೂರು ಪಡೆದು ಕುಟ್ಲ ಬಂದ ಟೀಮ್ ಉಡುಲ್ಲೇನು ಸುಂದರೈ ಮಂದಾರ ದೀಪಕ್ ರೈ ಪಾಣಜೆ ಒಟ್ಟಿಗುಲ್ಲ ಅಂಚ ಟೀಮ್ ಕಾಪಿಗಾಡ್ರ ಮಾಸ್ಟರ್ನ ನಾಟಕ ಬಿ ಟೀಮ್ ಬುಡ್ನಿಕ ಕಾರಣ ಬಿ ಟೀಮ್ ಬುಡ್ನತ್ತು ಬಿ ಟೀಮ್ ಮುಡ್ದು ಬೊಕ್ಕ ಬಿ ಟೀಮ್ದ ಕಲಾವಿದರು ಪೂರನಕ್ಕೆ ಅರ್ನ ಮೈನ್ ಟೀಮ್ ಏ ತಂಡಕ್ಕೆ ಬತ್ತೇರು ಬತ್ತದ ವಿತ್ ಶೋಭರಾಜಲ ಬತ್ತೆ ಯಾ ಬತ್ತೆ ಹಿಡ್ದಕ್ಕೆ ಸುದ್ದಿ ಮಲ್ಪಡಿಸಿ ಮಾಡಿದ ನಾಟಕ ಅರ್ನ ಪರ ನಾಟಕ ಆ್ಯಕ್ಟ್ ಮಾಡಿದೆ ಸುಮಾರು ಬಲ್ಲೆ ಚಾಪಗಡೆ ಆ್ಯಕ್ಟ್ ಮಾಡಿದೆ ಪನ್ನೀರ ಬಣ್ಣ ಮಸ್ತು ಆ್ಯಕ್ಟ್ ಮಾಡಿದೆ ಅಪ್ಪುಡು ಮಾಡಿದೆ ಅದಕ್ಕೆ ದೇವ್ರ ದಿಲಕ ಅವ್ನು ಮಾಡಿದೆ ಏನೋರಿ ಬರೋಲ್ಲ ಎರಡು ಮಾಡಿದೆ ಸುಮಾರು ನಾಟಕ ಆ್ಯಕ್ಟ್ ಮಾಡಿದೆ ಎರಡೆರಡು ಹಿಟ್ ನಾಟಕ ಆ್ಯಕ್ಟ್ ಮಾಡಿದ್ದಾರೆ ಎರಡೆರಡು ಪಾತ್ರಗಳು ಮಾಡಿದೆ ಅಂದರೆ ಬದಲಿದ ಪಾತ್ರ ಕೆಲವು ಮಾಡಿದೆ ಮಾಸ್ಟರ್ ಕೊರೊಂದಿತ್ತೇರು ಪರಿಪೂರ್ಣವಾದ ಚಾಪರ್ಕ ಬೀತ ನಡು ಪರಿಪೂರ್ಣವಾದ ಪಾತ್ರ ಕೊರೊಂದಿತ್ತೇರು ಯಾರು ಐಟ್ ಮಲ್ತೊಂದಿತ್ತೇನು ಒಕ್ಕ ಎಂಕಂದೆ ಯಾರಿಗೆ ಕ್ರಿಯೇಟ್ ಮಲ್ತಿನ ಚಿನ್ನ ಪಾತ್ರ ಬಂದದಂದ್ರೆ ಸುದ್ದಿ ಮಲ್ಪುಡ್ಚಿ ಬಂದದ ಒಂಜಿ ನಾಟಕ ಇತ್ತು ಐಟ್ ಸುಮಾರು ಶೋ ನೂದಿಡ್ದು ಮಿತ್ತು ಶೋ ಮಾಡಿದೆ ಮಾಸ್ನ ಗರಡಿಡು ಇರೇಗ ಈತ ಡ್ರಾಮಾ ಮಾಡ್ತಾರೆ ಇಷ್ಟದ ಕ್ಯಾರೆಕ್ಟ್ರು ಮಸ್ತ್ ಖುಷಿಯಾದ ಕ್ಯಾರೆಕ್ಟರ್ ಎನ್ನ ಮಾತಲ್ಲ ಇಷ್ಟದ ಕ್ಯಾರೆಕ್ಟರ್ ಮಾತ ಒಂದು ಫೇವ್ರೇಟ್ ಒಂಜಿ ಬನ್ಲೆ ಒಂಜಿ ಬನ್ನಡ ಈ ಪಂಡದ ಇಂಕ ಕಾಮಿಡಿ ಮಂತೊಂದಿತ್ತೇನು ಅವಿಡ್ದು ಬೊಕ್ಕ ಇಂಕಿ ಸಬ್ಜೆಕ್ಟ್ದ ಪಾತ್ರ ಮನ್ಪರಿಗೆ ಭಾರಿ ಇಷ್ಟ ಯಾವಣ್ಣ ಈ BaleTelipale ಬತ್ತಿ ಬಕ್ಕ ಬೀಡಿದ ಕಾನ್ಸೆಪ್ಟ್ ಮಾಡ್ತಿತ್ತು ಬೀಡಿದ ಕಾನ್ಸೆಪ್ಟ್ ಒಂಜಿ ಅವು ಏನು ಬರೀ ನಂಚಿನ ಕಾನ್ಸೆಪ್ಟ್ ಐಟ್ ಒಂಜಿ ಭಯಂಕರ ರಗಡಮ್ಮಿ ಒಂಜಿ ಪೊನ್ನ ಡೈಲಾಗ್ ಪನ್ಲಿಗೆ ಒಂಜಿ ಬೆಚ್ಚೋಡು ಪನ್ಪುಣ ಡೈಲಾಗ್ ಒಂಜಿ ಬೆಚ್ಚೋಡು ಅಲ್ಲಿ ಕಾದಂಬರಿ ಬರೀ ಒಂದು ಉಪ್ಪಲ್ಲಿ ಅಲ್ಲಿ ನಿಜವಾದ ಅಲ್ಲಿ ಅವಲೇ ಒಂಜಿ ಟ್ಯಾಲೆಂಟ್ ಉಂಟು ಬೀಡಿ ಕಟ್ಟ ಒಂದು ಉಪ್ಪಲ್ಲಿ ಬೀಡಿ ಕಟ್ಟ ಇಂಕ್ ಅಲ್ಲಿ ಕಾದಂಬರಿ ಬರೀಪನ ಇಷ್ಟೇಜ್ ಬೀಡಿ ಕಟ್ಟೊಂದು ಕಟ್ಟ ಕಮ್ಮಿ ಏನಂತ ವಿಡಿಯೋಡು ನಮ್ಮೆರಡು ಕಾಸಿಜ್ಜಿ ಪರ್ರೆ ಕಾಸ್ಬೋದು ಅಂಚೆ ಇಂಚು ಪಂಡದು ಅವಾಗ ಸೂಪದಲ್ಲಿಟ್ಟು ಒಂಜಿ ಪುಸ್ತಕ ಒಪ್ಪುಂಡು ಅಂಚಿನ ಅಪ್ಪಪ್ಪ ಕಾದಂಬರಿ ಬರೀಪನಿ ಕಾದಂಬರಿ ಆ ಬಾರಿ ಶೋಭ ಆ್ಯಕ್ಟ್ ಮಾಡ್ತಾರೆ ಸುವೀಕ್ಷಾ ಭಂಡಾರಿ ಮಾಡಿದ್ದು ಚಿಂಟು ಒಂದು ಲೇಪುನಲ್ಲೇನು ಅವು ಕಾದಂಬರಿ ಕಾದಂಬರಿ ತೂಕ ಕಾದಂಬರಿ ಮೇನ್ ಟೈಟ್ಲಿಂದು ಮುಂಜಾನೆಯ ಮಂಜು ಮಂಜು ನಿನ್ನ ಅಮ್ಮೆನ ಅವಾಗ ಒಂದು ಬಾರಿ ಇನ್ಸಿಡೆಂಟ್ ಆಗಿತ್ತು ಇನ್ಸಿಡೆಂಟ್ ಕರೆಕ್ಟ್ ನೆನಪುಂಡ ಇನ್ಸಿಡೆಂಟ್ ಕರೆಕ್ಟ್ ಅವು ಸ್ಕ್ರಿಪ್ಟ್ ಇತ್ತಿನ ಡೈಲಾಗ್ ಅವು ಮುಂಜಾನೆಯ ಮಂಜು ನಿನ್ನ ಅಮ್ಮೆನ ಆ ಟೈಮ್ ಇಡೀ ಶೂಟಿಂಗ್ ಅನ್ನಗ ಬೈದಿನಿ ಶೂಟಿಂಗ್ ಅನ್ನಗ ಬೈದಿನಿ ಮಂಜು ನಿನ್ನ ಅಮ್ಮೆನ ಬಣ್ಣಗ ಇருக்கு ಬೈದಿನಲ್ಲ ಫಂಕ್ಷನಲ್ಲ ಸಮಾತ ನಾನು ಬತ್ತು ಕುಲ್ಲು ಪಚ್ಚನಗಳು ಕೇಳ್ತೊಂದುಲ್ಲೆ ನಿಂಗೆ ತಾನೇ ಗೊತ್ತು ಯಾನೇನು ನಿಂದು BaleTelipale ಅದೇ ಉಂಟದ ಅವಸ್ಥೆ ಯಾಲ್ಲ ಏನು ನೆನನೆ ತುದ್ ಮುಕ್ಕಾಲ್ ದಕ್ಕ ನೀನೇನೆ ನಿಜ ಸ್ಕ್ರಿಪ್ಟ್ ಇತ್ತಿನ ಡೈಲಾಗ್ ಎಂಕಲ್ ಅಪ್ಪಗ ಪಾತ್ರ ಸೈತೆ ಪಂಡ ಅತ್ತು ಇಂಚ ಬತ್ತು ಕುಲ್ಲಾಗ ಡೈಲಾಗ್ ಬರ್ತಾನೆ ಅದು ಸೈದೆ ಪೌಂಡ್ ಒಂದು ಹೌದು ಔಟ್ ಆಫ್ ಫ್ರೇಮ್ ಪೋಪು ನೀ ಪುರ ಕಲ್ತಿನಿ ನಿನ್ನಡ್ದೇವು ದಯಬಂಡ ಅವು ಜಾಸ್ತಿ ಸ್ಕ್ರಿಪ್ಟೆಡ್ ಇತ್ತಿನ ಡೈಲಾಗ್ ಪಾತಿರ್ಜಿ ಅವು ಎಂಕ ಸುಮಾರು ತೂದು ಗೊತ್ತು BaleTelipale ಸ್ಕ್ರಿಪ್ಟೆಡ್ ಡೈಲಾಗ್ ಅಲ್ಲ ಅಂತಂದಾನ ಪಿದೇ ಬೋಪಿನಿ ಅವು ಪಿದೇ ಬೋಪನ ಒಂಜಿ ಔಟ್ ಆಫ್ ಫ್ರೇಮ್ ಪೋಪನ ಒಂಜಿ ಕಲಾವಿದೆ ಬಂದಾನ ದಟ್ ಈಸ್ ಒನ್ ಆ್ಯಂಡ್ ಓನ್ಲಿ ಮಂಜು ರೈ ಮುಳ್ಳು ಇತ್ತೆ ಫುಲ್ ಫ್ರೇಮ್ಡ್ ಔಟೇ ಬೈನಿತ್ತೆ ಇತ್ತೆ ಐಕೆ ದಾದ ಅಂದಿನಿ ಬಂಡ ಇತ್ತೆ ಒಂದು ಹೋಸ್ಟಿಂಗ್ ಶುರು ಮಾಡ್ತೀನಿ ಒಂಚಿಲ ಪೋಲಿ ಅದ ಸಭೆಗೆ ಬೋದು ಪಾತಿರಲಿ ಅವು ಅಂಚ ಅವು ಪನ್ಪೇರು ಮಾತ್ರ ಮಂಜು ರೈಗ ಹೇಗೆ ಪ್ರಾಕ್ಟೀಸ್ ಎಲ್ಲ ಬಿಡ್ತೇವೆ ಸ್ಕ್ರಿಪ್ಟ್ ಎಲ್ಲ ಬಡೋದಿಜ್ಜಿ ಅವು ಆಯನೆ ಪಾತಿರಲ್ ಬೋಪೇನು ಅಂಚಿನ ಬರೋ ಸಂಗತಿ ಆವಡೆ ಒಂದು ಇಂಟರ್ವ್ಯೂ ಅನ್ನ ಅಂಚ ಐದು ಪಕ್ಕ ಕಾಲೇಜ್ ಇಟ್ಟು ಪೂರ ಇಟ್ಟು ಇರು ಒರೊರು ಕಾಪಿಗಾಡ್ರನ್ನ ಸ್ಟೈಲ್ ಪೂರ ಆ್ಯಕ್ಟ್ ಮಾಡ್ತೊಂತಾರತ್ತೆ ಅಂದು ಎಂಕ್ ಪಂಡ ಆರ್ನ ಇನ್ಸ್ಪಿರೇಷನ್ ಅಂಡ್ ಬೈದಿನಿ ಅಂದು ಅರ್ನ ದುಮ್ಮು ಪೂರ ಆರು ಕಾಪಿ ಮಾಡ್ತೊಂತೇನು ಬಕ್ಕ ಮಾತೆಲ್ಲ ಶುರು ಮಾಡ್ತೀನಿ ಅವರೇನು ಅನುಕರಣೆ ಮಾಡ್ತಂದು ನಾನು ನಮ್ಮ ಹೆಚ್ಚು ಪಂಡ ಅನುಕರಣೆ ಅನ್ಬರಿ ಅನುಕರಣೆ ಅರ್ನ ಆದರ್ಶನ ಅರ್ನ నేను ಕೆಮಿಸ್ಟ್ರಿನ ಫಾಲೋ ಅಪ್ ಅಂತಂತೆ ಪಕ್ಕ ಎನ್ನನೇ ಸ್ವಂತದ ಶೈಲಿ ಆ ಸ್ಟೈಲ್ ನಮ್ಮ ಮಂತೊಂದು ಪೋಣ ನನ್ನ ಬಂಗ ಅಪ್ಪ ಅಂತ ಅಂಚೆ ಫಸ್ಟ್ ಲವ್ ಮಾಡ್ತೀನಿ ಅಪ್ಪ ಒಂಜೇ ಲವ್ ಅವೇ ಫಸ್ಟ್ ಲವ್ ಸುರುತ್ತ ಮುಲ್ತು PUC ಇಂಚ ಇತ್ತನತ್ತೆ ಅಂಚೆ ಪುರ PUC ಅಂಚೆ ಪುರ ದಾರಿ ಲವ್ ಇಜ್ಜಿ అంటే నేను జోసి నుంచి బారి మక్కరు అవి బారి బొర్లు తీరు కల్దిది అవి మూజిన క్లాస్లో 4ನೇ ಕ್ಲಾಸ್ ಕಲ್ದಿನಿ ಮಾತ್ರ ತುಯ್ಯರೆ ಬಂದ್ರೆ ಭಯಂಕರ ಬರಲೆ ಎಲ್ಲ ಮೆಡಿಕಲ್ ಸ್ಟೂಡೆಂಟ್ ಅಂತ ನೋಡುದು ನಾನು ಅಂಚ ಒಂದು ಮದ್ಮೇಲೆ ಅಲ್ಪ ಪುರ್ತಿಕೊಂಡು ತೂದು ಬಾರಿ ಖುಷಿ ಅಣ್ಣಲ್ಲಿ ಖುಷಿ ಅದು ಅಲ್ಲಿ ಬಂಡಲ್ಲಿ ಇಂಚ ಫೋನ್ ನಂಬರ್ ಪೂರ ತಿಕ್ಕಂಡು ಖುಷಿ ಅದು ಎಂಕ ಇರಡ ಪಾತಿರಡು ಯಾರು ಪಾತಿರಲ್ಲ ಇದ್ದಲ್ಲ ಮಾರ ಅಂಚ ಅದು ಕದ್ರಿ ಲೆತ್ತ
ಯಾನ್ಲಿತ್ತೇನೆ ಪಿರೋಡಿ ಯಾನ್ಲ ಹೋಗಿತ್ತೇನೆ ಈಗ ದಯಬೋತೀನಿ ಆಗ ಧೈರ್ಯ ಆತಿ ಪಾತೆರ್ನಾಗ ಏನಿದ್ದಾನೆ ಏನ್ ಅಂಚತ್ತ ಒಬ್ಬರದ್ದು ಡ್ರಾಮಾ ನಂಗೆ ಫ್ರಾಮ್ ಟು ಪಿರೋಡ್ದು ಉಂಟದು ನಾಟಕತ್ತಿ ಅಂಚ ಆಯ್ಬೋದು ತಾನು ಖುಷಿ ಅನ್ನು ಇನ್ನು ಪುದರ್ ಹೆಂಚಿನ ಇನ್ನು ಪುದರ್ ಅನ್ನು ರೋಷನ್ ಪುದರ ಏನು ರೋಷನ್ ಬರ್ ವಿಷನ್ ಪಾತ್ರ ಪೂರ ಆಯ ಬಗ್ಗ ಏತ್ ಕಲ್ದಾರ ಯಾನ ಡಿಗ್ರಿ ಕಲ್ದೆ ಬಂದೆ ಕಲ್ದಿರಿ ಮೂಜಿನ ಕ್ಲಾಸ್ ಏರ್ಲ ಪನೆ ಈ ರೋಲಿ ಕಲ್ದಿನಿ ಕೇಂದ್ರಲ್ಲ ಈ ರೋಲ್ ಕಲ್ ಯಾನ್ ಸೈಂಟ್ ಆಗ್ನೇಸರ್ ಅಲ್ಪನೆ ಅಲ್ಲಿ ಸೀದಾ ಹೋತೀನಿ ಅಲ್ಲಿ ಬೆಚ್ಚರು ಮಾರ ಓಕೆ ಇದು ഞാൻ ಕಲ್ತಿನ ಕಾಲೇಜ್ ಸೈಂಟ್ ಆಗ್ನೇಸ್ ಬನ್ನಿ ಓ ಪೊಂಡುಲೇನ ಕಾಲೇಜ್ ಮಾರ ಈ ಸುಳ್ಳು ಬಿಡೋಡು ಮಾರ ಒಟ್ರಾಸಿ ಸುಳ್ಳು ಬಿಡ್ರೆ ಅಲ್ಲಿ ಬನ್ನೆ ಅಂಚ ಒಂಜಿ ಲವ್ ಪನ್ನ ಗೌನ್ ನೆನಪೈ ಅಂದು ಎಡ್ಡೆ ವಿಷಯ ಬೊಕ್ಕ ಬೇತೆ ಲವ್ ಮಲ್ತೆ ನಾ ಜನ ಸೆಟ್ ಅಂದ್ರೆ ಮದ್ಮೆ ಅಂಡ ಅಂದ ಮತ್ತೆ ಪುದರ್ ಪಂಡರ್ ಮರದೆ ಡೈವರ್ಸ್ ಮಲ್ಪೋರ ರೋಷನ್ ಬಂದು ಸುಮಾರು ಜನ ಹೋಗ್ತಿ ಜರ ಅಂದ್ ಇರ್ನ ಫ್ರೆಂಡ್ ಓರಿ ಒಪ್ಪುನ ರೋಷನ್ ಬಂದು ಸುಮಾರು ಜನ ಒಳ್ಳೆರು ರೋಷನ್ ಡಿಸೋಸ್ ಒಳ್ಳೆ ರೋಷನ್ ಫ್ರಾಂಕ್ ಒಳ್ಳೆ ಇತ್ತಾಡೆಗೆ ತಿರ್ಗಾ ಸುಮಾರು ಜನ ಹೋಗ್ತಿರು ಗೊತ್ತಾ ಒಂದು ರೋಷನ್ ಮಂತೇರು ಒಳ್ಳೆ ಗೊತ್ತಾನದೇ ಅಂದು ಐದು ಬೊಕ್ಕ ಇರ್ನ ಲವ್ ತಕ್ಕೆ ಎನ್ನಗಿರ ಮೇಲೆ ದೆತ್ತ ಹಂಚಿ ಮಾಡಿ ಎನ್ನ ಲವ್ ಒಂಜಿ ಲವ್ ಎನ್ನ ಕಾಲೇಜ್ ಪೂರ ಕರಿಬೇಕ ಬೇಲೆ ಪೋನ ಒಂಜಿ ಒಂಜಿ ತೂದು ಲವ್ ಅಣ್ಣ ಅದಕ್ಕೆ ತೂದು ಲವ್ ಅದ ಹಿಡ್ದಕ್ಕ ಮದಿ ಮ್ಯಾನ್ ಲವ್ ಮ್ಯಾರೇಜ್ ಇರಲ್ಲ ಲವ್ ಮ್ಯಾರೇಜ್ ಏರು ಶುರು ಪ್ರಪೋಸ್ ಮಾಡ್ತೇನೆ ಪ್ರಪೋಸ್ ಶುರು ಯಾನೆ ನಮ್ಮನ್ನ ನಮ್ಮ ಸುಂಟು ಹಾಕಲು ಮನ್ಪಾಯಾರ ಯಾನೆ ಮಂದಿ ಪೋದು ಪನ್ನಿ ಎಂಚ ಪಂಡಾರ ಎಂಚ ಪಂಡ ಎಂಚ ಪಿಕ್ಚರ್ ಮನ್ ಪೋರ ಮಾರ ಇದು ಒಂಜಿ ಪನ್ನಾಗ ಒಂಜಿ ನಾಚಿಗೆ ಇತ್ತಿಲ್ಲ ಎಂಕ್ಲೆ ಪುರ ಒಂಜಿ ಪೊನ್ನುಲ್ಲ ಪನ್ನಾಗ ನಾಚಿಗೆ ಏರೆಗು ಇರೆಗು ಒಬ್ಬೋ ಎಂತ ಹೌದು ಇರೆಗು ನಾಚಿಗೆನ ಇವಾಗ ಏನಂತ ಗೊತ್ತಾಗ ಶಬ ನಾಚಿಗೆದ ಮುದ್ದೆ ಎಂಕ್ ಎದುರು ತೂನಾಗ ಒಂಜಿ ಶೈ ಎಂಜಿನ ಫೀಲಿಂಗ್ ಶೈ ಆಪುನ ಅದ ಒಳ್ಳೆ ತೂಪನೇ ಜರದೆ ಇದು ಕಂತ ಬಗ್ಗದೇ ಹೋಗುಣ ಅದೇ ಅದು ಅಂಚದ ಎಂಗ್ಲೆ ಬ್ರೋ ಐತೆ ಪಾತೆರ್ನಾಗ ಒಂಜಿ ದಾದ ಒಂಜಿ ಬೆಗರ್ನು ಆ ವಿಷಯ ಪಾತೆರ್ನಾಗ ಚಂಡಿ ಅಪ್ಪೆ ಅಂಚ ಅದು ಎಂಚ ಇರ್ನ ಆ ಭಾವನೆ ಆ ಸಂದರ್ಭಡು ಈರ್ ಪೋದು ಅರೆನ್ ತೂದು ಎಂಚ ಪನೋಡು ಪನ್ಪುನ ಒಂಜಿ ತಪಣ ಇತ್ತೆ ಜನರೇಷನ್ ಇತ್ತೆ ದಕ್ಲಿಡ ಪೋದು ಪನೋಡು ಒಂದು ನಕ್ಲಿಗಳ ಒಂಜಿ ಇನ್ಸ್ಪಿರೇಷನ್ ಅರುಣ್ ಚಂದ್ರ ಒಂದು ಎಂಚ ಪಂಡಿತೇರ ಪನ್ಪಿನ ಎಂಚಿನ ಅಂಚ ತುಯೆ ತೂದು ಸುರು ತೆಲ್ತೇನು ತೆಲ್ದನಾಗ ಎಂಚ ತೆಲ್ತಾರು ಅಂಚೆ ರಕ್ಕಸೆನ ಮಾರ ಎಲ್ಲಿ ತಿಳ್ತೆ ಕ್ಲೋಸ್ ಅಪ್ ಸ್ಮೈಲ್ ಅದು ಎಲ್ಲಿ ಆ ಪಟ ತೆಲಿಪಿಲೆಗರ ತೆಲಿಪಿ ಆನಿದ ತೆಲಿಕೆ ಅವು ಅಕ್ಲೆ ಎದುರು ಬರೋಡು ಹಿರೇನ್ ತೂದಿನ ಸಾವನ್ ತೆಲ್ಪಿನ ಜಸ್ಟ್ ಒಂಜಿ ಭಾವನೆ ಕೊಡು ತೆಲಿಪಿಲೆಗೆ ಭಾವನೆ ಕೊಡ್ದ ಇಂಚು ತೇಳ್ತೆ ಅಪಂಡ ಫುಲ್ ತೆಲ್ತಂದ ನನ್ನ ಧೈರ್ಯ ಇಜ್ಜಿ ತುಕ ಎಲ್ಲಿ ತೆಲಿಕಿಡ್ದಾರ ತಿಕ್ಕುಡ ತೂಕ ತೆಲಿಕೆ ಅಂಚಿದ್ದು ಹೋಯ್ತು ಸೈತೇ ಪುಣ್ಯ ನೆನ್ನೆ ಬಕ್ಕ ಬಕ್ಕ ಡೈಲಿ ಬತ್ತ ತೂದು ಡೈಲಿ ತೆಲಿಪೇನ ಶುರು ಮಾಡ್ತಾರೆ ಒಂತೊಂದು ಮೆಲ್ಲಂಚದು ಒರಿಯ ತೆಲಿಪುನು ಒರಿ ಮರ್ಲೇನಾ ಬಕ ತೆಲಿಪು ಆಮೇಲೆ ತೆಲಿಕೆ ತೆಗಿ ಒರಿಯದೆ ತೆಲಿಪು ಅಂದು ಒಂದಿನ 4 ದಿನ ಒರಿಯ ತೇಲ್ತೆ ಆಮೇಲೆ ದಾಲ್ ರಿಪ್ಲೈ ತಿಕ್ಕಿಜಿ ಬಕ್ಕ ಜೋರ್ ತೆಲಿಪುಡಂಡು ಜೋರ್ ತೇಲ್ತನ ಬಕ್ಕ ಒಂಚೂರು ಇತ್ತಿನಲ್ಲ ಪೋ ಮರಿಯಾದಿ ಕಂಕನಾಡಿದ ಮರ್ಲೇನು ಬರ್ತಂದು ಎನ್ನೆ ಹತ್ತಂಚತ್ತು ಅಂಚತುನ ಈರಂಚನ ತೆಲ್ಪು ಚೆಂಕಂಚ ಆತನೆ ಅಂಚ ಒಬ್ಬ ಆತಿನ ಇಜ್ಜ ಬಕ ಇರೇಗದಲ್ಲ ಲವ್ ಇಜ್ಜೆ ಇದು ಇಂಟರ್ ಯಾನ್ ಬಂತಾರೆ ಇನ್ನದಲ್ಲ ಲವ್ ಸ್ಟೋರಿದಲ್ಲ ಇಜ್ಜ ಆಕ್ಚುಲಿ ಇಜ್ಜಿ ದಯಪಂಡ ಯಾಂಕ್ ಯಾನ್ ಸ್ಟಡೀಸ್ ಫೋಕಸ್ ಮಾಡ್ತಂತೆ ಸ್ಟಡಿ ಫೋಕಸ್ ಮಾಡ್ತಂತ ಎಂಕ್ಲೆ ಇದಾಲೆ ಎಂಕ್ಲ ಕಾಲೇಜ್ 45 ವರ್ಷ ಆಡತಿರ ಎಂಚಿ 45 ಬ್ರಹ್ಮರಕ್ಕ ಸೇಪರ 45 ಆದಿರಿ ಪೊಕ್ಕಡೆ ನೋಡಿ 29 ಎಲ್ಲ ಬರ್ತ್ಡೇ ಏಪ ವಾ ಡೇಟ್ ಇದು 29 ಎನ್ನಲ್ಲ 29 ಎಲ್ಲ 29 ತಾರೀಖು 10 ಏಜ್ ಬಂದು 29 ಏಜ್ ಎಲ್ಲ ಕಣ್ಣು ಪುಡದಿನೇವ ನೋಡಿ ಮಾತ್ರ 43 ಜನ ಮೋನೆ ನೆರಿ ಉಂಡಿ ಐಕ್ಯತೆ ಗಡ್ಡದೀತಿ ನೀರು ಮತ್ತೆ ಬಂದ್ರೆ ಪೌಂಡ್ಸ್ ಪೌಡರ್ ಉಡುಪು ನೀರು ಖಾಲಿ ಪೌಡರ್ ಉರ್ತುಂದಾನ 25 ನೀರಿದು ನೀರು ತೋಜು ನೆರಿ ಮಾರ್ಲಿ నేను కట్టుమంతా నెడ్డే మారే నేను కట్టుమని పోచి నేను పాటలే మధ్య మ్యాచ్ మారే పాయింట్స్ పౌడర్ ఉండే బోలి ಇಂದು ಪಲ್ಲೆ ಇಜಿ 33 34 ಆ 21 ಮಾಡ್ದಿತ್ತೆ ರಪ್ಪ ಆಜಿ ವರ್ಷಕ್ಕೆ ಜಂಪೈರ್ ಕೂಡ ವಿತ್ತ ಪೋಡ್ನ 51ಕ್ಕೆ ಹೋಪರ ಎಂಚ ಪೋರ ಎಂಚಿ ನಂದು ಬೇಗ ಮದ್ಮೇಲೆ ಮಾರೆ ಅಲ್ಲೇ ತಿಗಲೆ ರೋಮ ಹೊರದಲ್ಲಿ ಕರ್ಮ ನಾವೊಂದು ಚೈನ್ ತೋಜಿ ಚೈನಾ ದಡ್ರಾಡ್ ಚೈನ್ ಬಾಡ್ದಾರು ನಾವು ಒಂದೇ ಪಕ್ಕಡೆ ಶೋ
ಅಂಚ ಆತಜೆ ಅಂಚ ಎಂಕ್ಲೆಂಜೆ ಗೊತ್ತುಂಡೆ ಸ್ಟಡೀಸ್ ಓನ್ಲಿ ಸ್ಟಡೀಸ್ ಎನ್ನ ಡ್ಯಾಡ್ ಪನ್ ಅಂತೀರ ಮಗ ಡ್ಯಾಡ್ ಅತ್ತೀರ ಅಮ್ಮೇರ್ ಮನ್ಪನಿಲ್ಲ ನಂಗೆ ಗೊತ್ತುಂದ ಪುಕ್ಕಡಿ ಎಂಜಿ ಬಿಲ್ಡಪ್ ಕೊರ್ಪರ್ ಮಾರ್ರೆ ಅತ್ತಿ ಅತ್ ಇಲ್ಲಲ್ಲಿ ಪನ ಅಂತೀರಿ ಮಗ ಓನ್ಲಿ ಫೋಕಸ್ ಮಲ್ಪು ನಿನ್ನ ಅಚೀವ್ ಮಲ್ಪೊಡಂದಾಂಡ ಈ ನಿನ್ನ ಗೋಲ್ನು ಫೋಕಸ್ ಮಲ್ಪು ನಿನ್ನ ಮೈಂಡ್ ಮಿನಿ ಡಿಸ್ಟ್ರಾಕ್ಟ್ ಆಂಡ ಯುವರ್ ಲೈಫ್ ವಿಲ್ ಇಂಗ್ಲೀಷ್ ಪಾತಿರ ಅಂದ ಅಂದ ಪಪ್ಪ ಓಲ್ಪ ಕಲ್ದಿ ಕಾನ್ವೆಂಟೆಡ್ ಕಾನ್ವೆಂಟೆಡ್ ಎಂಜ ಕಲ್ಪನ ಬಗ ಪಪ್ಪ ಇಂಚನೆ ಕಲ್ತೊಂತೀರಿ ಎಂಚ ಕಾಲೇಜ್ ಅರ್ನ ಕಾಲೇಜು ಪಪ್ಪನ ಅರ್ನ ಸೆಂಟ್ರಲ್ ಓ ಟಾಕೀಸ್ ಬಗ ಸೆಂಟ್ರಲ್ ಗೌರ್ಮೆಂಟ್ ಅಂದ ಅಂಚ ಅರ್ಪಣ ಅಂತೀರಿ ಯು ಜಸ್ಟ್ ಫೋಕಸ್ ಯುವರ್ ಸ್ಟಡೀಸ್ ಓಕೆ ಇಫ್ ಯು ಫೋಕಸ್ ಸಮಥಿಂಗ್ ಎಲ್ಸ್ ಯುವರ್ ಲೈಫ್ ವಿಲ್ ಸ್ಪಾಯಿಲ್ ಪಂಡೀರ್ ಓಕೆ ಸೊ ದಟ್ ಈಸ್ ದ ರೀಸನ್ ಯಾ ನೈನು ಫಾಲೋ ಮಲ್ತೊಂದು ಬತ್ತೆ ಅಂದ ಅಂಚ ಎಂಕ್ಲೆಗ್ ಕಾಲೇಜ್ ನೆಟ್ಟಲ್ಲ ಎನ್ನ ಸರ್ಕಲ್ ದಾದೊಂಡ ಪೂರ ಸ್ಟಡೀಸ್ ಡೇ ಅಂದ ಪೂರ ಸ್ಟಡೀಸ್ ಡೇ ಬೇತೆ ಎಂಕ್ಲೆಗ್ ಒಂದು ಇಂಚ ತಿರ್ಗೆರೆ ಪೋಪುನ ಪಬ್ಗೆ ಪೋಪುನ ಡ್ರಿಂಕ್ಸ್ ಮಲ್ಪುನ ಎನ್ನ ಫ್ರೆಂಡ್ ಸರ್ಕಲ್ ಡೇ ಇಜ್ಜಾನ್ ಇರ್ಬೋಡ್ನ ತೂಲಿಂದೆ ಏರು ಹಾಂ ಇವೆಂಟ್ ದಾರು ಮಿಮಿಕ್ರಿ ಶರಣ್ ಅಕಲ್ ಅಂಚೆನೆ ಸ್ಟಡೀಸ್ ಆಯ್ಜಂಡೆ ಸ್ಟಡೀಸ್ ಕರ್ಮ ಎಡ್ಡ ಕಲಾವಿದರ ಸ್ಟಡೀಸ್ ಇಜ್ಜಂಡ್ ದಯ ಮಾರೆ ಎರನ್ಲೆತ್ತದ ಆಯ್ದ ತೀರ್ಥ ತಬಡ ಅವ್ರ ಮಾರೆ ಮತ್ತೆ ಫೋನ್ ಬರ್ತದೆ ಅವು ಒಂದು ಅಂಚಿನ ಪರ ವಿಷಯಲು ಐಕೋಸ್ಕರ ಎಂಕಲ್ ಇಂಚ ಇರೆಗೆ ಏನು ಕ್ಲಾರಿಟಿ ದಾಯ್ ಮಂತಿನ ಪಂಡ ಇತ್ತೆ ಅಕಲಿಗೆ ಜನಕ್ಲಿಗೆ ಅಮಿದಾಯ್ ಮದ್ ಮ್ಯಾಚ್ ಅಂಚೆ ಇಂಚೆ ಬರೋಂಪುಂಡತೆ ಅದಕ್ಕೋಸ್ಕರ ಒಂದು ಏಟ್ ಐತ ಫೋಕಸ್ ಮತ್ತೊಂದು ಬರ್ತಾ ನನ್ನ ಲೈಫ್ ಲಾಂಗ್ ಫೋಕಸ್ ಏನಾ ಫೋಕಸ್ ಏತನೆ ಆಪುಣ ಆತನೆ ಫೋಕಸ್ ಅಂಚೆ ಇರ್ಬೇಕ ಆಜಿ ಸತಿ ಸ್ಮೈಲ್ ಮಲ್ತಾರೆ ಆಜಿ ಸತಿ ಸ್ಮೈಲ್ ಮಂತೆ ಬಕ್ಕ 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 ಅರೆಗ್ಲ ಅಂಡಿ ಪಾಪ ಏತ್ ಸತಿ ಸ್ಮೈಲ್ ಮಾಡ್ತಾರೆ ನಮ್ಮ ಸ್ಮೈಲ್ ಕೊರ್ಕ ಎಂತೂ ನಗೊಂದು ಕನಿಕರದೋಜಿ ಒಂಜಿ ದಾಲೆ ಕನಿಕರಡ್ ದಾಲ ತಿನ್ನತ್ತವು ಬಟ್ ಅವಳು ಒಂಜಿ ಪಾಪ ಉಂಟು ಏಪಲ ಬಸ್ ಸ್ಟ್ಯಾಂಡ್ ಬರಿಟ್ ಹತ್ತು ಮಾರ ಬಸ್ ಸ್ಟ್ಯಾಂಡ್ ಬರಿಟ್ ಎಂಜಿನೆ ಮರ್ಲೇನ ಅತ್ತು ಇಂಚ ಒಂಜಿ ತಿಳ್ತೊಂದಿಲ್ಲ ಪಾಪ ದಾದ ಬಂಡೇರು ನೀನು ನಗುಬೇಡ ಮಗ ಇಂಚಿನಿ ಅತ್ತು ನೀನು ನಗುದು ನಿಲ್ಲಿಸು ಅದು ಡೈಲಾಗ್ ಇಂಚ ಸ್ಕ್ರಿಪ್ಟ್ ರೈಟರ್ ಈಗ ಎಂಚ ಪಾತಿರು ಅಂಚದಾಲೇಜಿ ಎಂಕಲ ಒಪ್ಪಿಕೊಂಡು ಇಲ್ಲ ತೂಯರ ಬಲೆ ಬಂಡಿ ರಾತ್ರಿ ಓಲ್ ಹಲ್ತಿರ್ದೆ ಆಜಿನ ಸ್ಮೈಲ್ ಬಕ್ಕ ಬಕ್ಕ ದುಂಬು ಹೊಂದಿತ್ತು ಪಂಡು 7ನೇ ಸ್ಮೈಲ್ ಎಲ್ಲಿ ಹಿಂದೆ ಅವೇನೇ ಇರು ಉದ್ದೋಗಿ ಪರ ಮಾರೆ ದಯ ಮಾರೆ ಹೊರ ಇಲ್ಲ ಬಲೆ ಪನ್ಪೆ ವಿವರಿಸಾದ ಪನ್ಪೆ ಇಂದು ಸಾರ ಜನ ತೂಪು ನಂಜಿ ವಿಷಯ ಮಾರೆ ಅಂಚತ್ತಿ ಎಂಚ ಕನೆಕ್ಷನ್ ಆಂಡ್ ಒಂಜಿ ಕನೆಕ್ಷನ್ ಅವೇ ಅವಿನ ಸ್ಮೈಲ್ ಆದ 7ನೇ ಸ್ಮೈಲ್ ಗಿಂಜಿ ನಾಂಡು 7ನೇ ಸ್ಮೈಲ್ ನಾಜೆ ಸ್ಮೈಲ್ ಇದು 7ನೇ ಸ್ಮೈಲ್ ಮಂಟಪಡಿ ಐದಕ್ಕ ತೂತು ನಿಜಾರ ಐದಕ್ಕ ಫಿಕ್ಸ್ ಆನತ್ತೆ ಐದಕ್ಕ ಗೊತ್ತನತ್ತೆ ನಾನು ಇರ್ಬೋದು ಪನ್ಯ ಅವು ಇಲ್ಲದಕ್ಕಲೆ ಪೊದು ಪೂರ ಪಂಡೇನ್ ಇಲ್ಲದಕ್ಕಲೆ ಬನ್ನಿ ಇಲ್ಲದಕ್ಕಲೆ ಪಂಡೇನ್ ಅನ್ನ ಇಲ್ಲದಕ್ಕಲೆ ಪೊದು ಸುರು ಪಂಡ್ರೆ ಪಂಡ ಇಜ್ಜತಿ ಅನ್ನ ಅರ್ನ ಇಲ್ಲದಕ್ಕಲೆ ಇರ್ಬೋದು ಅರಡೆಂಚ ಪಂಡಾರು ಫಸ್ಟ್ ಅವು ಎನ್ನ ಇಲ್ಲ ಹಿರಿಯಾಕ್ಲು ಪೂರ ಇಜ್ಜರು ಹಿರಿಯಾಕ್ಲು ಪೋದು ಪಾತೇರಿ ಈರ್ ಫಸ್ಟ್ ಪೋದು ಪನೋಡತೆ ಈ ಹೆಂಗೆ ಇಷ್ಟ ಆತ ಅಂತ ಅಂದ ಅವು ಆದ ಆತನ್ ಏಪ ಬಂತೀನಿ ಆಜಿನ ಸ್ಮೈಲ್ ಆಯ್ ಬೊಕ್ಕ ಬಂತೀನಿ 7ನೇ ಸ್ಮೈಲ್ ಸ್ಮೈಲಿ ಪೋದು ಪನೋಡತೆ ಕನೆಕ್ಷನ್ ಅಂದ 7ನೇ ಸ್ಮೈಲ್ ಆಯ್ ಪೋದು ಪಂಡಿನೇ 7ನೇ ಸ್ಮೈಲ್ ಆಯ್ ಬೊಕ್ಕನ ಆಪನ ಹಿಡ್ದು ಆಪನ ಹಿಡ್ದು ಎಂದೆ ಆಜಿನ ಸ್ಮೈಲ್ ಆಂಡೆ ಆಜಿನ ಸ್ಮೈಲ್ ಆಯ್ ಬೊಕ್ಕ ಇಂಚೆಂಚ ಪಂಡೆ ಎಂಚ ಪಂಡೆ ಇಂಚೆಂಚ ಹಂಗೆ ಎಂಕಿ ಇಷ್ಟ ನಿಂಚೆಂಚ ಅಂತ ಸ್ಮೈಲ್ ಮಂತೊಂದೆ ಆ ನೀರು ಇಲ್ಲದಕ್ಕಳ ಪಲ್ನೆ ಅಲ್ಲ ಸ್ಮೈಲ್ ಪತ್ತನು ನಾವು 7ನೇ ಸ್ಮೈಲ್ ಅರ್ನ ಸುರುತ್ತ ಸ್ಮೈಲ್ ಒಂಜಿನ ಸ್ಮೈಲ್ ಅದೇ ಟೋಟಲ್ ಎನ್ಮ ಸ್ಮೈಲ್ ಸ್ಮೈಲ್ ಎಡ್ಡೆ ನಿನ್ನ ರಡ್ಡೆ ಇತ್ತು 10 ಬರ್ತಿ ಆಯ್ತು ಒಕ್ಕ ಮದ್ಮೆ ಮಂಟಪಡ ಒಂಜಿ ವರ್ಮ ಮಗ ಇಲ್ಲಗ್ಬೋದು ಒಂಜಿ 10 ಟೋಟಲ್ 10 ಉಂತಾಗ ಐದಕ್ಕೆ ಇತ್ತೆ ಏರ್ ಪ್ರೊಪ್ಪು ನಿಲ್ಲಡು ಅಪ್ಪ ಅಮ್ಮ ಯಾನಲ್ಲ ಸುಖ ಸಂಸಾರ ಐದಕ್ಕೆ ಸಿನಿಮಾ ರಂಗ ಶುರು ಏನು ಕ್ಯಾಮ್ರಾ ಫೇಸ್ ಮಾಡ್ತೀನಿ ಸಾಯಿ ಕೃಷ್ಣ ಮೇರ್ನ ಜೋಕ್ಲಾಟಿಗೆ ಪಡೆದು ಒಂಜಿ ಶಾರ್ಟ್ ಹತ್ತು 1.5 ಗಂಟೆದ ಕಿರುಚಿತ್ರ ಇತ್ತಂದ್ರೆ ಆಯ್ತು ಒಂದು ಎಡ್ಡ ರೋಲ್ ಕೊಡ್ತಿದ್ದಾರೆ ಸಾಯಿ ಕೃಷ್ಣ ಅವು ಏನು ಶುರು ಏನು ಕ್ಯಾಮರಾ ಫೇಸ್ ಮಾಡ್ತೀನಿ ಐದು ಬೊಕ್ಕ ಸೂರಜ್ ಶೆಟ್ರನ್ನ ಎಕ್ಕಸಕ ಅರ್ನಾನಿ ಅಮ್ಮೇರ್ ಪೊಲೀಸ್ ಬೊಕ್ಕ ಕಿಶೋರ್ ಬುಡಬಿದ್ರೇನ ಅಪ್ಪೆ ಟೀಚರ್ ಕಾಪಿಗಾಡ್ ಮಾಸ್ಟರ್ನ
ಜಬರ್ದಸ್ತ್ ಶಂಕರ ಏರವಲ್ಲಿರಿಗೆ ఒక పురుషోత్తమ ప్రసంగ ఒక ముఖేష్ హెగ్డేన లుంగి కన్నడ విచార ఒక ఇంచప్ప ಕೆಲಪುರ ಶೂಟಿಂಗ್ ಆಡ ಲೈಫ್ ಇಸ್ ಜಿಂಗಾಲಲ ಕತೆ ಕೈಲಾಸ ఒక ಮೇರ ಲಕ್ಕಿ ಬಾಬು ಆ ಮೂವಿಡುಲ್ಲೆ ಸುಮಾರು ಮೂವಿ ಪುರ ಕೆಲವು ನಾನು ರಿಲೀಸ್ ಆಯಾರ ಉಂಡು ఒక ರೂಪೇಶ್ ಶೆಟ್ಟರನ್ನ ಸರ್ಕಸ್ ఒక ರೀಸೆಂಟ್ ರಿಲೀಸ್ ಆಯ್ನ ಜೈ ಪಿಕ್ಚರ್ ಒಳ್ಳೆ ಸಿನಿಮಾ ಕೊಂಚ ಅವಕಾಶ ಈ ರೀತಿ ಡ್ರಾಮಾ ಡೈರೆಕ್ಷನ್ ಮಾಡ್ತಾರೆ ಮೂವಿ ಡೈರೆಕ್ಷನ್ ಮನ್ಪುಗಂದ ಆಪುಜಿ ಮೂವಿ ಡೈರೆಕ್ಷನ್ ಮನ್ಪುಗಂದ ಆಪುಂಡು ಸ್ಕ್ರಿಪ್ಟ್ ಬರೆಪುನಂಚಿನ ಪ್ಲ್ಯಾನ್ಲು ಉಂಡು ಯೋಗ ಕೂಡುದು ಬೈ ಜಾತೆ ಅಂಚ ನಾಟಕದ ದಿಕ್ಕಿನ ಅತನೇನು ಮಾದಿ ನಮಗೆ ಸಿನಿಮಾ ರಂಗದ ದಿಕ್ಕುಚಿ ದಾಯ ಹೌದಾ ಬಟ್ ನಾಟಕ ಒಂಜಿ ಲೈವ್ ನಮಗೆ ನಾಟಕ ನಮ್ಮ ಮಂತೊಂದುಪ್ಪನಾಗ ಜನಕ್ಕಲು ಎದುರು ಕುಲ್ದುಪ್ಪೇರು ಎದುರು ಕುಲ್ದುಪ್ಪನಾಗ ಅಕಲ್ನ ಆ ರಿಯಾಕ್ಷನ್ ನಮಗೆ ಎದುರು ಲೈವ್ ಅದು ತುಯ್ಯರ ದಿಕ್ಕು ನಮಗೆ ಅಕ್ಲು ತೆಲಿಪುನಾಗ ಅಕ್ಲು ಎಂಕ್ಲು ಮಲ್ಪುನಂಚಿನ ಆ್ಯಕ್ಟ್ಗೆ ರಿಯಾಕ್ಟ್ ಮಲ್ಪಿರದೆ ಅವಾಗ ಅಕ್ಕಲ್ನ ಒಂಜಿ ಆ ಫೇಸ್ ದ್ವಾರ ನಮಗೆ ಖುಷಿ ಆಪ್ನ ಎನ್ನ ಆ್ಯಕ್ಟ್ ರಿಸೀವ್ ಅಂತಂದುಲ್ಲ ಇರು ಜನಕ್ಕಲು ಅವಾಗ ಉಳ್ಳಾಡ ಆಪ್ನಂಚ ಖುಷಿ ಉಂಡದೆ ಓಲ್ಲ ತಿಕ್ಕುಚಿ ಒಂಜಿ ನಾನು ಡೈಲಾಗ್ ಬಂಡಿಗೆ ವಿಸಿಲ್ ಪಾಡುವಿರತ್ತ ವಿಸಿಲ್ ಪಾಡಿನಾಗ ಅವು ಆಪಿನಂಚಿನ ಎನ್ನ ಡೈಲಾಗ್ ಫಿರ್ ಆಪಾಗ ಜೋಶ್ ಬರ್ಕೊಂಡು ಅವು ಒಂಜಿ ಖುಷಿಯೇ ಬೇತೆ ಸಿನಿಮಾಡ್ಲ ಖುಷಿ ಇಜ್ಜಿಂದ ಬಂದು ಪೂಜಾನ ಸಿನಿಮಾನ ನಂಬುದಿನಂಚಿನ ಕಲಾವಿದರ್ಲು ಉಳ್ಳೇರು ಸಿನಿಮಾದ ನಮಗೆ ಆ ಲೈವ್ದ ಒಂಜಿ ಆ ಟೇಸ್ಟ್ ದಿಕ್ಕುಚಿ ಅದು ಅಂದ್ರೆ ಸಿನಿಮಾ ಇರ್ಗ ದಾದ ಬಂದ ಸಿನಿಮಾ ಬೆಳ್ಳಿ ಪರದಿರು ತೂಪ ಅವೇನು ನಾನು ಆ್ಯಕ್ಟ್ ಮಾಡ್ತೀವಿ ಬಿಟ್ಟಿಗೆ ನಮ್ಮ ಪಿದೈ ಪುಡಿ ನಾನು ಗುರುತಿಸೋದು ಯಾ ಪಿಕ್ಚರ್ ಹಿಡಿತಿರ್ತ ಪಿಕ್ಚರ್ ದಾರತ್ತ ಅಂಚಿನ ಒಂಜಿ ರೆಕಾಗ್ನೈಸ್ ಮಾಡ್ತೀವಿ ಇನ್ನೊಲಿದ ಬಸ್ ಬೈಲಕ ಇನ್ನೊಲಿದ ಬಸ್ ಬೈಲಕ 51 ನಂಬರ್ದ ಬಸ್ ಬೈಲಕ ಅಂಚ ಈರೆ ಸಾಂಗ್ಲ ಬರೆ ಪರದೆ ಸಾಂಗ್ ಆತು ಬರೀತಿದ್ದೇನೆ ಒಂಜಿ ರಡ್ಡು ಬರುತ್ತೆ ಆಯ್ತು ಸಾಂಗ್ ಎನ್ನ ನಾಟಕ ಬರಲಿಲ್ಲ ಪಪ್ಪ ಮಾತ್ರ ಅಂದ ಇರ್ನ ನಾಟಕಕ್ಕೆ ಪಪ್ಪ ಸಾಂಗ್ ಬರೀ ಎನ್ನ ನಾಟಕ ಪಪ್ಪ ಸಾಂಗ್ ಬರೀ ಇರೋ ರಡ್ಡು ಸಾಂಗ್ ಬರೀತೇನೆ ಯಾನ ಸಾಂಗ್ ಎನ್ನ ಸುರೂತ ನಾಟಕಕ್ಕೆ ಒಂಜಿ ಸಾಂಗ್ ಬರುತ್ತೆ ಅಂಜ ಬೇತೆ ಅವು ಕಡಲ ದಾಟಿ ಬಂದೆ ಎನ್ನ ಯಾ ಪನ್ಪುಜಿ ಎನ್ನಡ ಪನ್ಪು ಹಚ್ಚಿ ನಂಗೆ ಗೊತ್ತು ನನ್ನ ಮರಲಾಟ ಅವನೊಂದು ಇಜ್ಜಿ ಸತ್ಯಜ್ಜಿ ಈರು ಎಡ್ಡೆ ಪನ್ಪರ್ ಅಂದ್ರೆ ಹೆಂಗೆ ಗೊತ್ತು ಇಜ್ಜಿ ಈರು ಕೆಲವು ಡ್ರಾಮಾ ಪಂತಾರೆ ಅಂತ ತೂತೇನು ಇಜ್ಜಪ್ಪ ಡ್ರಾಮಾಡ ಸಾಂಗ್ ಪಂತ ಈ ಪೊಕ್ಕಡೆ ನೋಡಿ ಸೀರೆ ಪಕ್ಕಡೆ ಉರುಪೇಚ ಹಚ್ಚಿ ಇನ್ನು ಕೋಲ್ ಕೊಡ್ತು ಬೆಡ್ತೀನಿ ಪವನಿ ಅತ್ತೆ ಓ ಸಾಂಗ್ ಈರೆಗೆ ಇರ್ನ ಡ್ರಾಮಾದ ಫೇವ್ರೆಟ್ ಸಾಂಗು ಎನ್ನ ಡ್ರಾಮಾದ ಫೇವ್ರೆಟ್ ಸಾಂಗ್ ಒಂಜಿ ಸಾವಿತ್ರಿಗೆ ಮದುವೆಗೆ ನಾಟಕ ಇತ್ತು ಆ ನಾಟಕದ ಒಂಜಿ ಸಾಂಗ್ ವಿನಾಯಕ ಜಪ್ಪು ಅಂತೀನಿ ವಿನಾಯಕ ಎನ್ನಕ್ಲ ಜೋಸ್ತಿ ಆರು ಪಪ್ಪ ಬರೀತಿನ ಸಾಂಗ್ ಭಾರಿ ಶೋಕದ ಒಂದು ಇಷ್ಟವೇ ನನ್ನ ಸಾಂಗ್ ಆ ಒಂಜಿ ಇಂದು ಸಾಂಗ್ ವೈತಪ್ಪ ಸಾಂಗ್ ಸುದೀಪ್ನ ಮೂವಿದ ಒಂದು ಸಾಂಗ್ ಏನಾಗಲಿ ಮುಂದೆ ಸಾಗುನಿ ಆ ಪದ್ಯದ ದಾಟಿಗೆ ಒಂಜಿ ಆರು ಲಿರಿಕ್ಸ್ ಬರೆದಿತ್ತೇನೆ ಪಪ್ಪ ಪನ್ನಿಗೆ ಅವು ಫುಲ್ಲು ಗೊತ್ತಜಿ ಮದಿರಿಂಗಿದ ಮದಿಮೆ ಪುಲ್ಲುಗೆ ಮದಿಮಾಲೆನ ಐತ ಮಲ್ಲಿಗೆ ಸಾವಿತ್ತಿನ ಮದಿಮೆ ಏಪಗೆ ಅಂಚ ವಿನಾಯಕ್ ಜಬ್ಬಾರ್ ಲಾಯಕ್ ಅಂತಾರೆ ಈಗಲ ಸಾಂಗ್ ಪನ್ಪುಜಿ ಪನ್ಪಾರ ಇದು ಇದು ಬುಟ್ಟು ಜರತಿ ಇದು ಡ್ರಾಮಾ ಇತ್ತೆ ಡ್ರಾಮಾ ಬಿಡ್ದು ಬೇತೆ ಜೀವನ ಬೇರೆ ಜೀವನ ನಂಜಿ ಸೇಲ್ಸ್ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಆದಿಲ್ಲ ಸೇಲ್ಸ್ ಫೀಲ್ಡ್ ಡೈಲಿ ಬೋರ್ಡಾ ఒక డైలీ ఫోన్ ఇంచినే ఇష్టవతిలక పేరు ఏనా మామిన ఉండు ಅಂಚತ್ತಿ ಕೆಲವರಿಗೆ ಪಾರ್ಟ್ ಟೈಮ್ ಇಂಚ ಪೋಡು ಪತ್ತೊಡೊಂದು ಪುಜ್ಜಿರೆಗೆ ಡೈಲಿ ಪೋಡು ఒక ಸಂಬಳ ಕೊರ್ಪು ಜರ ತಿಂಗಳು ವೆಂಜಿನೇಗ ಇತ್ತೆ ಡ್ರಾಮಾ ಅದು ಡ್ರಾಮಾ ಬ್ರೋ ಪುಲ್ಲೆ ಕಾಂಡೆ ಮಟ್ಟ ಒಪ್ಪುಂಡದೆ ಅಂದ್ ఒక ನೆಕ್ಸ್ಟ್ ಡೇ ಇರೆಗೆ ಬೇಲೆ ಪೋನ ನಿದ್ರೆ ಆರ್ಪುಜ ಬರ್ಪುಂಡು ಆಡ ಮಜ್ಬೂರಿ ಬೇನೋಡತಿ ಅಂಚ ಕೆಲವರು ನೆಕ್ಸ್ಟ್ ಬೆಲೆದಲ್ಪ ಸಪೋರ್ಟ್ ಮಾಡ್ರಿ ಯಾನ ನಾಟಕ ಉಲ್ಲೆ ಬಂದು ಎಲ್ಲ ಗೊತ್ತು ಅಂಚದೆಲ್ಲ ಅನ್ಪಿಸಿ ಬಾಂಬೆ ಪೈರಪ್ಪನು ಬಾಂಬೆ ಪೈರಪ್ಪು ರಜೆ ಬೋರ್ಡ್ ಹಾಕೊಂಡು ಪಂಡದೆ ಬೋಪೇನು ಸಪೋರ್ಟ್ ಅನ್ಪೇ ಅಂಚ ಇತ್ತೆ ಪುಲ್ಲೆ ಪಂಟ ಒಂಜಿ 4 ಗಂಟೆ 5 ಗಂಟೆ ಮುಟ್ಟ ಅವ್ರ ನಾಟಕ ಹಾಕೋನು ಕಾಂಡೆ 8 ಗಂಟೆ ಬೇಲೆ ಬೋಡು ಬೇಲೆ ಪಂಡ ಇಂಕ್ಲೆ 1 ಗಂಟೆಗೆ ಪಂಚವಾದವು ಒಂದು 2-3 ಗಂಟೆ ನಿದ್ರೆ ಅನ್ಪುನಿ ಇದಾಡ್ನಿ ಬಂಗಾಪ ಚೈತೆ ಡ್ರಾಯಿಂಗ್ ಅವು ಗಾಡಿ ಪುರ ಫೋನಾಗ ನಿದ್ರೆ ಕಣ್ಣು ದೊಂಕುನ ಪತ್ತುನ ಬಂಗ ಹಾಕೊಂಡು ಬೊಕ್ಕ ಇರೇಗಾಲ್ ಮಾರ್ಕೆಟ್ ನಕ್ಲೊಂಟಿಗೆ ಇಂಟರಾಕ್ಟ್ ಅಂತ ಬಂದಾಗ ಆಯ್ತು ನೆನಪೇ ಪೂಜಿ ದುಮ್ನ ನಿದ್ರೆಗ ಜರ್ದಿನ ಕಂಟಿನ್ಯೂ ಡ್ರಾಮಾ ಚೌತಿ ತಪ್ಪಗ ಪುರ ಚೌತಿ ತಪ್ಪಗ ಕಂಟಿನ್ಯೂ ಡ್ರಾಮಾ ಪುನಃ ದಾದ ಅನ್ಕೊಂಡು ಆರೋಗ್ಯ ಏರ್ಪೇರು ಆಪುನು ಆರೋಗ್ಯ ಆರ್ಟಿಸ್ಟ್ ನಕ್ಲಿನಟ್ಟ ಆರೋಗ್ಯ ಏರ್ಪೇರು ಏನಂತ ವ್ಯತ್ಯ ಜನಕ್ಲಿಗೆ ಏನಾಗ್ಲಿ ಒಂಜಿ ಪರಿಪೂರ್ಣ ಒಂಜಿ ಆರೋಗ್ಯ ಒಂದು ಕ್ಲಿಯರ್ ಲುಕ್ ಇರೋನು ಕಲಾವಿದ ಏನಕ್ಲ ಕಲಾವಿದ ನಿದ್ರೆ ಕಜೇರ್ವಿ ಒಂಜಿ ಪಟ ತೋಚ್ಪೋవచ్చు ಇಂಕು ಕಲಾವಿದರೆ ಇಂಕ್ಲ ಆರೋಗ್ಯ ಸರೀಜಿ ಪಂಡದೆ ಪಿದೇದಕ್ಲೆ ತೋಚ್ಪೋవచ్చు
ಅಂಚ ಈತ ಬೇನೆ ಬೇಜಾರಪ್ಪು ಆ ಬೇನೆ ಬೇಜಾರದಿದ್ದು ನಮ್ಮ ಸ್ಟೇಜಿಲ್ ಬರ್ತದೆ ನಮ್ಮ ಬೇನೆ ಬೇಜಾರು ತಚ್ಕೊಂಡ ನಮ್ಮ ರಡ್ಡರೆ 3 ಗಂಟೆ ಹೊರತು ನಮಗೆ ನಮ್ಮ ಬೇನೆ ಬೇಜಾರು ಗೊತ್ತಿರ ನಮ್ಮ ತೆಲಿಪೋಡು ಬಲಿಪೋಡು 3 ಗಂಟೆ ಬಿಟ್ಟು ಎಂಟರ್ಟೈನ್ಮೆಂಟ್ ಕೊರೋಡು ಅದೇ ಮೇರೆ ಮಂಜರೆ ಕರೆಕ್ಟ್ ಕರೆಕ್ಟ್ ಇರೇಗ ಅವರ ಜೀವನನೇ ಬರ್ಚಿಂದವರು ರಾಪುಜ ಅಂಚಾತಿದ್ದೀರಿ ಅದೇ ಜೀವನನೇ ಬರ್ಚಿಂದ ಲಾತಿದ್ದೆ ಛತ್ತಿ ಅವರ ನಿದ್ರೆ ಪೂಜಿ ಅವರ ಬೋರು ಕಿರಿಕಿರಿ ಕಿರಿಕಿರಿ ನಾಟಕ ಪಡು ಕಾಂಡೆ ಬೇಲೆ ಪಡು ಅಂಚದ ಲಾತಿದ್ದೆ ಆತಜ ಅಂಚದ ಅವರ ಬರ್ಚಿ ಕಂಚ ಹೋಗ್ಲ ಆತಜ ಅಂಚ ಅವರ ಅವೇನ ಈ ಪನ್ನ ನೆನಪಾಣೆ ಎನ್ನ ಪಪ್ಪ ಮೊಬೈಲ್ ಮಾದವೆ ನಾಟಕ ಮೊಬೈಲ್ ಮಾದವೆ ನಾಟಕ ಕಂಟಿನ್ಯೂ ಶೋ ಬಾಂಬೆಡು ಕಾಪಿ ಕಾರ್ಡ್ನ ಶೋ ಅದು 2 ತಿಂಗಳು 100 ಶೋ ಮಂತ್ ಬರ್ತೀನಿ ದಿನ ಕರ್ನ ಶೋ ಎಂಚ ಬಂಡ ಕಾಂಡೆ ಒಂಜಿ ಮಧ್ಯಾಹ್ನ ಒಂಜಿ ಬೈ ಒಂಜಿ ರಾತ್ರಿ ಒಂಜಿ ಟೋಟಲ್ 4 ಶೋ ಮಂದಿನ ಉಂಟು ಲೆಜೆಂಡ್ ರಂಗಭೂಮಿ ಬಿಟ್ಟು ಲೆಜೆಂಡ್ ಪರ್ಸನ್ ಮಾಡಿದ ನಮ್ಮ ಕಾಪಿ ಕಾರ್ಡ್ ಮಾಸ್ಟರ್ ಅಂಚ ಮೊಬೈಲ್ ಮಾದವೆ ಕಂಟಿನ್ಯೂ ನಾಟಕ ಅಂಚ ಅರೆಗೆ ಪಪ್ಪಗೆ ಸಾಕಾದ ಜೊತಿತ್ತೀರಿ ಅರೆಗೆ ಅಂಚ ತನಗ ಮೇರೆ ಒಂದಿರು ನಾಟಕ ಮೇಕಪ್ ಗುಲ್ಲೋರ್ಚ ಅದೇ ಮೇಕಪ್ ಅನ್ನೋದು ಆರ್ಟಿಸ್ಟ್ ಯಾರು ಬರ್ತಲಿತ್ತೀರಿ ಮಾಸ್ಟ್ರೆ ಲಕ್ಲೆ ಮಾಸ್ಟ್ರೆ ಓ ಲಕ್ಲೆ ಮಾಸ್ಟ್ರೆ ಇದು ನಾಟಕ ಶುರು ಮೇಕಪ್ ಅನ್ಬಿಡ್ಯಾರ ಏರು ಓ ನಾಟಕ ಮೊಬೈಲ್ ಮಾದೇವ್ ಏರಿಯಾ ನಿದ್ರೆ ರಪ್ಪ ಲಕ್ಕಿ ಇಂಚ ಪೂರ ಹಾಕು ಅವಸ್ಥೆ ಅಂಚ ನಿದ್ರೆ ಮನುಷ್ಯಗೆ ಒಂಜಿ ಆನುಲೆಗ್ 8 ಗಂಟೆದ ನಿದ್ರೆ ಬೋಡಿ 7 ಗಂಟೆದ ಪುಂಡುಲೆಗ್ 6 ಗಂಟೆದ ಹೌದೇ ಅವ್ರು 2 ಗಂಟೆ ಬೇಗ ಕಾಂಡೆ ಅಡಿಗೆ ಅವಡಕ ಇತ್ತೆ ಅಂಚೆ ಉಲ್ಟಾ ಅದನ್ನು ಆಣಲೆಗೆ 6 ಗಂಟೆ ಪುಂಡುಲೆಗೆ 8 ಗಂಟೆ ಎಣ್ಣ ಇಲ್ಲ 8 ಗಂಟೆ ನಾನು ಎಣ್ಣೆಲ್ಲ 6 ಗಂಟೆ ಲಕ್ಕುವಲ್ಲ ಇನ್ನು ಉಲ್ಟಾ ಐನೇನು ಬನ್ನಿ ಅತ್ತ ಇವ್ರು ಐಕ್ ದಕ್ಕ್ಯಾರ ಬಲ್ಲಿ ಬಂದು ಯಾನೇ ಅಡ್ವಾನ್ಸ್ ಅದು ಬನ್ನಿ ಅವು ಒಂದು ವಿಷಯಜಿನ ಬಂಡ ಕ್ರಮಾಂಚಗೆ ಆನುಲೆಗೆ 8 ಗಂಟೆ ನಿದ್ರೆ ಅವಡಿ 7 ಗಂಟೆ 8 ಗಂಟೆ ಅನ್ನೋದಲ್ಲ ಕೆಲವುದ 12 ಗಂಟೆ ಚೆಪ್ಪು ಲಕ್ಕನ ಪಲ್ಲೆ ಒರಿ ಬತ್ತಿನ ಬೀಸಿ ರೋಡ್ ಇತ್ತೆ ಅಂದು ಕಾಣೆ ಅವನು ಪತ್ತೆಗೆ ಬರ್ರೆ ಅಂದು ಅಂಚ ಒಂದು ಆನುಲೆಗೆ 8 ಗಂಟೆ ಇತ್ತೆ ಪೊಣ್ಣುಲಾಗ ಇಲ್ಲಲ್ಲಿ ತೂಪುನಕ್ಲಿ ಜಾಸ್ತಿ ತೂಪುನ ಪೊಂಜನಕ್ಲಿ ಬಿ ಎ 8 ಗಂಟೆ ಎಂಕ್ಲಿಗೆ 6 ಗಂಟೆ ಬಂದೊಂದಲ್ಲಿ 6 ಗಂಟೆ ನಿದ್ರೆ ಬೂರೋಡುಗೆ ಒರಿಯಾಗ ಆನುಲೆಗೆ 8 ಗಂಟೆ ನಿದ್ರೆ ಬೂರೋಡು ಪಂತೇರೆ ಹೆಂಗೆ ಎನ್ನ ಸಮಾಧಾನ ಬನ್ನಿ ಅಂದ ಏರೆ ಗೊತ್ತು ಯಾನ ಈ ನೀರಡ ಬನ್ನಿ ನಾನು 4 ಗಂಟೆ ಬೋದು ಪನೋಡ್ಚಿ ಎನ್ನ ರಂಗಭೂಮಿ ಒಂಜಿ ಕೊಂಚ ಎಕ್ಸ್ಪೀರಿಯನ್ಸ್ ಅದ ಬಂಡ ಯಾನಂಜಿ ಪೊನ್ನನ ಪಾತ್ರ ಬಂತೀನಿ ಲೈಫ್ ಪೊನ್ನನ ಪಾತ್ರ ನಿಮ್ಮಟ ಮಲ್ದಿದ್ದೆ ಅಂಚೊಂಜಿ ಮಲ್ಪೋಡು ಆಸೆ ಅಂಚ ಪೊನ್ನನ ಪಾತ್ರ ಅವಲ ಪೊನ್ನನ ಬಣ್ಣದನ 15 ವರ್ಷದ ಪೊಣ್ಣು 15 ವರ್ಷದ ಪೊಣ್ಣು ಅಂಚೊಂಜಿ ಅವು ಬಡ್ಡಿ ಬಂಗಾರಮ್ಮನ ಟೈಪ್ ಒಂಜಿ ಪೊನ್ನನ ಒಂಜಿ ಪಾತ್ರ ಅವು ಕಪ್ಪು ಪೂರ ಪೂಜಿದು ಅಂತೆ ಕಪ್ಪು ಪೂಡ ಮಾರಿ ಮುತ್ತುಲಕ ಮಲ್ಲ ಒಟ್ಟಾರೆ ಬಿದಾತ್ರಿ ಕಲಾವಿದರು ಕೈಕಾಂಬಡಿ ಮಲ್ದಿನಿ ನಾಟಕ ಅಂಚ ಐಟೆ ಅನ್ಪೊಂಡ ಪಾತ್ರ ಮಂದೆ ಐಟದಕ್ಕ ರವಕ್ಕೆ ಪೂರ ಪೊಲ್ಲೆ ಮತ್ತು ಏನು ರಡಿ ಪೂರ ಮಲ್ದಿದ್ದು ರವಿ ನಾಟಕ ಬಂದದ್ದು ರವಿ ನಾನು ರಡಿ ಪೂರ ಮಲ್ದಿದ್ದು ಅಂಚ ನೀನು ಮಾರ್ಗ ನಾಟಕ ಏನೇನು ಮೋನೇನು ತುಯ್ಯ ಕನ್ನಡ ಯಾಬ್ಬೇ ಹೆಂಗೆ ನಾಸಿಗೆ ಇಂಚೆನೆ ತುಯ್ಯರ ನಾನು ಹೆಂಗೆ ತುಯ್ಯರ ಆಂಡಲ್ಲ ಆ ನಾಟಕ ಮುಗಿದು ನಾನು ಒಂದು 2 ಸೀನ್ ಉಂಟು 2 ಸೀನ್ ಹಿಡಿದು ಸುಮಾರು ಸೀನ್ ಪಾಸ್ ಆಯ್ರುಂಟು ಸಾಧಾರಣ ಅರ್ಧ 3/4 ಗಂಟೆ ಉಂಟು ಆಂಡಲ್ಲ ಬರೀಟು ಅಂತ ಒಂದಿತ್ತೆ ಇಂಚಿನ ಮರ್ಲಿರುಳಿರು ಬಂಡ ಇಂಚ ಪತೊನ್ನ ತೊಂಜನ ಐನ್ಲ ಅಂದೆ ನಾನು ಅವಳು ದಾದಿ ಹೇಗೆ ಓನ ಕೊಂಚ ವಾಟ್ಸಪ್ ನಂಬರ್ ಕೊರಲೆ ಮಾರ ಯಾನ್ ಎನ್ನೆ ಮಾರೆ ವಾಮಾತ ವಿಕೃತಲುಲ್ಲ ಮಾರೆ ಶಾ ಇರೇಗೆ ಇರೇನು ತುಯ್ಯರ ಅಂತು ಮಾರೆ ಅಂಚಿನವಳು ಆ ಜನ ವಾಟ್ಸಪ್ ನಂಬರ್ ಕೊರಲೆ ಕೊರಿಯರ ಮರಲ್ಲ ಹೊರ್ರೆ ಅಂತ ಆ ಜನಕ್ಕೆ ಏನಂತ ಈ ಡ್ರೆಸ್ ಉಪ್ಪನಾಗದು ಅಣ್ಣ ಸೀರೆ ಪೂರ ತುತ್ತಿದಾತ ಅಂದು ಪಾಪ ಇಂಚ ಅಪ್ಪ ಇಂಚ ಪೂರ ಪೇರಣ್ಣು ಇಂಚ ಕಾರನ್ನು ಪೂರ ತೂಪು ನೀನು ಎನ್ನ ಕಾರ್ ಈ ಕಾರಣ ನಂದಿ ಇಂಚಿನ ಬರಗಾಲ ವೈದ್ಯ ನಮ್ಮ ಮನುಷ್ಯ ಮಾರ ಓಡೆ ಹೆಂಗೆ ಕಾಣ್ ಮಾರ ಇಂಚಿನ ಇರ್ಲಕ್ಕ ಪೂರ ಎಂಚಿನ ಇರ್ಲಕ್ಕ ಪೊಕ್ಕಡೆ ಇಂಚ ಮತ್ತೆ ಉಪ್ಪೇರತ್ತ ಎಂಕಿ ಇಂಚಿನ ತೂಪೇರ ಅಂದ್ ಎಂಕೆ ಶಾಕ್ ಆಯ್ತು ಬೊಕ್ಕ ವಾಟ್ಸಪ್ ಮೆಸೇಜ್ ಮಾಡ್ತೀರಾ ಆಯ್ ಬಾಬಾ ಕೊಟ್ಟು ನಂಬರ್ ಕೊಡ್ತುನತ ಆಯ್ತು ಮೆಸೇಜ್ ಅನ್ಕೊಂಡು ಫೇಸ್ಬುಕ್ ನಾಡ್ಜೀರ ಎಂಜಿನೇನು ಇರೇನು ಫೇಸ್ಬುಕ್ ನನ್ನ ಮೋನೆ ಗೊತ್ತೈತೆ ಮೋನೆ ಚೇಂಜ್ ಆಯ್ತಾ ಬೊಕ್ಕ ಈ ರಂಚಿ ಮನದನಿ ಪೋಯಾರ ಒಂಚ ಇಜ್ಜ ಮರ್ಲ ಆಂಚಿ ಪೋಯಾರ ಅಂಚ ಉಲ್ಲೇರ ಅಂತ ಯಾರ ದಾ ಎಂಕ ದನೆ ಮರ್ಲುಂಡ ಎಂಕ ಬರಗಾಲ ವೈತನ ಅಜನ ಎಂಚೊಲ್ಲೇರು ಮನ್ಮುನ ಇತ್ತೆದಲ್ಲ ಇತ್ನ ಅವು ಒಂಜಿ ಅನ್ನ ಪೊಣ್ಣನ ವೇಷ ಮಾಡ್ತೀನಿ ಅವ ಮಲ್ದಿ ಜೀವನ್ ಕೊನೆಗೆ ಅವು ಮಲ್ದೆ ಅಂದಾರೆ ಮಲ್ದೇನು ಅಂಚ ಎಂಕ್
ಇರ್ನತ್ ಏನು ಕರ್ಣೆ ಎನ್ನು ಅಂದವು ಯಾಲ ಎನ್ನು ನೀ ವಾ ಬರಗಾಲದ ಮನುಷ್ಯ ಒಂದಪ್ಪ ಅದ ಬರ್ಸೈಡ್ ಜನ ಜಾಗದ ಜನವು ಅಂದು ಅಂಚಿನ ಜನ ಹಾಂ ಜೋರು ಬರ್ಸಾತ ಲೆಗಾತನ್ ಮರೆಗಲಾಡು ಅಂದವ್ವಿ ಹಾಂ ಬಗ ಬೇತ ಕೇಳಿ ಅತ್ ಹೆಂಗೆ ಅವು ಹೆಂಗೆ ಕೈದು ಪಿದೆ ಬರ್ರೆ ಅದು ಇಂಜಿ ಪಿದೆ ಬೆಲೆ ಇದು ಈ ನಂಬರ್ ಕೊಡ್ತೋಡಿತೀನಿ ಬೊಚ್ಚೆ ನಂಬರ್ ದಯ ಕೊಡ್ಕು ನಾನು ಈಗ ತೆಲ್ತಾರ ಅಂದ ಫಸ್ಟ್ ತೆಲ್ತಿಲ್ಲ ಅಂಚತ್ ಮೇರೆ ದಯ ಪಂಡೆ ಮಾರ ಸ್ಟೋರಿ ಎನ್ಮನೆ ಸತ್ತಿ ತೆಲ್ತಿಲ್ಲಕ್ಕ ಇಜ್ಜಿ ಅಂಚ ತೆಲ್ದಿದ್ದೇನೆ ಆ ಜನ ಓಡಿ ಬೈದಿ ನೋಡಿ ಇರೋ ಗ್ರೀನ್ ರೂಮ್ ಗ್ರೀನ್ ರೂಮ್ ಬರ್ತದೆ ಇರೇ ಗೊತ್ತಿತ್ತು ನಾ ಜನ ಬರೋದು ಬೈತು ಕಂಚಿನ ಒಂದು ಎಕ್ಸ್ಪೆಕ್ಟೇಷನ್ ಇಜ್ಜಿ ಪಕ್ಕ ಯಾನು ಎನ್ನಿ ಎನ್ನನ್ನು ಏರ್ಲಂದು ಬತ್ತು ತೂವೇರ ಅಂಚನ್ ಆಂಡಲ ಬುರ್ಜೆ ಒಂದು ಏತ ಏಜ್ ಅವರೇ ಅವಳ ಏತಿ ಅಶ್ವತ್ತೇನು ವರ್ಷ ಅವಿ ಗ್ರೇಟರ್ 75 ವರ್ಷದ ಪರಬೆ ಮಾರ ಶ ದಾದಂದು ಪನ್ನಡ್ನೆಕ್ಕೆ ನೋ ಕಮೆಂಟ್ಸ್ ಬಕ್ಕ ಪಲ್ನೆ ಬೇತೆ ಐದಕ್ಕ ಹೂವಾಂಡಲ ಒಂಜಿರ್ನ ಡ್ರಾಮಾದ ಎಡ್ಡೆ ಪಂಚಿಂಗಿರೆ ಖುಷಿ ಇತ್ತನ ಡೈಲಾಗ್ಸ್ ಮಿನಿ ಹೋಗ್ಲನ್ನು ಉಂಡ ಪಂಪನ ಸುಮಾರು ಇತ್ತೀನಿ ಇತ್ತಿ ರಪ್ಪ ಇರ್ಕೇಂಡು ನಾನು ಇಂಜಿನಿಯರಿಂಗ್ ಕಂಪನಿ ಇಂಚ ರೀಸೆಂಟ್ಲಿ ಒಂಜಿ ಐನ ಒಂಜಿ ಇನ್ನುಂಡು ನಮ್ಮ BaleTelipale ಮಸ್ತ್ ವೈರಲ್ ಅಂಡ ಅವು ಡೈಲಾಗ್ ಏನು ಡಾಕ್ಟರ್ ನಡೆ ಬರ್ತೀನಿ ಡಾಕ್ಟರ್ ನಡೆ ಬರ್ತದು ಬಕ್ಕ ಇಂಚ ನ ಪುದರಂಜಿ ನಾನು ಜಿ ಪಿ ಉಂಡ ಗೋವಿಂದ ಪೂಜಾರಿ ನಿನ್ನ ಅಂಬೇನ ಬುದ್ಧಾರ ಜಿ ಪಿ ಉಂಡ ಗೋಪಾಲ್ ಪೂಜಾರಿ ನಾಪೇನ ಬುದ್ಧಾರ ಜಿ ಪಿ ಉಂಡ ಗೀತಾ ಪೂಜಾರಿ ಊರಲ್ಪ ಜಿ ಪಿ ಅಂಡ ಉರುಪುರವಾದವು ಎಂಜಿನ ಪ್ರಾಬ್ಲಮ್ ಜಿ ಪಿ ಅಂಚ ಉಂಡ ಗ್ಯಾಸ್ ಪ್ರಾಬ್ಲಮ್ ಬರೆದು ಬರ್ಪೇರು ನಿಂಚಿನಿ ಜಿ ಪಿ ಉಂಡು ಗ್ಯಾಸ್ ಪೋಪನ ಟ್ಯಾಬ್ಲೆಟ್ ಸರಿ ಬರ್ಪೇವನ್ ಪಿದ್ದಾಡಿ ನಾನು ಇದನ್ನಾಗ ಏನ ಪೇಮೆಂಟ್ ಜಿ ಪಿ ಎಂಜ ಜಿ ಪಿ ಗೂಗಲ್ ಪೇ ಈ ಜನ ಪಿ ಪಿ ಅವನ್ ಪತ್ತ ಉರುಪುಲೇನು ವೈರಲ್ ಆತನು ವೈರಲ್ ಆತನು ಅಂಚಿನ ಬರೋ ಸಂಗತಿ ಏತ್ ಡ್ರಾಮಾ ಬರೆಯಾರಿ ಇರ್ ಬನ್ನಿ ನಾನೊಂಜಿ ನಿಯರ್ಲಿ ನಲ್ಪ ನಾಟಕ ಬರೆಯ ನಲ್ಪ ಡ್ರಾಮಾ ಬರೆಯಾರಿ ಅಂಚ ಎಂಕೊಂಜಿ ಪರ್ಸನಲ್ ಕೇಂದ್ರಪ್ಪ ನಮ್ಮ ಕ್ವಶನ್ ಪಲ್ಲಿ ಇತ್ತೆ ಈತ ಡ್ರಾಮಾ ಬರೀತಾರೆ ಇರಗೆ ಒಂಜೇ ಗಡೇಟ್ ಉಂತಾರೆ ಅಬ್ಜ ಒಂಜೆ ಕರೆಕ್ಟ್ ಉಂತಾರೆ ಉಂಟು ಅಂಚಿ ತೀರ್ತಲೆ ಅವರ ಮೂಲ ಮಾನಸ ಅಡಿತಾರೆ ಮಾನಸ ಥೀಮ್ ಇಜ್ಜಿತ್ತೆ ನಮ್ಮ ಇನಿಷಿಯಲ್ ಸ್ಟೇಜಿನ ಮಾನಸ ಅಡಿತೀನಿ ನಾನು ಅಡಿದಾಗ ನಮ್ಮ ಕಲೆದಲ್ಲಿ ಮಂಜಿ ಕರೆಕ್ಟ್ ತಂಡ ಬಂದಿತ್ತು ನಂಜಿ ಮಾಸ್ಟರ್ನ ಚಾಪರ ತಂಡ ಹಿಡಿದು ಬಕ್ಕ ತಂಡ ಅಂದು ನಾನು ಪೋಯಿನಿ ಬಂಡ ಅಂದು ನಮ್ಮ ಅಮ್ಮ ಕಲಾವಿದರಿತ್ತೆ ಉಳ್ಳತೆ ಇಟ್ಟು ಉಲ್ಲ ಇಂದಕ್ಕೆ ಬರ ಇಂಚೆನೆ ಆ್ಯಕ್ಟ್ ಮಲ್ತದ್ದು ಬರ್ರಪ್ಪ ದಾಯಪಂಡ ಅವರ ಚೋಟು ನೆಟ್ ಉಪ್ಪರು ಚೋಟು ನೆಟ್ ಉಪ್ಪಿನ ಚೋಟು ಮಿಶ್ಮಿಚಾರ ಕೆಲವರು ಬದಲಿಗೆ ಜನಕ್ಕೆ ನಾನೆತ್ತೆ ಪೋತೆ ಅಂಥದ್ದು ಇದೆ ಅಂಚೆ ಫ್ರೀಪ್ನ ಪೋತು ಬಂತಂದು ಬರೋದಿತ್ತೆ ಬದಲಿಗೆ ಬದಲಿಗೆ ಇಂಚ ಫಿಕ್ಸ್ ಚೋಟ್ನ ಟೈಮ್ ಒಂಜು ವರ್ಷ ಇತ್ತೇನು ಜೀವನ ಪೂಜೆ ಉಲಾಯಿಪಿದೆ ನಾಟಕಗಳು ಬೊಕ್ಕ ಆಪುಜಿ ಬಂಡ ದೀಪೂಜಿ ನಾಟಕಗಳು ಆ್ಯಕ್ಟ್ ಮಲ್ದೆ ಚೋಟ್ನೊಟ್ಟಿಗೆ ಅಂಚ ಟೀಮುಡ್ ಒಂದು ಪರ್ಮನೆಂಟ್ ಫಿಕ್ಸ್ ಇತ್ತೀನಿ ಒಂಜಿ ಮಾಸ್ಟರ್ ಇಟ್ಟು ಒಂಜಿ ಇತ್ತೆಪ್ಪುನ ಟೀಮ್ ಅಮ್ಮ ಕಲಾವಿದರು ಸುಂದರ ಮಂದನ ಟೀಮ್ ಅಂಚ ಅಂಚ ಬಂಗಾರ ಬಾಬು ಬಂಗಾರ ಬಿಯಾನ್ ಬರೀನೇಟ್ ಒಂಚು ಹಿಟ್ ಆಯ್ನ ಡ್ರಾಮ ಸುಮಾರು ಬದುಕೆರೆ ಕಲ್ಪಿ ಪಡೆದ ನಾಟಕ ಪುತ್ತೂರದಾಗಲೇ ಬರೆದು ಕೊಡ್ದಿತ್ತೆ ಸಂಸಾರಗಲಿದ್ದಾರೆ ಪುತ್ತೂರು ಅವಲ್ಲ ಬಾರಿ ನೂದಿಡಿದು ಮಿತ್ತು ಶೋ ಮಂದಿರಕಲು ಬರ್ಲಾಕ ಆತನ ಬಕ್ಕ ಗೊತ್ತಾರೆ ಬಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದು ನಾನು ನಾಟಕವು ಗೊತ್ತಾರೆ ಬಲ್ಲಿ ಬಂದು ನಾಟಕ ಬರೆದಿತ್ತೆ ಅಂಚ ಬಕ್ಕ ಇತ್ತೆ ಪೊಸತ್ತು ಬರೆಯೋದಿಲ್ಲ ಹೊಸತ್ತು ರೀಸೆಂಟ್ಲಿ ನಾನು ರಾಜ್ಯಶ್ರೀ ಮುಖ್ಯದ ಕಲಾವಿದರ ಪುಡಲ್ಲಿ ಲಾಸ್ಟ್ ಟೈಮ್ ಬರೆದಿದ್ದೆ ಇತ್ತದು ಇಜ್ಜಂದಿ ನಾಕುಲು ಬಂದದ್ದು ನಾಟಕ ಬಾರ್ಲಾಕ ಆಗಿತ್ತು ಅಂಚ ಅಂಚ ಬತ್ತಕತೆ ಅಂಚ ಮಸ್ತ್ ಡ್ರಾಮಾ ಏನು ಬರೆಯೋದು ನನ್ನ ಸಿನಿಮಾ ಮಲ್ಪ ಒಂಜಿ ಪ್ಲ್ಯಾನ್ ಉಂಡತೆ ಕೊಂಚ ಎತ್ತ ಹೊಡೆದು ದೇವೇರು ದಾಲಜಿ ನಮ್ಮ ಏಪಲ್ಲ ಪಾಸಿಟಿವ್ ನೋಡಿ ವಿ ಶುಡ್ ಏನ ಡ್ಯಾಡ್ ಏಪಲ್ಲ ಪಂಡ್ರೆ ಉಂಡು ಎಂಚಿನ ಇಲ್ಲ ಅಮ್ಮೆ ಇருந்து ಲೆಪ್ಪನಿ ಡ್ಯಾಡ್ ಸಾವಿ ಅರೆ ಥಿಂಕ್ ಪಾಸಿಟಿವ್ ಒಪ್ಪ ಬಂದು ಪಲ್ಲೆ ಡ್ಯಾಡ್ ಬಿಡ್ಚಿ ಪಪ್ಪ ಏಪಲ್ಲ ಪಪ್ಪ ಪಂಡ್ರೆ ಉಂಡು ಯು ಥಿಂಕ್ ಪಾಸಿಟಿವ್ ಮಗ ಆಲ್ವೇಸ್ ಯು ಶುಡ್ ಥಿಂಕ್ ಪಾಸಿಟಿವ್ ಅನ್ನ ಇಂಜಿನ ಕ್ವಾಲಿಫಿಕೇಶನ್ ಇಂಜಿನ ನಮ್ಮೇರ್ನ ಕ್ಯಾಂಬ್ರಿಡ್ಜ್ ಯೂನಿವರ್ಸಿಟಿ ಕಲ್ದಿನ ಅಂದ ಅರ್ನ ಬಿ ಮೆಕ್ಯಾನಿಕ್ ಬಿ ಮೆಕ್ಯಾನಿಕ್ ಮೆಕ್ಯಾನಿಕ್ ಅತ್ತಿಯೇ ಬಿ ಇಂಜಿನಿಯರಿಂಗ್ ಮುಳ್ಳೂರು ಅಂಗಡಿ ಉಂಟು ರೀ ಸಾಫ್ಟ್ವೇರ್ದ ಗೊತ್ತು ನೆತ್ತ ಓ ಜೀನ್ಸ್ದ ಅಂಗಡಿಯಾ ಸಾಫ್ಟ್ವೇರ್ ಕಂಪ್ಯೂಟರ್ ಬಿಲ್ ಆಪಲ್ ಕಂಪ್ಯೂಟರ್ ಬಿಲ್ ಅಂಚ ಅಬ್ರ ಬಿಡ್ಕ
ಓವರಾಲ್ ರಂಗಭೂಮಿ ಚಿತ್ರರಂಗಡ್ ಪೂರ ಇತ್ತಾರೆ ಇರಗೆ ಪಣ್ಣೊಲ್ಲ ಬೇಜಾರಾಯಿನ ಒಂದು ಕತೆ ಉಂಡ ಇರಗೆ ಮಸ್ತ್ ಇಂಚಾರ ಬಲ್ಲಿತ್ತನೆ ಎಂಕ್ ಯಾನ್ ಈತ್ ಕಲೆ ನಂಬುದು ಎಂಕ್ ಇಂಚ ಮಲ್ತೇರು ಅಂಚ ಮಲ್ತೇರು ಏರನಲ್ಲ ತೂಂಡಾಪು ಚಕ್ಲು ಇಂಚಿನವ್ರಿ ವ್ಯಕ್ತಿ ಎಂಕ್ ಇಂಚ ಅನ್ಯಾಯ ಮಲ್ತೆ ಅಂಚ ಮೀನು ಪಂಡ್ರೆ ಉಂಡ ಏರ್ನಲ್ಲ ಪುದರ್ನು ಅಂಚ ಏರ್ಲ ಮಲ್ದಿಜರ ಪುದರ್ ಪುರ ಅಂಚ ಪುರ ಪಂಡ್ರೆ ಏರ್ಲ ಮಲ್ದಿಜರ ಅಂಚ ಆಯ್ಕೆ ಅವಕಾಶ ತಿಕ್ಕದಿಜೆ ಎಂಕ್ ಅಂಚ ಇತ್ತನ ಪನ್ಲೆ ತೊಂದರೆ ನಮ್ಮ ಯಾನ್ ಏಡಲ್ಲ ಪನ್ಪುಜಿ ಅದು ಈರಿ ಎರಡಲ್ಲ ಪನ್ಪುಜೇರು ಎಂಕಾತಿಲ್ಲ ದ್ಯಾಕ ಒಂಜೋಳೆ ಪಂಡ ಸಾರ ಜನ ತುಪ್ಪುಜಿ ಅವತ್ತು ವಾಡ್ ನಮ್ಮ ಯಾನ್ ಪನ್ಪುಜೆ ಬಗ ಅಕ್ಕಲ್ ತೂಯಿನ ಅಕಲ್ ಪಂಡ ಎರಡು ಅವತ್ತು ದಾದಾನ್ ಪರ ಅಂಚ ದಾಲೇಜ್ ಎಂಕ್ ರಂಗಭೂಮಿ ಅಂಚಿನ ಬೇಜಾರ್ ಕೊರ್ನ ದಾಲೇಜ್ ಎಂಕ ರಂಗಭೂಮಿ ಖುಷಿಯೇ ಕೊಡ್ತೀನಿ ಅಂಚ ನನ್ನ ಲೈಫ್ ಲಾಂಗ್ ಇರಗೆ ರಂಗಭೂಮಿ ಒಂಜಿ ಇರಗೆ ರಂಗಭೂಮಿದ ಇನ್ಕಮ್ ಮುಖ್ಯ ಮೇಯ್ನ ಅಥವಾ ಇರ್ನ ಜಾಬ್ದ ಮೇಯ್ನ ರಡ್ಡಲ್ಲ ತುಲನೆ ಮಂತ ಒಂದು ಗೋಪೆ ಕಾಸು ಜಾಸ್ತಿ ಹೋಯ್ತು ಅಪ್ಪಣೆ ಅವ್ರವ್ರು ನೆಟ್ಲ ಅಪ್ಪನ ಅವ್ರವ್ರು ಐಟ್ ರಜೆ ಹಿಡಿದ ಐಟ್ ಕಮ್ಮಿ ಅವ್ರ ನೆಟ್ ಜಾಸ್ತಿ ಬರುತ್ತೆ ಅಡ್ಡೆಲ್ಲ ಮೇಂಟೈನ್ ಮಂತ ಒಂದು ಗೋಪೆ ಟೋಟಲ್ ಕಾಸು ಐಟ್ಲ ನೆಟ್ಲ ಕಾಸೆ ಕಾಸೆ ಅಣ್ಣ ಒರಿಜಿ ಒರಿ ಉಜಿ ಬಣ್ಣ ಎಂಚಾವು ಅವು ಇಂಚು ನನ್ನ ಕಮಿಟ್ಮೆಂಟ್ ಉಪ್ಪುನದೆ ದಾದ ಕಮಿಟ್ಮೆಂಟ್ ನನ್ನ ರಡ್ಡೆ ನಾಲ್ ಚೈನ್ ಮಲ್ಪದೆ ಅವು ಒಂದು ರೋಲ್ಡ್ ಗುಲ್ಟು ಗೋಲ್ಡ್ ಅಂದ ವೈಟ್ ಹತ್ ಮಲ್ತೀನಿ ಕೆಬಿಕರ ಟಿಕ್ಕಿ ಚೈನ್ ನೀಮೆ ತುಂಗಿಲ ಜಾಗೆ ಜಾಗೆ ಸೇಲ ಅಂಡ ಯು ಶುಡ್ ಯುವರ್ ಡ್ಯಾಡ್ ಆಲ್ವೇಸ್ ಟೆಲ್ಲಿಂಗ್ ಕೀಪ್ ಗ್ರೋಯಿಂಗ್ ಗ್ರೋ ಕೀಪ್ ಗ್ರೋ ಅವು ನೆಟ್ ಪಾಡ್ದೀನಿ ನೆಕ್ ಮಾರ್ಕೆಟಿಂಗ್ ಅಂತ ಶೇರ್ಗೆ ಪಾಡ್ದವು ನೈನ್ ಅಂಚ ಟೋಟಲ್ ಇರೆಗ್ ರಡ್ಲ ಬ್ಯಾಲೆನ್ಸ್ ಅವನ್ ಪೋನುಂಡು ರಂಗಭೂಮಿಲ ಅಂದುಲ ಇರ್ನೊಂಜಿ ಫೇಮಸ್ ಯಾನ್ಕೇನು ಈ ಟಕ್ ಅಂದೊಂಜಿ ಇಂಚಿನ ನಮ್ಮ ಕೃಷ್ಣಪುರದ ಒಂಜಿ ದಾದನಂಚಿ ಟಕ್ ಸಾವಿರನ ಅವು ಬಾರಿ ಫೇಮಸ್ ಆದಿತ್ತು ಅವು ಇಂಚಿನ ಅವು ಕರ್ಮ ಅವು ಮಿಮಿಕ್ರಿ ಶರಣ್ ಇತ್ತೇನೆ ಎಂಜಿನವು ಅವು ದಾಲೇಜ್ ಅವು ಟಕ್ ಮಂಜು ಕಾನ್ಸೆಪ್ಟ್ ಮಾಡ್ತೀನಿ ಅವತ್ತೆ ಎಂಚಿನ ಕಾನ್ಸೆಪ್ಟ್ ದಾಲೇಜ್ ಇಲ್ಲಿ ಬೇತೆ ಅವತ್ತಿರಲಿ ಅದು ಪಂಡ ಖುಷಿಯಾಗಿ ಬಂದ ಮದಿಮೆ ಮದಿಮೆ ನಾಟಕ ಆಯ್ತು ಒಂಜಿ ಪದ್ಯ ಇರ್ತದೆ ಅವು ಈಗ ಪದ್ಯ ಗಡಿ ಪಣದಿತ್ತೆ ಟಕ್ಕ ಬಲಿ ಪುನಃ ಗಂಟೆಲ ಕೇನು ಜಾ ಅವು ಅಂಚ ಇತ್ತೆ ಪಾತಿರ್ಲಿ ತಿಕ್ಲೆ ಉಂಡಿರೇಗ BaleTelipale ಬೊಕಂದು ನಾಟಕದ ಐತೆ ಜರ್ನಿ ಎಂಚ ಐತಂದ್ರೆ BaleTelipale ಪಂಡ BaleTelipale ಸುರೂತ ಸೀಸನ್ ಐಕೆ ಇಂಕ್ಲು ಪೇರೆಗೆ ಮನಸ್ಸು ಮಲ್ದಿಜ ಇಂಚಿನ ಆದುಪ್ಪ ಎಣ್ಣೆ ಬೊಕ್ಕ ನಿತಿನ್ ತುಂಬ ಪಂಡೆ ನಮ್ಮೆ ಅವ್ರನ್ನ BaleTelipale ಉಂಡು ನಮ್ಮ ಅದನ್ನು ಮನ್ಪಗ ಪೋಯಿ ಇಂಕ ಎನ್ನಲ್ಲ ಭಾರಿ ಕಾಂಬಿನೇಷನ್ ಇತ್ತು ನಪ್ಪ ಇಂಚಿನ ಬರ್ಚಿಮೆ ಈ ದಾಲಾಪಿ ನಮ್ಮ ಸ್ಕ್ರಿಪ್ಟ್ ಮಂತ್ಗೂ ಪೋಯಿ ಫಸ್ಟ್ ಸೀಸನ್ ಬೈಕ್ ಜರತೆ ಫಸ್ಟ್ ಸೀಸನ್ ಸೆಕೆಂಡ್ ಸೀಸನ್ ಇಂಕ್ಲು ಎಂಟ್ರಿ ಅಯ್ಯಿ ಅವು ಬೊಕ್ಕ ಮಾತಿರ್ಲು ತುಯ್ಯರು ಶುರು ಮಾಡ್ತಾರೆ ಸುರುತ್ತ ಕಾನ್ಸೆಪ್ಟ್ ಇಂಕ್ಲ ಭಾರಿ ಲೈಕ್ ಆಗಿತ್ತು ಒಂಜಿ ನಟ್ಟನ ಕಾನ್ಸೆಪ್ಟ್ ಅವು ಭಾರಿ ಖುಷಿ ಆಗಿತ್ತು ವಿಜಯ್ ವಿಠಲ್ ಶೆಟ್ರ್ ಅಪಗ ಶಾಸ್ತ್ರ ಹೊಡ ಬಂದಿತ್ತೀನಿ ಆರು ಅಪಗನೆ ಗೆಂದಿರಿ ಇತ್ತೇನೆ ಫರ 2 ಲಕ್ಷ ಅಂಚ ಒಂಜಿ ಐದು ಬೊಕ್ಕ BaleTelipale ಬಂದ್ರೆ ಮತ್ತೆ ಜನಕ್ಲ ಪೂರ ಗುರ್ತಿಸೇರು ಶುರು ಮಾಡ್ತೇನೆ ಐದು ಬೊಕ್ಕ ಒಂದು ನಾಟಕ ಬಂಡದು BaleTelipale ಒಂದು ಇಂಚಿನ ಮನ್ಪೊಲಿಯ ಇಂಚಿನ ಫಾತೇನು ಸೊ ನೆಕ್ಕಲು ಒಂಜಿ ಪೋಯಿ ಒಂಜಿ ಕಾನ್ಸೆಪ್ಟ್ ಏನು ತಯಾರು ಮಾಡಿದೆ ಎನ್ನ ನಾಟಕ ಇತ್ತು ಪನಿ ವರ್ಷ ಬಂದದ್ದು ಆ ನಾಟಕದ ಕಾನ್ಸೆಪ್ಟ್ ಬೇಕು ದಯರಮ್ಮ ರೆಡಿ ಮನ್ಪೇರೆ ಬಲ್ಲಿ ಬಂದು ಬೇತೇನೆ ಎಳೆ ಮಂತದ್ದು ಒಂಜಿ ಪೊಣ್ಣು ಬೀಡಿಗಟ್ಟಿನ ಪೊಣ್ಣು ಒಂಜಿ ಕಾನ್ಸೆಪ್ಟ್ ಮಂತ ಆಯ್ತಲ್ಲ ಹೂ ಭಯಂಕರ ವೈರಲ್ ಅಂಡ ಆ ಕಾನ್ಸೆಪ್ಟ್ ಇಂಚೊಂಜಿ BaleTelipale ಒಂದು ನಾಟಕ ಬಾರಿ ಶೋಕಾದ ಮೂಡ್ದು ಬರ್ತನು ಅದಕ್ಕೆ ನಿಖಿಲ್ BaleTelipale ಪ್ರೋಗ್ರಾಮ್ ಅವಲ ಬೇತೆ ಪಿದಾಡಿ ಕೊರಂತ ಪಿದಾಡಿ ಕಾಮಿಡಿ ಶೋ ಕೊರಂದಿತ್ತ ಇಂಚ ಅವಲ ಎಡ್ಡ ಬಂದಿತ್ತು ಐ ಟೋಟಲ್ ಕಾಸು ಮಂತ ಅಂತಾರೆ ಫುಲ್ಲು BaleTelipale BaleTelipale ಕಾಸು ಅಂದಾಲಜಿ ಎಂಕ್ಲೆ ಕೊಂಚ ಪ್ರಚಾರ ಬಂದಿತ್ತಾನೆ ಎಂಕುಲು ಹೊಟ್ಟ ಕಾಸು ಇತ್ತೆ ಈವೆಂಟ್ ಬರ ಎಂಕುಲು ಬರ ವಯಸ್ಸು ಒಂದು ಇರ್ಲಾಕ ಐದು ಕಾಸು ಮಂತ ಒಂದಿದ್ದಂಡೆ BaleTelipale ಪನ್ನೆ ಒಂದು ವೇದಿಕೆ ತಿಕ್ಕಿನಾಗ ಕಾಸು ಮಂತ ಒಂದಿತ್ತು ಕಾಸು ಒಂದಿತ್ತು ಮೇರೆ ಅತ್ತೆ ಮೇರೆ ಅಂದ ಮೇರೆ BaleTelipale ಅದು ಸೀದಾ ಡ್ರಾಮಾಗೆ ಹೋದ್ರೆ ಡ್ರಾಮಾ ಅಲ್ದ ಒಂದು ಜಂಡ ಬಕ ಅವ ಅದು ಬಿಡ ನಾವು ರಿಸ್ಕಿ ಜಾಬ್ ಮಾತ್ರ ಭಯಂಕರ ಬಂದ ಇರೆಗು ಇಲ್ಲಿನ ಒಂಜನ ಜೋಸ್ತಿನ ಒಂಜಿ ನಡತಿನ ಘಟನೆ ಉಂಟು ಆಯನ ಪೆಟ್ರೋಲ್ ಗಾಡಿ ಅರ್ಜೆಂಟ್ ಹೋದು ಆಯನ ಗಾಡಿಗೆ ಪೆಟ್ರೋಲ್ ಡೀಸೆಲ್ ಮಾಡಿದ್ದೀನಿ ಅವು ಈರೇವು ಹಿಂಗೆ
ನೀರಿಂದು ಯಾರ ಪಂದ್ರ ಎನ್ನ ಲಂಜನೆ ಆಯ್ತು ನಾನು ಇರ್ನ ಸ್ಟೋರಿಯೋ ಸುಳ್ಳ್ಯಾಡು ವಯಸ್ಸೊಂದನ್ನು ಮಾರ ಅಂದ ಓದು KPT ಪಾಡ್ದು ಇರು ತೂತೆ ಪಿಕ್ಚರ್ಡು ಅಂದೆ ನಮಸ್ಕಾರ ಏತ ಪಾಡೋಡು ಏತ ಪಾಡ್ಲೆ ಅಂತ ಬಂದೆ 20,000 ಪಾಡ್ಲೆ ಬಂದೆ ಇದು ಅಂಚ 10,000 ಇಂಚಿನ ಪೆಟ್ರೋಲ್ ಇಂಜಿನ ಪನ್ನಾಗ ಒಂದೇ ಜಾಸ್ತಿ ಪಾಡು ಅನ್ನೋದು ಎಲ್ಲ ವೀಕ್ಷಕರೇ ಕಾಪಣ ಒಂತ ಜಾಸ್ತಿ ಪಾಡುವೆ ಅದು 10ನ ಟ್ಯಾಂಕ್ ಬಿದ್ದೇವರಂತ ಪೆಟ್ರೋಲ್ ಓರಿನ ಮಿತ್ತು ಕ್ಯಾನ್ಗೆ ಪಾಡ್ಲೆ ಬಂದೆ ಕ್ಯಾನ್ ಅದನ್ನು ದಂಧೆ ಅನ್ಬೋರ ಅಂತ ಕಿರೆಗೆ 1,000 ಪಂಡ ಒಂಜಿ ಎಲ್ಲಿ ಆಪುಜ ಅದು ಅವು ಪನ್ಪುನ ಇಟ್ಟು ಒಂಜಿ ಎಲ್ಲ 10,000 ಪೆಟ್ರೋಲ್ ಪಾಡ್ಲೆ ಅಂತ ಪನ್ಪುಜೇರು 1,000 ಪಂಡ ನಾನು ಎಲ್ಲಿ ಹಾಪುಜೇರು ಗೊತ್ತಾನತ ಒಂಜಿ ಕಾರಿಗೆ 10 ನಾತೆ ಪಾಡೋಡು ಗೊತ್ತಾನ ಫುಲ್ ಟ್ಯಾಂಕ್ ಮನ್ಪ್ಲೆ ಬಂಡೆ ಫುಲ್ ಟ್ಯಾಂಕ್ ಮನ್ಪ್ಲೆ ಅಂಡೆ ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಜಿಂಜಾಯಿನಿ ಡೀಸೆಲ್ ದ ಗಾಡಿ ಆ್ಯಕ್ಚುಲಿ ಪೆಟ್ರೋಲ್ ಜಿಂಜಾಯಿನಿ ಹಾಗೆ ನೆರ್ಪು ಲೆಕ್ಕೊಂಡ ಸುರುಕು ಪಂತ ಜನ ಎಂಜಿನ ಇರ್ನ ಅಡ್ಡೆ ಹಾಕೊಂಡು ಕಾಮಿಡಿನು ಅದಾ ನನ್ನ ಕೂಡ ಟ್ರ್ಯಾಜಿಡಿ ತಗೊಂಡು ಸುರುಕು ಪಂತೆ ಇರ್ನ ಕಾಮಿಡಿ ಬಾರಿ ಎಡ್ಡೆ ಹಾಕೊಂಡು ಪಂತೆ ಅದ ಕಮ್ಮಿ ಪೂರ ಆಡುದು ಪೆಟ್ರೋಲ್ ಜಿಂಜಾದ ಅದು ಬೊಕ್ಕ ದಾದ ಮೇಲೆ ನಾನು ಕನದೊಜ್ಜ ಅಂತ ಕೇಳಿ ನಾನು ಇರೇ ಕಡೆ ಎಡ್ಡೆ ಅಂತ ಕಾಮಿಡಿ ಇತ್ತೆ ಇಂಜಿನ ಬೆಚ್ಚ ಅಂತ ಕೇಳಿ ಮಗ ಲಾಸ್ಟ್ ಗಾಡಿ ಎದುರು ನೋಕುತ್ತಿದ್ದು ಅದೇ ಅಂಚನೆ ಅಂಚರ ಆತನೆ BaleTelipale ಸುರುತ್ತ ಇನಿಷಿಯಲ್ ಸ್ಟೇಜ್ ತೂಪೆರತ್ತೆ TV ಪೂರ ಅಂಚ ಅಂಕಲ್ ಕಾಮಿಡಿ ಶೋ ಮನ್ಪೆರಗೆ ಬೀಸ್ ರೋಡ್ ಹೋದಿತ್ತ ಬೀಸ್ ರೋಡ್ ಗಾಣದ ಪಟ್ಟು ಬಂಡದು ಅಲ್ಪ ಕೊಂಡು ಪೊಂಡೋಲು ಪೂರ ಡ್ಯಾನ್ಸ್ದ ಪೊಂಡೋಲು ಪೂರ ಎತ್ತೆ ಡ್ಯಾನ್ಸ್ದ ಪೊಂಡೋಲು ಪಂಡ ಎಲ್ಲೆಲ್ಲೇ ಪೊಂಡು ಮಲ್ಲ ಮಲ್ಲದಲ್ಲ ಪಂಡ ಹೈಸ್ಕೂಲ್ದ ಕಾಲೇಜ್ದ ಅಂಚಿನ ಪೊಂಡೋಲು ಇತ್ತೇರು ಮತ್ತೆ ನಾನು ತುಯ್ಯೆ ಅದು ಸೆಲ್ಫಿ ದೆಪ್ಪನ ಕ್ರಮ ಉಂಡದಲ್ವ ಸೆಲ್ಫಿ ಹುಡುಗಿ ತಗೊಂಡು ರಾಶಿ ಬುರಿಯರಿ ಯಾವ ಇಂಚ ಸೆಲ್ಫಿ ತೆತ್ತೇರು ಸೆಲ್ಫಿ ತೆತ್ತದು ಬಾತು ತೂಪುನಿ ಬಾಕಿ ಅಕ್ಲು ಬರೋ ಈ ನೀತಿನ ಅಕ್ಲು ಬರೋ ತೂಪುನಿ ಅವ್ರನ್ನ ಸೆಲ್ಫಿ ತೆತ್ತೇನೆ ಅಂಚ ಅಕ್ಲ ಒಳ್ಳೆ ನಾನು ದೋಸಿನ ಅಕ್ಲು ಐಟ್ ಹೊಡ್ತಿ ಕೊಂಡು ಮತ್ತೆ ಅಂತ ಏನು ನೀರಿನ ಪದಾರ್ಥ ಅದೇ ಆಯ್ತು ಇಲ್ಲ ಕಾತನೆ ಅವೆಂಕ್ಲೆಗೆ ಮಸ್ತ್ ಅತಿ ಆಪನ್ ಅಂದ ಇರು ನೆಟ್ಟಿತ್ತಾರತ್ತೆ ಚಂಡಿಗೋರಿ ಡೆಡ್ಡೆ ಆತನ ಬಂದು ಐಡಿಯಾ ನಿಜ ಅಂದೆ ಅಂದೆ ಥ್ಯಾಂಕ್ಸ್ ಒಂದು ಬರ್ತೀನಿ ಬೊಕ್ಕ ಕೂಡ ಹೆಚ್ಚು ನಾವು ಐಟತ್ತಿತ್ತೀನಿ ನೆಟ್ಟಿತ್ತೀನಿ ಹೌದಾ ಪೂರ ಅದು ಅವು ಪ್ರೋಗ್ರಾಮ್ ಆದವರು MC ಪೂರ ಆದ ಅವು ಮಂಡೆ ಚಾಪನೆ ಹೋಗ್ತಾನೆ ಪ್ರೋಗ್ರಾಮ್ ಪೂರ ಆದ ಬಂದಾಗ ಎಡ್ಡೆ ಆಯ್ತು ನಾವೇ ಒಂದು ಇರ್ನ ಪುದರ್ ಇಂಚ ಅವಕ್ಕೆ ನಾತು 2:30 ಗಂಟೆ 3 ಗಂಟೆ ಪ್ರೋಗ್ರಾಮ್ ತೂಯಿನ ಸಂತೆ ಗೊತ್ತಾಗ್ಜ ಮರ ಪುದರ್ದ ಅಂಚಪುರ ಸಂತೆ ಬಂದು ನೆರ್ದು ಮರ ನಾನು ಎಲ್ಲ ಪೂರ ನೆರವು ಇರು ಮರ ಏನು ಕಟ್ಟವನ್ಬಿಲ್ಲ ಹೋಗ್ಬಿಟ್ಟು ಒಬೋಡು ಪಚ್ಚಿ ಮತ್ತೆ ಪುದರ್ ಆಪನವರು ಕೆಲವರಿಗೆ ಅವರ ಮಂಡೆ ಡುಪ್ಪುಚ್ಚಿ ಅವು ಇಂಚ ಅಂಚ ಇರಾಗಿತ್ತೆ ಈಗ ಆ್ಯಕ್ಟಿಂಗ್ ಕ್ಷೇತ್ರ ಇರ್ನ ಕಲೆ ಎಲ್ಲ ಅಂದಿಲ್ಲ ರಡ್ಲ ಬೇಲೆ ಮ್ಯಾನೇಜ್ ಮಾಡ್ತಂದಿಲ್ಲ ಅವು ಬಿಡ್ದು ಬೇತೆ ಕ್ಷೇತ್ರದ ಅದೊಂದು ಬೇತೆ ಕ್ಷೇತ್ರ ಬಂದನ ಬೇತೆ ಪಡ್ಡ ಕರ್ತಾ ಇದ್ದಿ ಅಂಚ ತೀರಾಗ ಹಾಬೀಸ್ ಇತ್ತೆ ಇಂಚ ಕೆಲವರಿಗೂ ಕ್ರಿಕೆಟ್ ಗೊಬ್ಬನ ಕೊರ್ದಾಟ ಒಬ್ಬನ ಕೊರ್ದಾಟ ಪುರ ಇಜ್ಜಿ ದಾಲೆಜ್ಜಿ ಹತ್ತಿ ಕ್ರಿಕೆಟ್ ಗೊಬ್ಬ ಅಂಚ ಪುರ ಬೇತೆ ಬೇತೆ ಎಕ್ಸ್ಟ್ರಾ ಆಕ್ಟಿವಿಟೀಸ್ ಇದ್ವಿ ರಂಗಭೂಮಿ ಅಂಚ ಸ್ಪೋರ್ಟ್ಸ್ ದೈತೆ ಅಂಕ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಅವು ಇರ್ನ ಒಂದು ಪ್ರೊಫೆಷನ್ ಅವೇ ರಂಗಭೂಮಿ ಬೇತೆ ಇಂಕ ಅಂಚಿನ ದಾಲೆಜ್ಜಿ ಪಂಡದನ ಈ ಕ್ರಿಕೆಟ್ ಎಲ್ಲ ಕಂಡದ ಕಲಿ ಬರ್ರೆ ಬೊಪ್ಪುನ ಬೊಂಡ ಮಾರುನ ಅಂಚ ಕೆಲವರಿಗೆ ಒಂದು ಇಂದು ಕ್ರೇಜ್ ಒಯ್ಕಲ್ ಐದಿನ ಬೊಂಡ ಕಂಡ ಶಿವರಾತ್ರಿಯ ಕೆಲವರಿಗೆ ಒಂದು ಎಕ್ಸ್ಟ್ರಾ ಆಕ್ಟಿವಿಟೀಸ್ ಪಂಡದನ ಹೊರ ದುಂಬು ಕೊರೋನಾದ ಟೈಮ್ ಕೂಡ ಎಂಕ್ಲು ಕ್ರಿಕೆಟ್ ಗೊಬ್ಬೊಂಜಿತ್ತು ಇಜ್ಜಿಂದ ಅನ್ಪುಜಿ ಬೇತೆ ಬೇತೆ ಅಂಚಿನದಲ್ಲ ಮೂವಿ ಬೋಪುನ ಒಂಜಿ ಕ್ರೇಜ್ ಇತ್ತು ಮೂವಿ ಬೋಪುನ ಒಂಜಿ ಏನಾಂಡ ಆಯ್ತು ಮಲ್ಲ ಎಡ್ಡೆ ಡೈರೆಕ್ಟರ್ನ ಆಗ್ಲಿನ ಉಪೇಂದ್ರನ ಯೋಗರಾಜ್ ಭಟ್ನ ಶಂಕರ್ ನಮ್ಮರ ಮೂವಿ ನಾನು ಇಂಕಲು ಮೂವಿ ಬೋಪುನ ಮತ್ತೊಂಜಿ ಕ್ರೇಜ್ ಇತ್ತೆಲ್ಲ ಉಂಟು ಅಂಚ ಒಂಜಿ ಉಂಟು ಕ್ರೇಜ್ ಒರಿಯೇನ ಏರ್ನೊಟ್ಟಿಗೆಲ್ಲ ಈಜಿ ನಾನು ಕೆಲವರ ಎಡ್ಡೆ ಪಿಕ್ಚರ್ ಅಂದ ನೀವು ಒರಿಯೇ ತುಪ್ಪೆ ಪಿಕ್ಚರ್ ಇಂಚೆ ಏರ್ನೊಟ್ಟಿಗೆಲ್ಲ ಪೋಪುಜಾರ ಏರ್ನೊಟ್ಟಿಗೆ ಬಂಡ ಏರ್ನೊಟ್ಟಿಗೆ ಒಂದು ಮಕ್ಕಳೊಟ್ಟಿಗೆ ಫ್ರೆಂಡ್ಸ್ ನೊಟ್ಟು ಫ್ರೆಂಡ್ಸ್ ಮಕ್ಕಳೊಟ್ಟಿಗೆ ಪೋಪ ಇಂಕಲು ಎಡ್ಡೆ ಪಿಕ್ಚರ್ ಬಿಡು ಪೋಪ ಎಡ್ಡೆ ಪಿಕ್ಚರ್ ಬಂದ ಇರ್ನ ಲೆಕ್ಕಡು ಎಡ್ಡೆ ಪಿಕ್ಚರ್ ಅಂಚತ್ತು ಕೆಲವು ಪೆಟ್ಟದ ಪಿಕ್ಚರ್ ಪೆಟ್ಟದ ಶಾ ಭಯಂಕರ ಕೆಲವು ಕಾಮಿಡಿ ಪಿಕ್ಚರ್ ಅವು ಏನ ಪಪ್ಪ ಒಂಜಿ ಟೈಮ್ ಅಕ್ಲು ಪಿಕ್ಚರ್ ತೋವರೆ ಒಂಜಿ ಇತ್ತರಿಗೆ ಪಿಕ್ಚರ್ ತೀರೋದು ಅನ್ನಾಗ ವಿನಾಯಕ ಟಾಕೀಸ್ ಮಾಡಿ BC ರೋಡ್ ವೆರಿ ಫೇಮಸ್ ಟಾಕೀಸ್ ಇತ್ತು ಇಂಚವು ಇತ್ತೆ BC ರೋಡ್ ಟಾಕೀಸ್ ಇಜ್ಜಿ అయితే BC ರೋಡ್ ಟಾಕೀಸ್ ಇಜ್ಜಿ అయితే పోనాక అప్పక పెట్టుబోడు పిక్చర్ అంచా టికెట్ కొట్టు మేడకేనడిగా ఇందు ఏంజిన పెట్టుండా అడ్డ పెట్టుండు అండి వేరుగా సో తొందరగా పెట్టేజ్ చేయట్టు సీద పిదే తిరిగి ఎంచిన పెట్టేజ్ మరి అందే కలెక్షన్కి ఎడ్డ పెట్టుండు కలెక్షన్కి ఎడ్డ పెట్టుండు దాని ఇంజం జన ఏం చేయట్టు పిక్చర్ పడినాక నిన్న పోయిన పిక్చర్ పడిన కూడా నిన్న పడిన ನಂಜಿ ಜೋಸ್ತಿ ಜೌಲಿ ಶಾಪ್ದೆ ಚಿಕ್ಕಪೇಟೆಗೆ ಹೋಗ್ತೀನಿ ಬೆಂಗಳೂರ್ದ ಚಿಕ್ಕಪೇಟೆಗೆ ಹೋದು ಮಲ್ಲ ಕುರ್ರೆ
ಪುದರ್ದೆ ಇರೆ ಪುದರ್ದೆ ಯಾಕಡ್ಲ ಪುದರ್ಗೆ ಏನಾರಿ ಪುದರ್ ಪನ್ಪಿದ್ದೆ ಹೆಸರು ಬೇಡ ಊರು ಬೇಡ ಅಂಚೆ ಆಯೆ ಚಿಕ್ಕಪೇಟೆ ಬೋದು ಜೌಲಿದು ಕುಂಟು ಕೂಡ ಪರ್ಚೇಸ್ ಮಾಡ್ತಿದ್ದು ನನ್ನ ಒರ್ಮರೆ 10 ಗಂಟೆ ಬಸ್ ಆಗಿ ನಾನು ಈ ಟೈಮ್ ಪಂಡ ನಾನು ಲಾಡ್ಜಿಗಾಗಿ ರೂಮ್ ಅನ್ಪರೆ ಕಾಸು ಕೊರ್ರೆಗೆ ಮನಸ್ಸಿದ್ದೆ ಈಗ ಏನು ₹1 ಕೊರೋಡ ಆಯ್ಕೆ ವಿಧಾದ ಒಂದು ಪೂರ ಪರ್ಚೇಸ್ ಮಾಡ್ತದ್ದು ಜೆಪ್ ಪಡತ ಬಂದು ಪಿಕ್ಚರ್ಗೆ ಹೋಯ್ ಒಂತೆ ಬರ್ತು ಜೆಪ್ಪಾರೆ ಬಸ್ ಬೈಯನ ಬಸ್ ಇಂತೆ ಬರ್ತು ಜೆತ್ತನಗ ಆಮೇಲೆ ತಾರ ಮರ ಊರೊಂದು ಉಂಡ ಕೆಟ್ಟು ಓಕೆ ಅವೇ ಹಾಕ್ಲೆ ದಾಯಾಗ ಹಾಕುವಾರಂದು ಫನ್ ನಿನಗೇನೆ ಇಲ್ಲ ಅಣ್ಣವರ ಪಿಕ್ಚರಿಗೆ ಒಂದು ಮಲಗ್ತೀಯ ನೀನು ಪಿಕ್ಚರ್ ತುಯ್ಯಗೆ 10 ದಿನ ತೋಚ್ಪಾಯಿನಿ ಅಂಚಿನ ಪಿಕ್ಚರ್ದ ಪೂರ ಕೆಲವು ಹಾಗೆ 300 ಎಕ್ಸ್ಟ್ರಾ ಪೋತುನ ಮೂಲೆ ಜೈದೋಲಿ ಓಲು ಲಾಡ್ಜ್ ಡೇ ಅಂದ ಹೋಗಿ ರೂಮಲ್ಲಿ ಜೈದೋಲಿ ಸಮಬುಡ್ದನ ಬೆಟ್ಟು ನನ್ನ ಜನ್ಮವು ಜೆಪ್ಪಾಯಿ ಜೆಪ್ಪಕ ಜೆತ್ತನ ಪೆಟ್ಟು ಬುರ್ನ ಬಂಡ ಟಾಕೀಸ್ ಜೆಪ್ಪಾಯಿ ಅಂಚಿನ ಮತ್ತೆ ಮೆಂಟಾಲಿಟಿ ತಕ್ಲು ಪೂರ ಒಳ್ಳೆದು ಒಂದಪ್ಪ ಕೆಲವು ಕುರೆಕುಲ ಒಂದು ಕುರೆಕುಲು ಅತ್ತು ಕೆಲವು ಕುರೆಕುಲು ಬಂಡ ಇತ್ತನೆ ಇಟ್ಟು ಪೂರ ಆತ ಕುರೆ ನಮ್ಮಡ ದಾಪನಾಥ ಒಂದು ಸಮಾಜಕ್ಕೆ ದಾದಾನಲ್ಲ ಮಲ್ಬೋಡು ಅನುಪುದರ ಎಂಚ ಪಿರಕೆಂಡ ಹೌದೇ ಹೆಸರು ಬೇಡ ಊರು ಬೇಡ ಅಂಚ ಆವಡೆ ನುಪುರ ಈತ ಪುರತು ನಮ್ಮ ಪುರ ಪಾತೇರಿಯ ರಂಗಭೂಮಿ ಪಯಣ ಇರ್ನ ಲವ್ ಸ್ಟೋರಿ ಎನ್ಮ ಸಲ ತೇಲ್ತಿದಾರ ಮಾರ್ರೆ 10 ಸಲ ರಡ್ಡು ಮದ್ಮೆ ಆಯ್ಬೇಕ ಅಂದೆ ಇತ್ತೆ ತೆಲ್ತಂದಿಲ್ಲ ಬೇತಾಕಲ್ಡ ಬೇತಾಕಲತ್ತ ಎನ್ನ ಸ್ವಂತ ಬಡಿದಿರ ಅಂಚತ್ತಿ ಸಬೆಟ್ಟ ಆಡಿಯನ್ಸ್ ತೆಲಿಪೌನ್ ಕರೆಕ್ಟ್ ಎಂಕವು ಟಂಗ್ ಟ್ವಿಸ್ಟ್ ಆಯ್ತು ಎಸ್ ಓವರಾಲ್ ಇನ್ನು ರಂಗಭೂಮಿದ ಪುರ ಅಂಡು ನನ್ನ ಕಾರ್ಯಕ್ರಮ ಬೈದಾರೆ ನಮ್ಮ ಟಿವಿಗಳ ಇರೆಗ್ಲ ಒಂಜಿ ಫ್ಯಾಮಿಲಿ ಇತ್ತಲೆ ಕೊಂಚಿ ಬಾರಿ ಖುಷಿ ಆಯ್ತು ನಮ್ಮನ್ನು ಮಿತ್ ಪ್ಲಾಟ್ಫಾರ್ಮ್ ಒಂಜಿ ಕಂಪನಿ ನಮ್ಮ ಟಿವಿ ಅಂಚ ಮಿತ್ ಪ್ಲಾಟ್ಫಾರ್ಮ್ ಕೊನತ್ತು ನೀರು ಅಂಚ ತಿರ್ತದತ್ತು ಎಂಕ್ಲೆ ನಂಗೆ ಗುರ್ತಿಸಾರೆ ಪ್ಲಾಟ್ಫಾರ್ಮ್ ಯಾನ್ ತಿರ್ತಿರ್ದು ಪ್ಲಾಟ್ಫಾರ್ಮ್ ಮಿತ್ ಕೊನತ್ತನ್ನೇ ಈ ಟಂಗ್ ಟ್ವಿಸ್ಟ್ ಎಡ್ಡೆ ಮನ್ಪಾರಿ ಸರಿ ಇದಕ್ಕೆ ಟಂಗ್ ಟ್ವಿಸ್ಟ್ ಒಂದು ಗೇಮ್ ಕೊರೋಡ ಇತ್ತೆ ಇದು MC ಬರ ಮನ್ಪಾರದು ಇಲ್ಲಲ್ಲಿ ಪ್ರಾಕ್ಟೀಸ್ ಮಾಡ್ಕೊಳ್ಳೇರು ಇತ್ತೆ ಬೈಕ್ ಇಡ್ಬೋದು ಸ್ಟ್ರೈಕ್ ಮನ್ನೇಗ ಅದ ಅನ್ಪೇರು ಇಂಗ್ಲೀಷ್ ಇದು ಬೈಕ್ ಇಡ್ಬೋದು ಸ್ಟ್ರೈಕ್ ಮನ್ನೇಗ ಇಂಗ್ಲೀಷ್ ಇಡ್ದು ಅದ ಅನ್ಪೇರು ಬೈಕ್ ಸ್ಟ್ರೈಕ್ ಬೇತೆ ಉಂಟು ಅದೇ ಇದು ನಮ್ಮ ಬೈಕ್ ಇಡ್ಬೋದು ಸ್ಟ್ರೈಕ್ ಮನ್ನೇ ಕಂಜಿ ಹೊರಡೆ ಬೇತೆ ಉಂಟು ರ್ಯಾಲಿ ಅನ್ಪಿದಾರ ಬೈಕ್ ರ್ಯಾಲಿ ಅವು ಸ್ಟ್ರೈಕ್ ಆಗ್ತದೆ ಅವು ರ್ಯಾಲಿ ರ್ಯಾಲಿ ಓಕೆ ಸ್ಟ್ರೈಕ್ ಆಗ್ತದೆ ನಾ ರ್ಯಾಲಿ ಬೈಕ್ ರ್ಯಾಲಿ ಅವೇ ಲಾರಿದೊಟ್ಟಿಗೆ ಪೋಪುಂದಾಂಡ ರ್ಯಾಲಿ ಪೋಪುಂದಾಂಡ ಎಂಚ ಲಾರಿ ರ್ಯಾಲಿ ಅವೇನು ಒಟ್ಟಿಗೆ ಪಲ್ಲೆಗೆ ಬೈಕ್ ರ್ಯಾಲಿ ಒಟ್ಟಿಗೆ ಪಲ್ಲೆ ಬೈಕ್ ರ್ಯಾಲಿ ಲಾರಿ ಪಲ್ಲೆ ಛೇ ಬೈಕ್ ಒಂದು ಒಂದು ನಿಮಿಷ ಈ ಅಂಚ ಮೋನೆ ತೊಂಡ ಬೈಕ್ ರ್ಯಾಲಿ ಲಾರಿ ರ್ಯಾಲಿ ಬೈಕ್ ಲಾರಿ ಆಪುಂಡು ಇಲ್ಲ ಪ್ರಾಕ್ಟೀಸ್ ಪಲ್ಲೆ ಬೈಕ್ ರ್ಯಾಲಿ ಲಾರಿ ಲಾರಿ ಇರ್ಬಲ್ಲೆ ಅವು ಎಂಕೆ ಫನ್ ಪೇರ ಮಾತ್ರ ಫಂಡ್ರೇಜಿ ಹೊರ ಬಲ್ಲೆ ಬೈಕ್ ರ್ಯಾಲಿ ಲಾರಿ ರ್ಯಾಲಿ ಎನ್ನ ಒಂಜಾಣಲ ಲಾರಿ ಎನ್ನ ಬಕ ಐಸ್ಕೇನಿ ಮನ ಲಾಲಿ ಹಾಕು ಅಂದು ಎನ್ನ ಒಂಜಾಣಲ ಇಂಕ್ ತಪ್ಪದ ಬಿಡಿಯರ್ ಮರ್ಲೆ ಇಲ್ಲಲ್ಲಿ ಬತ್ತು ಪ್ರಾಕ್ಟೀಸ್ ಮಾಡಲಿ ರೇ ಬೋರ್ಡ್ ಹಾಕೊಂಡು ಒಂಜಾಣಲ ಇರ್ಲ ಪಪ್ಪಲ್ಲಿ ಒಟ್ಟಿಗೆ ಮಾಡ್ಪ್ಲೆ ಡ್ಯಾಡ್ ಇನ್ನು ರಪ್ಪ ಯಾರತ್ತು ಅಮ್ಮೇರೆ ಬಂತು ನೀರು ಅರುಣರೇ ಇದು ಸೂರ್ಯೋದಯದ್ದು ಚಂದ್ರೋದಯ ಮುಟ್ಟ ಎಂಗ ಮಟ್ಟು ಪುಲ್ಯಾರು ಕತ್ತಲಾಡ ಈತ ಬರ್ತು ಕುಲ್ಯಾರು ದಯಬಂಡ ಸೂರ್ಯೋದಯ ಚಂದ್ರೋದಯ ಬಂಡ ಸೂರ್ಯರ್ಥದಲ್ಲಿ ಎದುರು ಬರ್ಪು ನೀರು ಚಂದ್ರರ್ಥದಲ್ಲಿ ಎದುರು ಬರ್ಪು ನೀರು ಚಂದ್ರಗಲ ಸೂರ್ಯಗಲ ಸಾರಥಿ ಅರುಣೆ ಅಂಚ ಎಂಕಲ ಕಾರ್ಯಕ್ರಮ ಬರ್ತದೆ ಎಂಕಲಿಗೆ ಒಂದು ಅರುಣೋದಯ ಅಪ್ಲೆಕ ಮಲ್ತಾರೆ ಸರಿ ಥ್ಯಾಂಕ್ ಯು ಇರನ್ನು ಖಾಲಿ ಕೈಟ್ ಕಡಪುಂಡ ಅವು ಎಂಕಲ್ ಮಲ್ತನ ಭಾರಿ ಮಲ್ಲ ಒಂಜಿ ಅಪರಾಧ ಅಪ್ಪು ಇರು ತಿಲ್ಲಕ್ಕೆ ಪೋನಕ್ಕೆ ಏನು ಒಂದು ದೂರ ಪೋಯಿನಿ ಅನ್ ಪ್ಯೂರ್ ಮಸ್ತಿ ಏರ್ ಮಂಜು ರೈ ನಡೆ ಪೋಯ್ಡೆ ದಾಲ ಕೊರಿಯನೈ ಆಯಪ್ಪ ಕೊರ್ರೆ ಬೋ ಈತನ ಡೈಲಾಗ್ ಬರ ಬೈತೀನಿ ತುಂಬ ಪಂತರ್ ಕೊರೆ ಮರ್ಯಾದೆ ಕೊರಿಯರ್ ಅಂಚ ಎಲ್ಲೆ ಪನ್ವೇರು ಆಯ್ ದಾಲ ಕೊರೈ ಅಂಚೆ ಎಂಗ್ ಕೊರ್ನೆ ನೀರ್ಲ ಪನ್ ಪುಜೇರು ಅದೇ ಈತ್ ಕೊರ್ತೆ ಈತ್ ಸಮಯ ಕೊರ್ನ ಈ ಕೈ ಕೊರ್ನೆ ಈ ಕೈ ಗೊತ್ತಾರ ಬಲ್ಲಿ ಯಾನ್ ಇತ್ತೆ ನಾನು ಕೊರ್ಪೆ ಯಾನ್ ಏರಲ ಪನೆ ಇಂಚೆ ಕೊರೊಂದುಲ್ಲೆ ಇತ್ತೆ ಪನ ಎಂಜಿನ ತೂಪು ಜೇರಿ ಅಲ್ಪ ಅವು ತೂನ ಅವು ಹಾಕಲ್ಲ ಅಂಚ ಅದು ಇಲ್ಲಡೆ ಪೋದನಾಗ ಇತ್ತೆ ಬೊಡೆದಿ ನಿಖಲ್ ಲವ್ ಮ್ಯಾರೇಜ್
ಈತನೆಟ ಇರು ದಾಲ ಕೊರ್ತಾರ ಇಜ್ಜ ಗೊತ್ತುಜಿ ಬಟ್ ಇನಿಬೋದು ಮಲ್ಲೆ ಕುಂದಾಪುರ ಚಿಕನ್ ದಕ್ಕಲ್ಲ ನಾನಾ ಮಸಾಲ ಕೊನ ಇದೆ ನಾನಾ ಮಸಾಲ ಹಲವು ತರದ ಮಸಾಲುಂಡು ನೆಟ್ ಇನಿ ಪೋನ ಒಂಜಿ 10 kg ಕೋರಿಗೊನೋಲ್ಲ ಇಲ್ಲಾಗ 10 kg ಇಂಚಿನ ಮನೆ ಮಾರಿ ಪೂಜೆ ಉಂಡಿಲ್ಲ ಮಸ್ತ್ ಐಟಮ್ ಉಂಡು ನೆಟ್ ಐಟ್ ಚಿಕನ್ ಗೀ ರೋಸ್ಟ್ ಮನ್ಪೊಲಿ ಚಿಕನ್ ಕಬಾಬ್ ಮನ್ಪೊಲಿ ಇಂದು ಎಗ್ ಗೀ ರೋಸ್ಟ್ ಮನ್ಪೊಲಿ ಬೊಕ್ಕ ಫಿಶ್ ಮಸಾಲ ಉಂಡು ತೆತ್ತಿದ ಎಗ್ ಮಸಾಲ ಅನ್ಪೊಲಿ ತೆತ್ತಿದ ಎಗ್ ಮಸಾಲ ಎಂಜಿನ ಮಸಾಲ ನೆಟ್ ಉಂಟು ತೆತ್ತಿ ಅವು ರಡ್ಡು ಒಂಜೆ ನಿಖಿಲ್ ಈ ರ್ಯಾಲಿ ಡೈಜಿ నేను ಪೂರ ಇಲ್ಲಡೆ ಪೋದು ಮಲ್ಪಲೆ ಥ್ಯಾಂಕ್ ಯು ವೆರಿ ಮಚ್ ಇರೆ ಒಂಜಿ ವಾರ ರಡ್ಡು ವಾರ ನನ್ನ ಮರಿ ಅಲಗ ಗ್ಯಾಸ್ ಇಜ್ಜಿನೆಲ್ಲ ತೊಂದರೆ ಇರ್ತದೆ ಬಂಡ ಮಸಾಲ ಅನ್ ಮಲ್ತದೆ ಅಂದು ಓ ಗ್ಯಾಸ್ ಬೋರ್ಡ್ ಅತ್ತೆ ಗ್ಯಾಸ್ ಬೋರ್ಡ್ ಗಮ್ಮತ್ತು ತಿನ್ನೋಡು ಒಂದು ಮಲ್ಪನೆ ಒಂದೇ ಓವರಾಲ್ ನಮ್ಮ ಕಾರ್ಯಕ್ರಮದ ಬಗ್ಗೆ ಪನ್ಪುಂಡು ನನ್ನ ಎಂಚಾಂಡ್ ಅರುಣೇರ ಇರೋರಿ ಸೀನಿಯರ್ ಕಲಾವಿದೆ ಒಂಜಿ ರಂಗಭೂಮಿಡ್ ನೇಟ್ ಚಿತ್ರರಂಗಡ್ ಪುರ ಒರಿ ಹಿರಿಯ ಪಂಡದಲ್ಲಿ ಪ್ರಾಯ ಆಯ್ಜಿನಲ್ಲ ಅನುಭವಡ್ ಹಿರಿಯ ಕಲಾವಿದೆ ಒಂಜಿ ಅಜ್ಪಾಂಡಲ್ಲ ಹಿರಿ ಅಜ್ಪಾತ್ ಕರ್ಮ ಇರ್ನಾತ 51 ಆತಿಜಿ ಏನಾದ್ರು 2 ವರ್ಷ ಇಲ್ಲಿ ಸಮಾಧಾನ ಒತ್ತೊಂಡರಪ್ಪಾಗ 10 ಇದೆಲ್ಲ ಪನೋಡತ್ತೆ ಎಡ್ಡೆ 4 ವರ್ಡ್ ಎಂಜಿನ ಹೋಯ್ತು ಬಗ್ಗೆ ಕಾರ್ಯಕ್ರಮದ ಬಗ್ಗೆ ಮಸ್ತ್ ಖುಷಿ ಅನ್ ಪ್ಯೂರ್ ಮಸ್ತಿಗೆ ಏನು ಕೊರೋನಾದ ಟೈಮ್ ಇಡ್ಲ ಬೈದೆ ಏನು ಎಂಕುಲು ಇರುವೆಲ್ಲ ಒಟ್ಟಿಗೆ ಪಾತಿರೊಂದು ಲೈವಿನ ಕಾರ್ಯಕ್ರಮ ಇತ್ತು ಭಾರಿ ಖುಷಿ ಅವನಿತ್ತಂತದ್ದು ಏನನ್ನೊಂಜಿ ಮೋಕೆದಿದ್ದು ನಮ್ಮ ಟಿವಿದ ಗುರ್ತಿಸೋದು ಪ್ರಶಾಂತ್ ಕಾಲ್ ಮಲ್ತಿತ್ತೇರಿ ಇಂಕ್ ಬಲೆ ಇಂಚ ಪ್ಯೂರ್ ಮಸ್ತಿ ಕಾರ್ಯಕ್ರಮ ಉಂಟು ಬರ್ತದೆ ಬಲೆ ಕುಲ್ಲುಗ ಪಾತೆರ್ಗ ಅಂಚ ಆರು ಪಂದಿತ್ತೇರು ಅಂಚ ಬತ್ತದ ಏರು ಮಂಜು ಇಂಚಿನ ಮತಕ್ಕೆ ಏನು ಬುಗರ್ನ ಇಂಚಿನ ಮತಕ್ಕೆ ಏನು ಗೊತ್ತಿಜಿ ಅಂಕ ಮಂಜುನಟಿಗೆ ಕುಲ್ನ ಮಾಡಿದ ಖುಷಿ ಇದೆ ಬಟ್ ಪ್ಯೂರ್ ಮಸ್ತಿ ಮಲ್ಲದರ ಸಂಗತಿದಲ್ಲಿ ದೇಬಡ ಯಾನ್ ಪ್ರಿಪೇರ್ ಮಾಡ್ಕೊಡ್ದು ಜಾಯ ಎದುರು ಕುಲ್ನಾಂಡ ನಮ್ಮ ಆಟೋಮೆಟಿಕ್ ಪ್ರಿಪೇರ್ ಆಗೊಂದು ಪೋಪ ಅಂಚ ಮಸ್ತ್ ಖುಷಿ ಆಂಡು ಮಾತಿರಲ್ಲ ನಲ್ನಾತ್ ಕಲಾವಿದರನ್ನು ಲೆತ್ತದು ಗುರ್ತಿಸಲು ಎಂಟೈರ್ ಟೀಮಿಗೂ ಏನು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಇದನ್ನ ಆಶೀರ್ವಾದ ಒಪ್ಪಾಡು ಹೆಸರುಣೆ ಒಂಜಾತ್ ಪಾತ್ರಕತೆ ಆಂಡ್ ನಮ್ಮ ನಡುಟು ಒಂದು ನರಮನಿ ಅಂಚೆನೆ ಇನ್ನಿತ ನರಮನಿ ಎಲ್ಲೇ ಪೂಜೆ ಅಂಚಿನ ಅವಳು ತೆಲ್ತೊಂದಲ್ತೊಂದು ಪುಡ್ಬನ ಉದ್ದೇಶ ಆತೆ ಕುಸಲ್ ಅವು ಒಂದು ಪೂರ ಆಂಡ್ ವೀಕ್ಷಕರೇ ಬಾರಿ ಒಂಜಿ ಅದ್ಭುತ ಕಲಾವಿದರನೊಟ್ಟಿಗೂ ಪಾತ್ರಕತೆ ಆಂಡ್ ಮಾತೆಲ್ಲ ತುಯ್ಯಾರು ಖುಷಿ ಆನಂದ ಅನ್ನೊಂದು ನನ್ನ ನೆಕ್ಸ್ಟ್ ಸಂಚಿಕೆಡ್ ಕರ್ನಾಟಕ ಬ್ಯಾಂಕ್ ಪ್ರೆಸೆಂಟ್ಸ್ ಪ್ಯೂರ್ ಮಸ್ತಿ ವಿತ್ ಮಂಜು ರೈ ಕೊಡಂಜಿ ಸಂಚಿಕೆಡ್ ತಿಕ್ಕಗ ಆತನೇಟ ಮಾತೆರೆಗ್ಲ ಟಾಟಾ ಟೇಕ್ ಕೇರ್ ಬಾಯ್ Pure Masthi with Manju Rai. This program is brought to you by ಕರ್ನಾಟಕ ಬ್ಯಾಂಕ್ ನಿಮ್ಮ ಕುಟುಂಬದ ಬ್ಯಾಂಕ್ ಭಾರತದಾದ್ಯಂತ.